ತುಳು ಸಾಹಿತ್ಯ ಸಂವಾದ ಲೇಸುಗಾದ ಚಾವಡಿ ಅಟ್ಟಣೆ ಆವೊಂದುಂಡು. ಈ ಲೇಸನ್ ಸುಧಾರ್ಪೆರೆ ಉಲ್ಲೆರು ನಮ್ಮ ಟಿವಿದ ಪೆರ್ಮೆದ ಪುದರ್ ಪುಗಾರ್ತೆದ ನಿರೂಪಕರು ಶ್ರೀ ನವೀನ್ ಶೆಟ್ಟಿ ಎಡ್ಮೆಮಾರ್. ಇನಿತ ಲೇಸುಡು ಪಾಲು ಪಡೆಪಿನ ಚಿತ್ತನ ಸಾಹಿತ್ಯಲು ಡಾಕ್ಟರ್ ಗಣನಾಥ್ ಎಕ್ಕರ್, ಡಾಕ್ಟರ್ ಶಿವರಾಮ್ ಕಾರಂತ ಟ್ರಸ್ಟ್ ಕರ್ನಾಟಕ ಸರ್ಕಾರ ಜಾನಪದ ವಿದ್ವಾಂಸರು ನಿವೃತ್ತ ಪ್ರಾಂಶುಪಾಲರು ಅಂಚನೆ ಶ್ರೀ ವಿಕಾಸ್ ಅಳಪೆ, ಹವ್ಯಾಸಿ ಇತಿಹಾಸಕಾರರು ಪತ್ರಿಕಾ ವಿತರಕರು ಡಾಕ್ಟರ್ ರಶ್ಮಿ ಅಮ್ಮೆಂಬಳ, ಸಹಾಯಕ ಪ್ರಾಧ್ಯಾಪಕರು ಬೊಕ್ಕ ಸಂಯೋಜಕರು ರೇಡಿಯೋ ಮಣಿಪಾಲ್, ಎಂಐಸಿ ಕ್ಯಾಂಪಸ್ ಮಾಹೆ ಮಣಿಪಾಲ ಮುಕುಲು ಪಾಲು ಪಡೆಯರು ಉಲ್ಲರು. ತುಳುತ್ತ ಸಾಹಿತ್ಯದ ಗೇನನ ನಂಕ್ ದಿಂಚಾವು ನಂಚಿತ್ತಿನ ಮಲ್ಲ ಕಜ್ಜಗ್ ಈ ಚಾವಡಿ ಅಟಣೆ ಆತಂಡು. ಇನಿತ ಲೇಸನ ಮಾನಾಯರೆ ನವೀನ್ ಶೆಟ್ಟಿ ಎಡ್ಮೆಮಾರ್. ತುಳುನಾಡ್ದ ಮಣ್ಣಡು ಪುದರ್ ಪುಗಾರ್ತೆದ ದೃಶ್ಯವಾಹಿನಿದ ತುಳುವೆರೆ ಉಡಲ್ಡು ಅರ್ಕ ಪತ್ತಿನ ಚಿತ್ತಿನ ನಮ್ಮ ಟಿವಿ ಸುದ್ದಿ ವಾಹಿನಿ ತುಳುವೆರೆ ಯಜಮಾನಿಕೆದ ತುಳುನಾಡ ಸೊತ್ತು ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ಧಾರ್ಮಿಕ ರಂಗೇರಿ ಲೇಸ್ಲೇನು ತುಳುನಾಡ ಮಟ್ಟೆಲೆಡ್ದು ರಾಜ್ಯ ರಾಷ್ಟ್ರದ ಪಡ್ಪುಗು ಬಿತ್ತರ ಮಲ್ಪಿನ ಚಿತ್ತಿನ ನಮ್ಮ ಟಿವಿ ವಾಹಿನಿ ತುಳುವೆರೆನ ಪೆರ್ಮೆ ನಮ್ಮ ಟಿವಿದ ಬಿರ್ದು ಪುಗಾರ್ಥದ ಸುದ್ದಿ ನಿರೂಪಕರು ಲೇಸು ಮಾನವನ ಚಿತ್ತನ ಬಿರ್ಸೆ ಮಲಮಲ್ಲ ಲೇಸುದ ಮಂಡಲೆಡು ಲೇಸು ಸುಧಾರಿಕೆದ ಬೀರೆ ಶ್ರೀ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ದಯಮಲ್ತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಅನ್ನೊಂದುಲ್ಲ. ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ದಯಮಲ್ತದ ಚಾವಡಿಗೆ ಬಲೆ. ಇನಿತ ತುಳುವೆರೆ ಚಾವಡಿ ಬೆಂಗಳೂರು ಅಟ್ಟಣೆದ ತುಳು ಸಾಹಿತ್ಯ ಸಂವಾದ ಪುರ್ಲ ಪಲಿಕೆದ ಲೇಸನ ಮಾನವನ ಚಿತ್ತನ ತಮೇರಿ ತುಳುವ ಭಾಷೆದ ಬಿರ್ಸೆ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ದಯಮಲ್ತದ ಚಾವಡಿಗೆ ಬರಡು ಪಣದಕ್ಕೆ ಅನ್ನೊಂದುಲ್ಲ. ತುಳುನಾಡ ಮಣ್ಣ ಗರ್ಭದೊಲೈ ಅಡೆಂಗದ ಚಿತ್ತಿನ ತುಳು ಮಣ್ಣ ಮೂರಿ ತಿರ್ಗದ ಅಚ್ಚರ ಪದಕುಲೆನು ಅರ್ತದ ನರ್ತದ ಮೆಲ್ತದ ಗರ್ತದ ಗಿರ್ತದ ಲತ್ತದ ಉರ್ತದು ಪೊರ್ತದು ತರ್ತದ ತಿರ್ತದ ತನ್ನ ನಿರೂಪಣೆದ ವೈಲಡು ಮೆನ್ಕಾವುನ ಚಿತ್ತಿನ ತಾಕತ್ತದಾರ ನವೀನ್ ಶೆಟ್ಟಿ ಎಡ್ಮೆಮಾರ್. ನಮ್ಮ ಟಿವಿದ ಪುಗಾರ್ಥದ ಪಂತಲೇಸು ಬಲೆ ತಿಳಿಪಾಲೆ ಬಲೆ ಬುಲಿಪಾಲೆದ ಪಂತನು ತುಳುವ ಭಾಷೆದ ಅಬ್ಬರಡು ಮಾನವನ ಚಿತ್ತಿನ ಶ್ರೀ ನವೀನ್ ಶೆಟ್ಟಿ ಎಡ್ಮೆಮಾರ್. ಈ ತುಳು ಸಾಹಿತ್ಯ ಸಂವಾದನ ಮಾನಾಯರೆ ಇರೆಗೆ ಅನೋನು ಕೊರೊಂದುಲ್ಲ ಈ ಪೊರ್ತೊಡುದೇ ಮಲ್ತದ ಎಂಗಲ್ನ ಕೂಟದ ಗುರ್ಖಾರ್ ರಾಯ್ ನಂಚಿತ್ತನ ಮುಂಡಾಲ ಗುತ್ತು ವಿಶ್ವಕುಮಾರ್ ರೈಕುಲು ದಯಮಲ್ತದ ಚಾವಡಿಗೆ ಬರೋಡು. ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೆನ ಈ ಪೊರ್ತುಡು ಮಾನಾದು ಅರೆಗೆ ಸ್ವರ ಪೀಲಿನ ಕೊರ್ತು ಅರೆಗೆ ಸುಧಾರಿಕೆ ಮಲ್ಪೆರೆ ಅನು ಮಲ್ತು ಕೊರಡು ಪಂದಕ್ಕೆ ಅನ್ನೊಂದುಲ್ಲ. ಮಾನಾದಿಗೆದ ಗುರುಕಾರ್ ಲಾಯ್ ನಂಚಿತ್ತನ ಪುರುಷೋತ್ತಮ ಚೆಂಡ್ಲ ಮಲ್ಲ ಕಾರ್ಯಂತಿರು ರಘುವೀರ್ ನಾಯ್ಕ್ ಅಂಚನೆ ಒತ್ತು ಗುರುಕಾರ್ ನಕಲು ಒತ್ತು ಕಾರ್ಯಂತಿರು ಪಣವದ ಕಜ್ಜದಕಲು ಒತ್ತು ಪಣವದ ಕಜ್ಜದಕಲು ಸಂಘಟನಾ ಕಾರ್ಯಂತಿರು ನಕಲು ಎತ್ತದ ಈ ಪೊತ್ತುಡು ಶಾಲನ ಪಾರ್ದು ಅರೆಗೆ ಜಬೇದಾರಿಯನ್ನು ಕೊರ್ಲೆ ಬಚ್ಚೆ ಬಚ್ಚೇನು ತುಳುನಾಡದ ಕಟ್ಟುಮಟ್ಟದ ಪ್ರಕಾರ ತುಳುನಾಡದ ಬೈದಿನ ಚಿತ್ತನ ಇಂಕಲ್ನ ಭಿನ್ನಗ ಈ ಪೊರ್ತುಡು ಕೊರೊಂದುಲ್ಲ. ತುಳುನಾಡದ ಮಣ್ಣದ ಗರ್ಭದ ಉಲ ಈತಿನ ಚಿತ್ತನ ತುಳುವ ಶಬ್ದಲನ ಬಾರಿ ಪುರ್ಲುಡು ನಾಡ್ದು ಆ ಮಣ್ಣ ಮೂರಿದ ತಿರ್ಲದ ಅಚ್ಚರ ಪದಕುಲಿನ ಅರ್ಥದ ಕೊರ್ಪುನ ಚಿತ್ತನ ಈ ಪೊರ್ತುಡು ಅರೆಗೆ ಸ್ವರಪೀಲಿನ ಕೊರಡು ಪಂದಕ್ಕೆ ಅನ್ನೊಂದುಲ. ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೆಗೆ ಸ್ವರಪೀಲಿನ ಕೊರ್ದು ಪುರುಷೋತ್ತಮ್ ಚೆಂಡ್ಲೇರು ಅರೆಗೆ ಜಬೇದಾರಿಯನ್ನು ಕೊರೊಂದುಲ್ಲೇರು. ಇತ್ತೆ ಸುಧಾರಿಕೆಗೆ ನವೀನ್ ಶೆಟ್ಟಿ ಎಡ್ಮೆಮಾರ್. ಮಾತರಿಗಳ ಸೋಲ್ಮೆಲು ರಾಜ್ಯದ ರಾಜಧಾನಿದ ಪುರಭವನದ ಕುಬಲಡಿ ಅಂಗನಡು ಪಾಡ್ದಿಪೀಟೋಡು ಬೋಲಗಾತಿನ ಚಿತ್ತಿನ ಮುರ್ತಾತಿನ ಚಿತ್ತಿನ ಮಾತ ತುಳು ಅಪ್ಪನ ನೆತ್ತೆರುಕೂಟದ ಮಾತ ಬಂಧುಲೆಗ್ ಮೋಕೆದ ಸೊಲ್ಮೆನ್ ಸಂದಾದ್ ಈ ಒಂಜಿ ತುಳು ಸಾಹಿತ್ಯ ಸಂವಾದದ ಈ ಕೂಟಗು ಮೋಕೆಡು ಅರ್ತಿಪಿಡ್ತಿದ ಅರಣಿಗೆದ ಉಡಾಳ್ಡು ಎದುಕೊನೊಂದಲೆ ಬಂಧುಲೆ ಮೊದಲೇ ತುಳುನಾಡದ ಜನಪದ ಸಾಹಿತ್ಯೋಡು ಅದ್ಭುತವೈನ ಸಾಲು ಬರ್ಪುಂಡು ಎರಡು ಮೂಜಿ ಸಾಲನ್ನು ಪಂಡ ಗೋಷ್ಠಿನ ಸುರು ಮಲ್ಪೆ. ಉಡ ಉಡ ಬೇನೆ ಬನ್ನಗ ಒಕ್ಕ ನೂಲು ಕಟ್ತೆರು ನೇಲೆ ಪಾಡಿಯರು ಅಂಗೈಗೆ ಎಣ್ಣೆ ಪೂಜಿದು ಬಂಜಿ ಪೂಜಿಯರು ಮೂಜಿ ಸರ್ತಿ ಕದ್ರ ಪೋಡಿಗೆ ದೆತ್ತೆರು ಪುಟ್ಟಿ ಪುಲಟ್ಟು ಪೂವಲು ಕೂತೇರು ಚಂಡಿ ನೀರಿಡಿ ಮೀಪಾಯರು ಮೂಜಿನಿಂತ ಮುಚ್ಚಲ ಮೇ ಐನೆತ್ತ ಐನ ಮೇ 14ನೇ ಪೆರಿಯ ಮೇ ಕರೀತೇರು
ಬೊಕ್ಕಡ ಪಾಡಿಯರು ನೇಲೆ ಕಟ್ಟಿಯರು ತೊಟ್ಟಿಲು ಕಟ್ಟಿಯರು ನಾಲಿಲ್ಲ ಪೊಂಜೋಲು ಬತ್ತರು ಮೇಪುಗು ಪೋತಿನಂಚಿತ್ತಿನ ಪೆತ್ತ ಕೈ ಕಂಜಲು ಇಲ್ಲದ ಕೆದೆಸೇರಿನಂಚಿತ್ತಿನ ಪುರ್ತರು ಬಾಲಿನ ತೊಟ್ಟಿಲ್ಡು ಪಾಡ್ದು ಮೂಜಿ ಸರ್ತಿ ಪುಟ್ಟಪುರಾಪು ಪಂಡೇರು ಕೂರ್ತಿ ಸಬೆಕ್ ಬಜಿಲು ಮೊರೆತು ಬಟ್ಟಿಯರು ಒಂದು ಅಪ್ಪೆ ಬಂಜಿದ ದಿಂಜಲು ಗರ್ಭನು ಉಡೆರೊಂದು ಕರ್ಲ ಕೊಡಿಟ್ಟು ಕರ್ನೆತ್ತೆರು ಜಪುಡಾದು ಭೂಮಿದ ಬೊಲ್ಪು ತೋಪಿನಂಚಿತ್ತಿನ ಪಂಡ ನರಮನಿ ಜನ್ಮವ ಬರ್ಪಿನಂಚಿತ್ತಿನ ಪೊರ್ತುರು ಪನ್ಯಂಚಿತ್ತಿನ ತುಳುನಾಡದ ಜನಪದದ ಸಾಹಿತ್ಯದ ಸಾಲಂದಾಂಡ ನನ್ನ ಕಾಲದ ಲೆಪ್ಪುಗು ಓಕೊನೊಂದು ಬದುಕದ ಓಟನು ಮುಗಿತೊಂದು ಬದುಕದ ನಡೆಟ್ಟು ಕೈದು ಮಲ್ತದು ಕಡೆ ಉಸುಲು ವೈಪುನಂಚಿತ್ತಿನ ಪೊರ್ತುರು ಎಕ್ಕ ಪಾರ್ನಂಚಿತ್ತಿನ ಪೊರ್ತುರು ಅವೇ ಜಾನಪದದ ಸಾಲು ಇಂಚ ಬನ್ಪುಡು ಆಯರೆಟ್ಟು ಕುಕ್ಕು ಕಟ್ತೇರು ಈಯರೆಟ್ಟು ಪೆಲ ಕಟ್ತೇರು ಅಸನಂದ ಕೋಡಿಡು ಮಸನಂದ ಕಾಟಗೋರಿಯರು ಪನ್ಪಿನಂಚಿತ್ತಿನ ಪಾತೆರ ನಮ್ಮ ತುಳುತ ಜಾನಪದ ಸಾಹಿತ್ಯ ಹೊಡ್ತಿಕೊಂಡು ಪುಟ್ಟುರ್ದು ಸಾವು ಮುಟ್ಟ ಬದುಕದ ಬೆತೆ ಬೆತೆ ಮರ್ಗಿಲ್ಡು ಬೆತೆ ಬೆತೆ ನಡಿಟ್ಟು ಇಂಚಿತ್ತಿನ ಸಾಹಿತ್ಯ ಹೊಲ್ತಿಕೊಂಡು ಅವು ಖಾಲಿ ಜಾನಪದದ ಸಾಹಿತ್ಯ ಲತ್ತು ಬೆತೆ ಬೆತೆ ಮರ್ಗಿಲ್ದ ಸಾಹಿತ್ಯಲುಂಡು ಇನಿ ಅಂಚಿತ್ತಿನ ಸಾಹಿತ್ಯలను ಒರಿಪವುನಿ ಎಂಚ ಪನ್ಪಿನಂಚಿತ್ತಿನ ಪ್ರಶ್ನೆನು ನಾಡೊಂದು ಇನಿತ ಈ ಗೋಷ್ಠಿನ ಮಲ್ತೊಂದುಲ ವಿಶೇಷವಾದ ಪನೋಡೈನ ಸಂಗತಿ ದಾದಂದು ಪಂಡ ವಿಜ್ಞಾನದ ಬುಲೆಚಿಲು ಮಸ್ತ್ ಮಲ್ಲ ಮಟ್ಟಿಡಾತನು ಬದುಕದ ಒರುಲ ಪಗರ್ದಿನಂಚಿತ್ತಿನ ಈ ಪೊರ್ತುರು ತುಳುನಾಡಿತ್ತಿನಂಚಿತ್ತಿನ ಗಿದಿರಿ ಕೂಡು ಕುಟುಂಬದ ವ್ಯವಸ್ಥೆ ಗಿದಿರಿಗಿತ್ತಲೆ ಅದು ಪುಚ್ಚದ ಬುಡಾರ ಬೇತೆನೆ ಪಂಪಿನಂಚಿತ್ತಿನ ಈ ಪೊರ್ತುರು ಅಕಲ್ನಕಲ ನಿಲೇನು ಅಕಲ್ನಕಲ ತಿಕಾನಿ ನಾಡೊಂಚಿತ್ತಿನ ಪೊರ್ತುಡು ನಮ್ಮ ಆನಿ ಕಾಲದ ತುಳುನಾಡದ ಆಚಾರ ವಿಚಾರ ಪದ್ಧತಿ ಸಂಪ್ರದಾಯ ನಂಬಲಿಗಳು ಅಂಚನೆ ತುಳುತ ಭಾಷೆ ಸಾಹಿತ್ಯ ಅಲಿಯಾಂತರಾಪಿನಂಚಿತ್ತಿನ ಪೊರ್ತುಡು ಅಲಿಗುಲಿ ಆಪಿನಂಚಿತ್ತಿನ ಪೊರ್ತುಡು ಇಂಚಿತ್ತಿನ ಲೇಸುದ ಅಗತ್ಯ ಉಂಡು ದಯಪಂಡ ಇನಿ ಇಂಚಿತ್ತಿನ ಅಲಿಯಾಂತರಾಪಿನಂಚಿತ್ತಿನ ಪೊರ್ತುಡು ಕಂಡೊಡು ಕೇನೊಂತಿನಂಚಿತ್ತಿನ ಎರುಟುದ ಉರಮಲ್ಪನಂಚಿತ್ತಿನ ಪೊರ್ತುರು ಒಯ್ತೊಂದಿತ್ತಿನ ಉರಲ್ದ ಸೊರನಂಕೆ ಕೇನೊಂದಿ ನಟ್ಟಿದ ಕಂಡೋಡು ಪೊಂಜೋಲ್ ಪನೊಂತಿಚ್ಚಿತ್ತಿನ ಓಬೇಲೆದ ಆ ಇಂಪು ನಂಕ ಕೇನೊಂದಿಜ್ಜಿ ಅತ್ತಂದಾಂಡ ಕಡಲ್ಡು ರಂಪನಿ ವೈಪುನಗ ಪಾಡೊಂತಿಂಚಿತ್ತಿನ ಅಂಬೆದ ಪೊರ್ಲುಲ ನಂಕ ಕೇನೊಂದಿಜ್ಜಿ ಅಂಚಿತ್ತಿನ ಈ ಪೊರ್ತುಡು ನಮ್ಮ ತುಳುನಾಡದ ಸಾಹಿತ್ಯನು ಎಂಚ ಇನಿತ ವ್ಯವಸ್ಥೆಡು ಒರಿಪವಲಿ ಪನ್ಪಿಂಚಿತ್ತಿನ ದೃಷ್ಟಿಡು ಈ ಮಾಧ್ಯಮ ಈ ಸಂವಾದ ಮಲ್ತೊಂದಿಲ್ಲ ವಿಶೇಷವಾದ ಸಾಹಿತ್ಯ ಸಂವಾದ ಮಲ್ತೊಂದಿಲ್ಲ ಈ ಸಾಹಿತ್ಯ ಸಂವಾದ ನಮ್ಮೊಟ್ಟಿಗೂ ಮೂಜಿ ಜನ ಪೆರ್ಮೆದ ಸಾಧಕಿಯರ್ನ ಕುಲುಲೇರು ಸಾಹಿತ್ಯನ ಕುಲುಲೇರು ವಿಶೇಷವಾದ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಯಕ್ಕಾರ್ ಅರೇನು ಈಗಲ್ಲ ಮಾತೆರ ಪರವಾದ ಈ ಒಂಜಿ ಗೋಷ್ಠಿಗೆ ಎದುಕೊಂದೊಂದಿಲ್ಲ ಅಂಚೆನೆ ಡಾಕ್ಟರ್ ರಶ್ಮಿ ಅಮ್ಮೆಂಬಳ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡ್ ಎದುಕೊಂದೊಂದಿಲ್ಲ ಅಂಚೆನೆ ವಿಕಾಸ್ ಅಳಪೆ ಮೂಜಿ ಜನಲ್ಲ ನಿಕಲ ಮಾತೆರ ಪರವಾದ ಈ ಗೋಷ್ಠಿಗೆ ಈ ಸಂವಾದ ಗೋಷ್ಠಿಗೆ ಸಾಹಿತ್ಯ ಸಂವಾದಗೂ ಇದಕ್ಕೊಂದೊಂದಲ್ಲ ದಾಸ ಸಾಹಿತ್ಯೊಡಂಜಿ ಪಾತ್ರ ಬರ್ಕೊಂಡು ದೊಡ್ಡವರ ಮುಂದೆ ದಡ್ಡನಾಗಿರೋಂದು ಇನ್ನೆನ್ನ ಕರಬರಿಟ್ಟು ಕುಲ್ದಿನಕುಲು ಅಕಲ್ನಕಲ ಕ್ಷೇತ್ರಡು ಮಲ್ಲ ಸಾಹಿತ್ಯ ಮಲ್ದಿನಕುಲು ಸಾಹಿತ್ಯದ ಕೃಷಿ ಮಲ್ದಿನಕುಲು ಮಲ್ಲ ಸಾಧನೆದ ಆ ಗುಡ್ಡ ತರೆಣ್ಣು ಏರ್ದು ಕುಲ್ದಿನಕುಲು ಅಕಲ ಮಲ್ಲ ಸಾಧನೆಯನ್ನು ಎನ್ನ ಎಲ್ಲಿಯ ನಾಳೆಡು ಒಂಜಿ ಪೊಲಪ್ ಮಲ್ಪುಂಡಾಂಡ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಎಕ್ಕಾರ್ ಮೇರೆ ಡಾಕ್ಟರ್ ಶಿವರಾಮ ಕಾರಂತ ಟ್ರಸ್ಟ್ ನಮ್ಮ ಕರ್ನಾಟಕ ಸರ್ಕಾರ ಇದು ಟ್ರಸ್ಟ್ದ ಗುರ್ಕಾರ್ಲಾದುಲ್ಲೇರು ಅಂಚನೆ ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿದ ಜಿಲ್ಲಾ ಕಾರ್ಯಂತರಾದ ಕೆಲಸ ಮಲ್ತೊಂದುಲ್ಲೇರು ಪೆರಿಯ ಬಾರಿ ಜಾನಪದ ವಿದ್ವಾಂಸರು ನಿವೃತ್ತ ಪ್ರಾಂಶುಪಾಲರ್ಲಾಂದು ಅಂಚನೆ NSS ದ ರಾಜ್ಯ ಮಟ್ಟದ ಅಧಿಕಾರಿ ಆದಿತ್ಯನಾರು ರಾಜ್ಯದ ಇನ್ನ ಕಾರ್ಯಂತರಾದ ಕೆಲಸ ಮಲ್ದಿನ ಚಿತ್ತಿನ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಎಕ್ಕಾರ್ ಅರೆ ನಿಕಲ ಮಾತೆರ ಪರ್ವಾದ್ಯಾನ ಗೌರವಪೂರ್ವಕಾದ ಭಕ್ತಿಪೂರ್ವಕಾದ ಎದುಕೊನೊಂದಿಲ್ಲ ಆರ್ಲ ಗುರು ಎನ್ನ ಮರಿಗೆಲ್ಡು ಕುಲ್ದಿನಾರ್ಲ ಕುಡೋರ್ತಿ ಗುರುನ ಬಗ್ಗೆ ಒಂಜಿ ಪಾತೆರ ಉಂಡು ಅಜ ಮುನಿದರೆ ಹರಕಾವ ಹರ ಮುನಿದರೆ ಹರಿಕಾವ ಹರಿಯೂ ಮುನಿದರೆ ಗುರುಕಾವ ಪಂಡ ಮೂಜಿ ಮೂರ್ತಿಲ್ಲ ಒರುವಲಗ ನಮ್ಮನ್ನು ಕೈ ಬುಡ್ನಂದಾಂಡ ನಂಗೆ ಗುರುಕುಲ್ ನಮ್ಮನ್ನು ಕೈದೆರ್ತದ ಆದೆರ್ಪೇರು ಬನ್ನ ಚಿತ್ತಿನ ಪಾತ್ರಂಡು ಕುಡಂಜಿ ಗುರುಕುಲಾದ ಪುನಾರಿ ಡಾಕ್ಟರ್ ರಶ್ಮಿ ಅಮ್ಮೆಂಬಳ ಮೇರೆ ಸಹಾಯಕ ಪಂಡ ಒತ್ತು ಪ್ರಾಧ್ಯಾಪಕರಾದುಲ್ಲೇರು ಅಂಚನೆ ಸಂಯೋಜಕರು ರೇಡಿಯೋ ಮಣಿಪಾಲ್ MIC ಕ್ಯಾಂಪಸ್ ಮಾಹೆ ಮಣಿಪಾಲ ಆರ ಕಾರಿ ಬಾನದ ನುಡಿನ ಜನಕಲಿಗೆ ಎತ್ತಾದಿನ ಮಾತ್ರತ್ತು ಆ ಟಿವಿದ ನುಡಿಲ್ನ ಕೊಡ್ತಿನಾರು ಒಂಜಿ ಪೊರ್ತುಡು ಎಂಕುಲು ಒಟ್ಟುಗು ಕೆಲಸ ಮಲ್ದಿನಾರು ಆರ್ಲ ಮಲ್ಲ ಸಾಧನೆನು ಸಾಹಿತ್ಯ ಅಂಚನೆ ಬೆತೆ ಬೆತೆ ಮರ್ಗಿಲ್ಡು ಮಲ್ದಿನಾರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊನೊಂದಿಲ್ಲ ಗೌರವಡು ಎದುಕೊನೊಂದಿಲ್ಲ ಕುಡಂಜಿ ಸಾಧಕರು ವಿಕಾಸ್ ಅಳಪೆ ಲತ್ ಪ್ರಾಯದ ಲಟ್ಟ ಜವನೆ ತುಳುನಾಡದ ಇತಿಹಾಸವನ್ನು ಪೋಣುಂದಾಂಡ ಗರ್ತೊಂದು ಪೋಣುಂದಾಂಡ ಗಂತಗೆ ಜತ್ತಿನಾತ್ ಲ ನಂಕ್
ಬೋರ್ತಿನಾಥ್ ಸಂಗತಿಲು ತಿಕ್ಕೊಂದೆ ಪೋಪಣ ಅಂಚಿತ್ತಿನ ತುಳುನಾಡದ ಇತಿಹಾಸನು ನಾಡೋದುಪುನ ಚಿತ್ತಿನ ಹವ್ಯಾಸಿ ಇತಿಹಾಸಕಾರ್ಯರು ಇಂಜಿನಿಯರಿಂಗ್ ಅಂಚನೆ ತುಳುಟ್ಟು ಸ್ನಾತಕೋತ್ತರ ಪಂಡ MA ಪದವಿನ ಮಲ್ತದಿನಾರು ಪತ್ರಿಕೆಲೇನು ಪಟ್ಟು ಪಾಸಿನ ಕೆಲಸ ಮಲ್ತದುಪುನಾರು ಆರು ತುಳುತ ಬಗೆಟ್ ಕೆಲಸ ಮಲ್ದಿನ ಮಾತ್ರ ಅತ್ತು ತುಳುತ ಪೆರ್ಮೆನ್ ಒಡೆಮುಟ್ಟ ರಾಪಾದೇರು ಪಂಡ ತುಳುನಾಡದ ಗಡಿಪುಡ ಕರೀತದು ನಮ್ಮ ಕೈತಲದ ದೇಶ ಪಾಕಿಸ್ತಾನೋಡು ತುಳುತ ಕೊಡಿ ನೇರಾದಿ ನಂಚಿತ್ತಿನ ಒಂಜಿ ಸಾಧನೆ ಮಲ್ದಿನಾರು ವಿಕಾಸ್ ಅಳಪೆ ಐತ ಒಟ್ಟುಗು ನಮ್ಮ ಕೈತಲದ ಒಂಜಿ ಜಿಲ್ಲೆ ಕೊಡಗು ಜಿಲ್ಲೆ ಮಡಿಕೇರಿ ಅಬಂಡ ಕೊಡಗು ಜಿಲ್ಲೆದ ಬೊಕ್ಕ ತುಳುನಾಡದ ಸಂಬಂಧದಾದ ಒಂದೇನು ತಿರಿಪವನಂಚಿತ್ತಿನ ಕೆಲಸನು ಮಲ್ತೊಂದಲ ಒಲ್ಲೆರು ಅಕಲೇನು ಮೂಜಿ ಜನ ಕುಡರ ನಿಕಲ ಮಾತೆರ ಪರ್ವದ ಎದುಕೊನೊಂದು ಸಂವಾದನು ಅತ್ತಂದಡ ಈ ಸಾಹಿತ್ಯ ಸಂವಾದನು ಸುರುಮಲ್ಪನೆ ತುಂಬ ಒಂಜಿ ಪಾತೆರ ಪಂದು ಒಂಜಿ ಸ್ಪಷ್ಟನೆ ಕೊರದೆ ಸುರುಮಲ್ಪೆ ತುಳುನಾಡದ ಸಾಹಿತ್ಯದ ಬುಲೆಚಲಿಗೆ ಮಸ್ತ್ ಮಲಮಲ್ಲ ಸಾಧಕರನ್ನ ಒಂಜಿ ಕಾಣಿಕೊಂಡು ಅವು ನಮ್ಮ ಕನ್ನಡದ ಕಡೀರ್ದ ರಾಷ್ಟ್ರಕವಿ ಬನ್ನಂಚಿತ್ತಿನ HL ಮೇಪನಂಚಿತ್ತಿನ ಮಂಜೇಶ್ವರ ಗೋವಿಂದ ಹೊಯ್ಕುಲು ಪರ್ಯಾವು ಅತ್ತಂದಂಡ ಜೋಕುಲ್ನ ಸಾಹಿತ್ಯದ ಬಗ್ಗೆ ವಿಶೇಷವಾಯಿನ ಒಂಜಿ ಬುಲೆಚಿಲ್ ಮಲ್ದಿನಂಚಿತ್ತಿನ ಪಂಜೆ ಮಂಗೇಶ್ವರಾಯರು ಪರ್ಯಾವು ಅತ್ತಂದಂಡ ಶತಾಯುಷಿ ನಮ್ಮ ಕಯ್ಯಾರ ಕಿಂಜಣ್ಣ ರೈಕುಲು ಪರ್ಯಾವು ಅತ್ತಂದಂಡ ಇಂಚಪ್ಪದ ನಮ್ಮ BA ವಿವೇಕ ರೈಕುಲು ಪರ್ಯಾವು ಅಮೃತರು ಪರ್ಯಾವು ನಂದವರು ಪರ್ಯಾವು ಅಂಚಿತ್ತಿನ ಮಸ್ತ್ ಜನತ ಕಾಣಿಕೊಂಡು ಇನಿತ್ತ ಈ ಒಂಜಿ ಸಂವಾದೋಡು ಅತ್ತಂದಂಡ ಈ ಸಾಹಿತ್ಯದ ಗೋಷ್ಠಿ ನಮ್ಮ ಅಕಲ್ನ ಸಾಹಿತ್ಯ ಅತ್ತಂದಂಡ ಬೆತೆ ಬೆತ್ತ ಸಾಹಿತ್ಯದ ತುಲಿಪು ಮಲ್ತೊಂದುಜ್ಜ ಅಂಚಿತ್ತಿನ ಸಾಹಿತ್ಯನು ನನದುಂಬಗು ನನದ ಜೋಕಲಿಗೆ ಎಂಚೆ ಎತ್ತವಲಿ ನನದುಂಬಗ ಆ ಭಾಷೆಡು ಪಂಡಂದರ ಖಂಡಿತವಾದ್ಲ ಆ ಪುಜಿ ಇನಿತ ವ್ಯವಸ್ಥೆಗೆ ಇನಿತ ತಂತ್ರಜ್ಞಾನಡು ಎಂಚಿನ ಮಲ್ಪೊಲಿ ಪಂಪಿನೆತ್ತ ಬಗೆಟ್ಟು ಮಾಹಿತಿ ಕೊರಲೆರು ಸುರುಕಾದು ಏನ ನಮ್ಮ ಏಪಲ ಒಂಜಿ ಕಾರ್ಯಕ್ರಮ ಸುರು ಮಲ್ಪನಾಗ ಗಣಪತಿನ ಸುಗಿಪು ತೊಟ್ಟು ಸುರು ಮಲ್ಪ ಇನಿ ಗಣಪತಿದ ಪುದರ್ದರ್ನ ಮಟ್ಟುಗುಲ್ಲೇರು ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಯಕ್ಕರ್ ನೆರೆದು ಸುರು ಮಲ್ತಂದ ಮಾತೆರೆಗ್ಲ ಸೊಲ್ಮೇಲು ಸುರುಕಾದ ತುಳುವೆರೆ ಚಾವಡಿಗ್ ಯಾನು ಅಭಿನಂದನೆ ಮಲ್ತೊಂದುಲ್ಲೆ ದಾಯ ಕಾರಣ ಪಂಡ ಸುಮಾರು ವರ್ಷೋಡು ದಿಂಚಿ ತುಳುವೆರೆ ಚಾವಡಿದೊಟ್ಟಿಗೂ ಎಂಕ್ ಬಾಳಿ ನಿಕಟ ಸಂಪರ್ಕ ಉಂಡು ಖುಷಿದಾದ ಪಂಡ ಇದು ನವೀನೇರ್ ಪನ್ಲೆಕ್ಕನೆ ತುಳು ಸಾಹಿತ್ಯಗೊಂಜಿ ಪರಂಪರೆ ಉಂಡು ತುಳು ಸಂಸ್ಕೃತಿಗೊಂಜಿ ಪರಂಪರೆ ಉಂಡು ಆಂಡ ಇತ್ತೆ ಅವೆನೆಂಚ ಒರಿಪುನು ಅವು ನಮ್ಮ ಎದುರುಡುಪ್ಪುನ ಮಲ್ಲ ಪ್ರಶ್ನೆ ಆ ಪ್ರಶ್ನೆಗೆ ಉತ್ತರ ಕೊರಪಿನಂಚಿನ ಕೆಲಸನು ತುಳುವ ಚಾವಡಿದಾಕಲು ಮಲ್ತೊಂದುಲ್ಲೆ ಸುಮಾರು ವರ್ಷದಿಂಚವೇನು ಮಲ್ತೊಂದುಲ್ಲೆ ಮುಖ್ಯವಾದ ನಮ್ಮ ದುಂಬುದ ಜನಾಂಗ ಅಂದೆಂಜಿನ ಪನ್ಪ ಜೋಕ್ಲೇನು ಆ ಜೋಕ್ಲೇನು ಕೇಂದ್ರದೀದು ಅಕಲ್ಡ ತುಳು ಪದ್ಯೋಲನ್ನು ಬರೆಪಾವನು ತುಳು ಕಥೆಕಲೇನು ಬರೆಪಾವನು ತುಳು ಬರವುಲೇನು ಬರೆಪಾವನು ಅಂಚಿನ ಕೆಲಸನು ಮಲ್ತೊಂದುಲ್ಲೇನು ಅವು ಭಾರಿ ಪುಣ್ಯದ ಕೆಲಸ ದಾಯಪಂಡ ನಿಜವಾದ ತುಳು ಒರಿಪುನಂಚಿನ ಕೆಲಸ ಪಂಡ ಅಂಚ ಯಾನು ನಮ್ಮ ಯಾನ ಎನ್ನಂಚಿನಕ್ಲು ಬರ್ತದ ಭಾಷಣ ಮಲ್ತದ ಇತಿಹಾಸ ಪಂಡದು ಕೊಡಂಜಿ ಈಗ ಮಹತ್ವ ಇಜ್ಜಿಂದಿ ಅಂತ ಪನ್ಪಿನತ್ತು ಅಂಡ ಇನಿ ದಾದ ಆವಡು ಪನ್ಪಿನೇನು ಬಹಳ ಮುಖ್ಯವಾದ ನಮ್ಮ ಆಲೋಚನೆ ಮಲ್ಪೋಡು ಅಂಬೇಡ್ಕರ್ ಒಂಜಿ ಪಾತರ ಪನ್ಪೇರು ದಾದ ಪಂಡ ಇತಿಹಾಸ ಗೊತ್ತಾಂದಿನಕಲು ಇತಿಹಾಸ ಸೃಷ್ಟಿ ಮಲ್ಪೆರ ಸಾಧ್ಯ ಇಚ್ಚಿ ಇಂದ ಯಾನ್ ದಾಯಗುಂದೇನು ಪನ್ಪೆ ಪಂಡ ನಮ್ಮ ಜೋಕುಲೆಗೆ ನಮ್ಮ ಜವನೆರೆಗೆ ನಮ್ಮ ತುಳುವೆರೆಗೆ ತುಳುತ್ತ ಇತಿಹಾಸನು ಪರಿಚಯ ಮಲ್ಪನ ಅಗತ್ಯ ಉಂಡು ಸರಿ ಇನಿದಾದ ಆವಡು ಪನ್ಪಿನೇನು ಆವಡ್ಡಂದಾಂಡ ಎನ್ನ ತುಳು ಭಾಷೆ ಕನ್ನಡ ದಾತೆ ಇಂಗ್ಲಿಷ್ ದಾತೆ ಹಿಂದಿ ದಾತೆ ಬಲಿಷ್ಠವಾಯಿನ ಒಂಜಿ ಸಂಪತ್ತಿತ್ತಿನಂಚಿನ ಸಾಹಿತ್ಯ ಸಂಪತ್ತಿತ್ತಿನಂಚಿನ ಒಂಜಿ ಭಾಷೆ ಪನ್ಪಿನಂಚಿನ ಒಂಜಿ ಪೆರ್ಮೆ ಅಕಲ್ನ ಉಡಲ್ದ ಉಲೈ ಪುಟ್ಟೋಡು ಅವು ಪುಟ್ಟೋಡು ದಾಂಡ ತುಳುಲ ಒಂಜಿ ಮಲ್ಲ ಭಾಷೆ ನಡೇರಡ್ಡು ವಿಚಾರ ಏನು ಪಂದು ಬೊಕ್ಕ ವಿಷಯಕ್ಕೆ ಬರ್ಪೆ ತುಳುಕು ಬಹುಶಃ ಇಡೀ ದ್ರಾವಿಡ ಭಾಷೆಲೆಡು ದ್ರಾವಿಡ ಪರಂಪರೆಡು ಪಂಚದ್ರಾವಿಡ ಅಂತ ಪನ್ಪನಿಗೆ ಬರೋ ಗೊತ್ತು ನಾವೇನು ಪಂತ್ರ ಪೋಪುಜಿ ಇಡೀ ದ್ರಾವಿಡ ಭಾಷೆ ಸುಮಾರು 70 ಭಾಷೆಲು ಉಂಡು ದ್ರಾವಿಡ ಭಾಷೆಲೆಡು ಭಾಷೆ ಉಪಭಾಷೆ ಸೇರಣ 70 ಭಾಷೆಲುಲ್ಲ ಐಟ್ ಸುರೂ ಬೇತಾತಿನ ಭಾಷೆ ಸುರೂ ಪುಟುದಿನ ಭಾಷೆ ತುಳು ಉಂದು ವಿದ್ವಾಂಸರ ಪನ್ಪೇರು ಯಾನು ಒಂದೇನು ಪೆರ್ಮೇಡ್ ಪನೊಂದುಲ್ಲೆ ಮಾತ್ರ ಅತ್ತು ವಿದ್ವಾಂಸರು ಪನ್ಪಿನ ಕಾಲ್ಡ್ವೆಲ್ 150 ವರ್ಷೋಡು ದುಂಬು ತುಳು ಒಂಜಿ ಬಲಿಷ್ಠವಾಯಿನ ಶ್ರೀಮಂತಿಕೆದ ಭಾಷೆ ಅಂತ ಪನ್ಪೇರು ಒಂದು ಒಂಜಿ ರಡ್ನೆ ಪನುಡಾಯಿನದಾದ ಪಂಡ ತುಳುಕ್ಲ ಒಂಜಿ ಕನ್ನಡದಂಚೆನೆ ಸಂಸ್ಕೃತದಂಚೆನೆ ಒಂಜಿ ಪ್ರಾಚೀನ ಇತಿಹಾಸ ಉಂಡು ಪ್ರಾಚೀನ ಕಾವ್ಯ ಇತಿಹಾಸ ಉಂಡು ತುಳುಟ್ಟು ಕಾವೇರಿ ಪನ್ಪಿನಂಚಿನ ಕಾವ್ಯ ಬೈದುಂಡು ತುಳುಟು
ವಿಷ್ಣು ತುಂಗೆ ಬರೆತಿನಂಚಿನ ಭಾಗವತ ಉಂಡು ತುಳುಟು ನಮ್ಮ ಮಹಾಭಾರತ ಅರುಣಾಬ್ಜೆ ನಮ್ಮ ಕೊಡವೂರ್ದ ಉಡುಪಿದ ಕೊಡವೂರ್ದ ಅರುಣಾಬ್ಜೆ ಬರೆತಿನಂಚಿನ ಕಾವ್ಯ ಉಂಡು 3000 ಹೆಚ್ಚ ತುಳು ಲಿಪಿಟ್ಟು ಬರೆತಿನಂಚಿನ ಬರವುಲು ಇನಿ ಬೇತೆ ಬೇತೆ ಧರ್ಮಸ್ಥಳದ ಕೇಂದ್ರೋಡು ಅವೇನು ಕಾಪಾಡ್ದೇರು ಅಂಚಾದು ಪುನಗ ಒಂಜಿ ಇತ್ತ ಮೂಲು ವಾದಿರಾಜರ ಒಂಜಿ ಪದ್ಯ ಬಂಡೇರು ಬಾರಿ ಪೊರ್ಲುದ ಲೇಗ ಬಾರಿ ದಶಾವತಾರದ ಪರಿಕಲ್ಪನೆನು ಬಾರ ಪುರ್ಲ ಕಂಟಡು ಲೇಗ ಪಂಡ ಒಂಜಿ ಬುಡಗಟ್ಟು ಜನಾಂಗದ ಒಂಜಿ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಜನಾಂಗದ ಪತ್ಯನು ವಾದಿರಾಜರು ಗೆತೊಂದು ಐತ ಹಿನ್ನೆಲೆನು ಗೆತೊಂದು ದಶಾವತಾರನ ವರ್ಣನೆ ಮಲ್ಪನಂಚಿನ ಕೆಲಸನು ಮಲ್ದಿನೆನ್ನ ನಮ್ಮ ತೂಪು ನಿನ್ನ ಪೂರ ದಾಯಗೆ ಅನ್ ಪಂಡ ತುಳುಕು ಒಂಜಿ ಗಟ್ಟಿಯಾಯಿನ ಇತಿಹಾಸ ಉಂಡು ಸ್ವಾತಂತ್ರ್ಯದ ಬೊಕ್ಕಲ ಬೊಡಾಯಿನಾತು ಸಾವಿರಾರು ಕೃತಿಕುಲು ಬೈದು ಸಾವಿರಾರು ಸಂಶೋಧನೆ ಆತಂಡು ಕನ್ನಡ ಜಾನಪದಗೂ ತುಳು ಜನಕುಲು ಕೊರ್ತಿನಂಚನ ಕೊಡುಗೆ ಅತ್ಯಂತ ಮಲ್ಲ ಒಂದು ಪೀಠಿಕೆ ಮಾತ್ರ ಯಾನ್ ಪಾತಿರ್ನು ಇತ ಎಂಜಿನ ಪನ್ಪಿನಿ ಪಂಡ ಇನಿದಾದ ಮಲ್ಪೊಡು ಪಂಡ ಈತು ಮಲ್ಲ ಇತಿಹಾಸ ಇತ್ತುಂಡಲ ಇತ್ತೆಲ ಒಂಜಿ ರೀತಿದ ಕೀಳರಿಮೆ ತುಳು ಜನಕಲ್ನ ಉಲಾಯಿ ಉಂಡು ಒಂಜಿ ರಡ್ನೆ ಅದು ನಮ್ಮ ಜೋಕುಲೆಗ್ ನಮ್ಮ ಜವನರೆಗ್ ತುಳುತ್ತ ಪೊರ್ಲುನು ತುಳುತ್ತ ಪೊರ್ಲುನು ತುಳುತ್ತ ತಿರ್ಲುನು ಮುಟ್ಟಾವುನಂಚಿನ ಕೆಲಸೊಡು ನಮ್ಮ ಒಂಜಿ ರೀತಿಡು ವಿಫಲಾತ ಐತ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪೊಡು ಈತ ಪಂಡದು ಉಂತಾವೆ ಬೊಕ್ಕ ಕಂಟಿನ್ಯೂ ಮಲ್ಪ ಸೊಲ್ಮಲು ಇನಿ ಖಾಲಿ ಕೊಡಂಜಿ ವಿಶಾಲ ಪಂಡ್ರಲ್ಲ ಡಾಕ್ಟರ್ ಗಣಾನಾಥ್ ಶೆಟ್ಟಿ ಎಕ್ಕಾರ್ ಮೇರ್ ತುಳುವೆರ್ನ ಗೊಬ್ಬುದ ಬಗೆಟೆ ತನ್ನ ಸಂಶೋಧನಾ ಕೃತಿನ ಮಂಡನೆ ಮಲ್ದಿನಾರು ಐಕಾತ್ರ ನರೆಗೆ PhD ತಿಕ್ಕದಿಲ್ಲ ಅಂಚಾತ್ರ ಗೊಬ್ಬು ಬಕ್ಕ ತುಳು ಭಾಷೆ ಸಾಹಿತ್ಯ ಎಂಚಣವೆಲ್ಲ ಕೇಂದ್ರವಲ್ಲ ಆಯ್ತಾ ನೋಟುಟು ತುಳು ಒರಿಯೋಡು ತುಳುನ ಎಡ್ಮನೆ ಪರಿಚಯದೋಗು ಸೇರೋಡು ಪನ್ಪನಮ ಎಡ್ಮನೆ ಪರಿಚಯದ ಸೇರಂಡು ದುಂಬು ಇಲ್ಲಡು ತುಳು ಪಾತೆರ್ನ ಕೆಲಸೋಡು ಆ ಪಾತೆರಡು ಅಂದಂಡ ಬಾಲೆ ತುಳು ಪಾತೆರಡು ಅಂದಂಡ ಮಲ್ಲ ಜವಾದಾರಿಯರ್ನ ಬಂಡ ಆ ಬಾಲ್ಯದ ಸುರುತ್ತ ಗುರು ಅಪ್ಪನ ಮಟ್ಟೆಲ್ಡೆ ಬಾಲ್ಯ ಸಂಸ್ಕಾರ ಕಲ್ಪನಿಗೆ ಭಾಷೆಲ ಕಲ್ಪನು ಭಾಷೆ ಬೊಕ್ಕ ಸಂಸ್ಕೃತಿ ಬೆತೆ ಬೆತ್ತತ್ತು ಒಂಜಿ ಪಾವಲಿದ ರಡ್ಡು ಮನೆದೆಲಕ ಇತ್ತೆ ಅಪ್ಪನ ಸ್ಥಾನುಡುಪ್ಪು ನಂಚಿತ್ತಿನ ಸಾಹಿತಿ ನಮ್ಮ ಡಾಕ್ಟರ್ ರಶ್ಮಿ ಅಮ್ಮೆಂಬಳ ದಾದವನ್ ಬೆರುಕೇನು ಈ ಮಾಡ ಅಡಿಟ್ ಸೇರ್ನ ಮಾತ ಬಂದುಲೆಗ್ ಸೊಲ್ಮೆ ಸಂದ ಒಂದುಲ್ಲೆ ಬೆಂಗಳೂರಿಗೆ ಬತ್ತದು ತುಳುಟು ಪಾತೆರೆಗ್ ಒಂಜಿ ಅವಕಾಶ ಕೊರ್ನ ತುಳು ಚಾವಡಿದ ಮಾತ ಪದಾಧಿಕಾರಿಗಳಿಗೆ ಯಾನ್ ಸೊಲ್ಮೆನ್ ವಿಶೇಷವಾದ ಸಂದಾಯಿತ ಮಲ್ತೊಂದುಲ್ಲೆ ಅಪ್ಪೆ ಪನ್ಪಿನ ಸ್ಥಾನ ಮಲ್ಲವು ನಮಕ್ ಅಪ್ಪೆ ಬಂಜಿಡ್ದು ಪಿದೈ ಬತ್ತಿ ಬಕ್ಕ ಕೇನುನ ಮೆದು ಸ್ವರ ಅವು ಅಪ್ಪೆನವು ಅಪ್ಪೆ ಮಾನಾವುನ ನಿದ್ರೆ ಮನ್ಪೆರೆಗ್ ಬಾಲೆನ ಮಾನಾವುನ ಪೂರ ನಮಕ್ ಒಂಜಿ ಆ ಟೈಮ್ಡ್ ಪನ್ಪು ನಂಚಿನ ಪದಕುಲಾವಡ್ ಅವು ಪೂರ ನಮಕ್ ಬೆರಿ ತಾಂಗ ಕೊರ್ಪುನವು ಪಂಡ ಬಾಲೆಗ್ ಬೆರಿ ತಾಂಗ ಕೊರ್ಪುನವು ಸೊರ ಲಕ್ಕಾಯರೆ ತೆಲಿಪೆರೆ ನಲಿಪೆರೆ ಬುಲಿಪೆರೆ ಇಂಚ ಪೂರ ದಾದ ತಾಂಗ್ ತ್ರಾಣ ಬೋಡ ಐಕ್ ಅಪ್ಪೆ ಬಾಸೆ ಅಪ್ಪೆನ ಒಂಜಿ ಪದಕುಲು ದಾದ ಉಂಡು ಅವು ಪೂರ ಸಾಯ ಆಪುಂಡು ಅಂಚಾದ್ ಆ ತೊಟ್ಟಿಲು ನಮ್ಮ ಜೆತ್ತಿನಂಚಿನ ತೊಟ್ಟಿಲು ಮಾತ್ರ ಅತ್ತು ಅಪ್ಪೆನ ಮಟ್ಟೆಲುಲ ಬಾರಿ ಒಂಜಿ ಎಡ್ಡೆ ಸ್ಥಾನ ಪಡೆದಣಂದು ನಮ್ಮ ಏಪಲ ಎನ್ನೋಡಾಪುಂಡು ಐನು ಆ ತುಳುಕಾದು ನಮ್ಮ ಕೆಲವು ಪದಕುಲೇನು ಅಪ್ಪೆ ಆ ಸಂದರ್ಭಡು ಪನ್ಪುನಲ ಉಂಡು ಅಪ್ಪೇನು ಕುಟ್ಟುನಗ ಅದು ಪೊಡು ಅತ್ತಂಡ ಜೋಕುಲು ಗೊಬ್ಬುನ ಸಮಯೊಡ್ಡುಲ ಅಪ್ಪೆ ಪಂಡಿನಂಚಿನ ಕೆಲವು ಪದಕುಲೇನು ಪನ್ಪುನವು ಕುಪುಲು ದೆಂಗುಲ್ಲು ನಿನ್ನ ಅಪ್ಪೆಲ ಅಮ್ಮೆಲ ಬಡುಪತೊಂದು ಬತ್ತೇರು ಕುಪುಲು ದೆಂಗುಲ್ಲು ಏತು ಜನ ನಮ್ಮ ಎಲ್ಲಿಯೇ ಉಪ್ಪುನಗ ಪದಪನೊಂದು ಗೊಬ್ಬೊಂದಿತ್ತ ಪೇನು ಕುಟ್ಟುನಗ ಜಪ್ಪು ಪೇನು ಜಪ್ಪು ತೀರ್ಥ ಇಲ್ಲದ ಮಿತ್ತ ಇಲ್ಲದ ತೀರ್ಥ ಇಲ್ಲಗ ಜಪ್ಪು ಪೇನು ಜಪ್ಪು ಮಿತ್ತ ಇಲ್ಲಡು ಮೀಂದ ಕಜಿಪು ತೀರ್ಥ ಇಲ್ಲಡು ಕೋಡ್ದ ಕಜಿಪು ಜಪ್ಪು ಪೇನು ಜಪ್ಪು ಇಂಚಿತ್ತಿ ಪದಕುಲು ಏಪಲ ನೆನೆಪಾಪುಂಡು ಇಂದು ಪೂರ ಅಪ್ಪೆ ಪಂಡಿನವು ಪನ್ಪು ನೆನೆ ಈ ಸಂದರ್ಭಡು ಯಾನ್ ಪನೊಂದುಲ್ಲೆ ಹಲೋ ಡಾಕ್ಟರ್ ರಶ್ಮಿ ಪಲ್ಲೆಕನೆ ನಮ್ಮ ತೊಟ್ಟಿಲ್ಡು ಪುರಗನೆ ತುಳುತ್ತ ಆ ಸಾಹಿತ್ಯ ನೆನಕೇನುವ
ಆನೆಂಡು ಆನೊಲಿಡು ಕೂದುರೆಂಡು ಕೂದುರೆಲಿಡು ಇಂಚ ಆ ಜೋಜೋ ಪದಕುಲು ಅವು ಅಪ್ಪನ ಬಾಯಿಡಿಕೆ ಎನ್ನಗ ಬಹುಶಃ ಪ್ರಪಂಚದ ಅವೇ ಸಂಗೀತಗಾರರದ್ದು ಖುಷಿ ಆಪಿನ ಆ ಬಾಲೆಗೆ ಅಪ್ಪನ ಸ್ವರ ಆ ಅಪ್ಪನ ಸ್ವರ ಎಂಚನೆ ಪಡು ಬಾಲೆ ಕುಚಿ ಕೊರ್ಪಿನವು ಆ ಕೇರಿ ಮುಟ್ಟಲ ಒರಿವು ಅಂಚನೆ ಒಡೆ ಮುಟ್ಟ ಬಂಡ ಪೇನ್ ತೊಯ್ಪಿನ ಚಿತ್ತಿನ ಪೊರ್ತು ಟಾರ್ಪಲ್ಲೆಕ್ಕ ಜಪ್ಪು ಕುಡ್ಡೋ ಜಪ್ಪು ಇಂಚಿತ್ತಿನ ಸಾಹಿತ್ಯಲು ಅಲ್ಪನೆ ಸುರು ಅವನು ಬೊಕ್ಕವಿನ ಎಂಚ ಕೊನೊಲಿ ಪನ್ಪಿನತ್ತ ಬಗ್ಗೆ ಚರ್ಚೆ ಬರಂಡು ವಿಶೇಷವಾದ ಇನಿ ತುಳುನಾಡಿಗೆ ಮಾತ್ರ ತುಳು ಭಾಷೆ ಒರಿದಿಜಿ ಐತ ವಿಕಾಸ ಆವಂದೇ ಉಂಡು ವಿಕಾಸ ವಾರಮನೆಡು ಮಲ್ಪೊಲಿ ಇನಿತ ತಂತ್ರಜ್ಞಾನೋಡಿ ಎಂಚ ಮಲ್ಪೊಲಿ ಪನ್ಪಿನಕ್ ವಿಕಾಸ್ ಅಳಪೆ ದಾದವನ್ ಪೇರು ಕೆನ್ಗ ಮುಗುರು ಗಿಜ್ಜಂದಿ ಮಂಗಲ ಆಯಿ ಆನ್ ವರ ಗೊತ್ತಂದಿನ ಆನ್ ಏತು ಸೋಕು ಎನ್ನಿಗು ಓಹೋ ಒಂತೊಂತೆ ಹೂ ಆಯಿ ರೋಮಾಂಚೋ ಈ ಪದ ಬರ್ಪುನಂಚಿನಿ ಗಾತಾ ಸಪ್ತಶತಿ ಪನ್ಪುನ 2,000 ವರ್ಷದ ದುಂಬುದ ಪ್ರಾಕೃತ ದೇಟ್ ಐನು ಓದುನಾಗ ಅವು ತುಳು ಭಾಷೆ ಅಂತ ನಮಕ್ ಅನಿಸುಂಡು ಅವು ತುಳು ಭಾಷೆ ಅಂತ ಅನಿಸುಂಡ ನಮ್ಮ ಇನ್ನು ಪನ್ನೋಡು ಒಂಜಿ ಸಂಶೋಧನೆಯನ್ನು ನಮ್ಮಂಚಿನ ಯುವಕಿಯರು ದಾದ ಮನ್ಪೊಡು ಪಂಡ ಸಂಶೋಧನೆಯನ್ನು ಮಲ್ಲಕ್ಕುಲೇ ಮನ್ಪೊಡೊಂದು ಕಾಪೆರ ಬಲ್ಲಿ ನಮಕ್ ಜ್ಞಾನ ಉಂಡು ನಮಕ್ ಸ್ಕಿಲ್ ಉಂಡು ಐನು ಬಲಸದು ನಮಕಲ ತುಳುಟು ಪಸತೇನು ನಾಡ್ರ ಪತ್ತರ ಸಾಧ್ಯ ಉಂಡು ಆತೆ ಅತ್ತು ಮಲ್ಲಕೊಲು ಮಂತಿದಿನೇನು ಇಂಪ್ರೂವ್ ಮನ್ಪೆರ್ಲ ಸಾಧ್ಯ ಉಂಡು ನಮ್ಮ ಪ್ರಾಕೃತ ತುಳು ನಾಡೊಲಿ ನಮ್ಮ ತಮಿಳು ಭಾಷೆದ ಓಯೆ ಒಂಜಿ ಕ್ಲೇಮ್ ಇತ್ತಂಡ ಐಟು ತುಳುಲ ದ್ರಾವಿಡ ಭಾಷೆನೆ ತುಳುಕುಲ ಆತೆ ಯೋಗ್ಯತೆ ಉಂಡು ಐನು ತುಳು ಒಂದಲ ನಮಕ್ ಪ್ರೂವ್ ಮನ್ಪೋಲಿ ಅಂಚೆನೆ ಕನ್ನಡದ ಶಾಸನಡ್ಲ ನಮಕ್ ಹಲ್ಮಿಡಿ ಶಾಸನಡ್ಡೆ ನರಿವಿಂದಲ್ ನಾಡು ಒಂದು ಬರ್ಪುಂಡು ನರಿ ಪಂಡ ನರಿಮೊಗರು ಪಂಡ ಪಿಲಿಯಿಂದ ಅರ್ಥ ತುಳು ಭಾಷೆದ ಪದ ಹಲ್ಮಿಡಿ ಶಾಸನ ಉಂಡು ದಯಪಂಡ ಹಲ್ಮಿಡಿ ಶಾಸನ ಬರಿತಿನಾಯೇ ತುಳುವರಸುವಾಯಿನ ಅಂಚೆನ ಪಶುಪತಿ ಬರಿತಿನಾರು ಅಂಚೆನೆ ಬಂಟ್ರ ಶಾಸನಡ್ ನಾಡ ಪುಲಮರ್ದು ಪನ್ಪುಣಂಜಿ ನೆತ ಉಲ್ಲೇಖ ಬರ್ಪುಣು ನಮ್ಮ ತುಳು ಭಾಷೆದ ಸಂಶೋಧನೆಯನ್ನು ನಮ್ಮನೆ ಸುರು ಮನ್ಪೋಡು ನಮ್ಮನೆ ಐಕಿ ನಮ್ಮ ಟೈಮಡ್ ಫ್ರೀ ಟೈಮಡ್ ದಾದ ಉಂಡು ಐನ ನಾಡು ಪತ್ತದು ಬೊಕ್ಕ ಐನು ನಮ್ಮ ನಾಲೆಜ್ನ ಇಂಪ್ರೂವ್ ಅಂತ ಅಂದ್ಕೊಂಡ ತುಳುತ ನಲ್ಲ ಏತು ಉಂಡು ಅವು ನಮಕ್ ನಲ್ಲ ಗೊತ್ತಾಪುಂಡು ನಮ್ಮ ಜವನಿಯರು ನಮ್ಮ ಈ ಇದೇನು ಒಂತೆ ಟೈಮನ್ನು ಇಂದೆಟ್ಲ ಸ್ಪೆಂಡ್ ಮಂತನ ಮಾತ್ರ ನಮ್ಮ ತುಳು ಭಾಷೆಗೆ ಪಂಡ ತುಳು ಭಾಷೆಗೆ ಸಂಶೋಧನೆ ಮನ್ಪೆರ ಏರ್ಲ ಒಪ್ಪುಜಿಯರು ನಮ್ಮ ತುಳುವೇರೆ ಐಟ್ಲ ಜವನಿಯರು ಇತ್ತದ ಜೆನ್ಸಿ ಪನ್ಪನಕಲ್ ದಾದಲೇರು ಐಟ್ ಇಂಟ್ರೆಸ್ಟ್ ತಂದು ಮಸ್ತ್ ಕುತೂಹಲ ಉಂಡು ತುಳುತ ಇತಿಹಾಸ ಅವು ಎನ್ನಂದಿನಾತ್ ಆಲ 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 ಉಂಡು ಕಣ್ಣೂರ್ದಡ್ಡು ತಿಕ್ಕಿನಂಚಿನ ಒಂಜಿ ಮಡಿಕೇಡ್ ಗರ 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 ಪನ್ಪುನ ಒಂಜಿ ಉಲ್ಲೇಖ ಬರ್ಪುಂಡು ಗರ ಗರ ಗಗ್ಗರ ಪನ್ಪ ಪಂಡ ಒಂಜಿ ಪಾಡ್ದನದ ಸಾಲು ಆ ದುಂಬುದ ಎಂದೆಟ್ಟು ಉಪ್ಪುನಂಚಿನ ಒಂಜಿ ಉಲ್ಲೇಖ ನಮಗ ತಿಕ್ಕೊಂಡು ಅಂಚೆನೆ ಒಂಜಿ ಪ್ರಾಚೀನವಾಯಿನ ಸಿಂಧು ನಾಗರಿಕತೆದ ರಾಜನ ಪುದರ್ ಸುಬ್ರ ಅಂದ್ ನಮಕ್ ಮೆಲುಕ್ಕದ ರಾಜೆ ಸುಬ್ರ ಪನ್ಪುನಯೇ ಮೆಸೊಪೊಟಮಿಯಾದ ರಾಜಕ ಕಪ್ಪಕಾನಿಕ ಕೊರಂದಿಜ್ಜೆ ಅಂದ್ರ ನಮಕ್ ಒಂಜಿ ಉಲ್ಲೇಖ ತಿಕ್ಕೊಂಡು ಐಟ್ ತುಳುನಾಡುದ ಆಲಿಕ್ ಟೆಲ್ಮಾನ್ ಪಂಡ ಆಲುಕ್ಕ ತುಳುಂಬಾನ್ ಪನ್ಪುನ ಒಂಜಿ ಬಂದರ್ ಹಿಡ್ದು ವ್ಯಾಪಾರ ಮಂತಂದಿತ್ತಿನಂಚಿನೆಲ್ಲ ಉಲ್ಲೇಖಲ ನಮಗ ತಿಕ್ಕೊಂಡು ಇಂಚ ನಮ್ಮ ಹೊಸ ಐಡಿಯಾನು ಹೊಸ ಪೊಲಪುನು ನಮ್ಮ ಸಂಶೋಧನೆ ಹಿಡ್ದು ಅತ್ತಂಡ ನಮ್ಮ ಒಂಜಿ ಹವ್ಯಾಸ ಸಂಶೋಧನೆ ಪೂರ್ಣ ಪ್ರಮಾಣದ ಸಂಶೋಧನೆ ಅವಡೊಂದು ಇಜ್ಜಿ ನಮ್ಮದಾದ ಕಂಪ್ಯೂಟರ್ ಸೈನ್ಸ್ ಆದುಪ್ಪು ಅತನ ಮೆಕ್ಯಾನಿಕಲ್ ಸೈನ್ಸ್ ಆದುಪ್ಪು ಅತನ ಜೆನೆಟಿಕ್ ಸೈನ್ಸ್ ಆದುಪ್ಪು ಇಂದೆಟ್ಟು ಒಂತೆ ಭಾಗನ ನಮ್ಮ ತುಳುನಾಡು ಅಧ್ಯಯನದ ಬಗ್ಲ ಒಂತೆ ಗಮನ ಕೊರ್ಡ ತುಳುನಾಡು ಏತೋ ವಿಷಯಲು ಬೆನ್ನೆದ ಕೆನೆ ಇಂಚ ಮಿತ್ತು ಬರ್ಪುನು ಅಂಚ ಬರ್ಪುಂಡು ಅಂತ ಪಂಡ್ರೆ ಇಷ್ಟಪಡ್ವೆ ಸೋಲ್ಮೇಲು ತುಳುವೆರೆ ಚಾವಡಿದ ಕೂಟದ ಉದ್ದೇಶದಾದಂದ ಬಂಡ ಇನಿತ್ತ ಜೋಕುಲಿಗೆ ಇನಿ ಆಂಗ್ಲ ಮಾಧ್ಯಮಡ ಆತನ ಬೆತೆ ಬೆತೆ ಶಾಲೆಲೆಡು ಕಲ್ಪನ ಜೋಕುಲಿಗೆ ಎಂಚ ತುಳುರು ಮುಟ್ಟವನು ಬಹುಶಃ ಐತ ನಾಡಿನರ್ಮ ಗೊತ್ತುಪ್ಪನು ಗುರುಕುಲ್ ನಕಲೆಗೆ ಬೋಡ್ತಿನಾಥ ಅನುಭವ ಬನಚಿತ್ತಿನ 2 ಜನ ಗುರುಕುಲ್ ನಕುಲೆರ ಅರಡಕ್ಕೇನು ಐತ ಒಟ್ಟಿಗೆ ಎಗಡೊಂಜಿ ಪಾತೆರ ಬಂಡೆ ಖಾಲಿ ಭಾಷೆ ಅತನ ಸಾಹಿತ್ಯ ಮಾತ್ರ ಐತ ಒಟ್ಟಿಗೂ ಗೊಬ್ಬುಲು ಅಲಿಯಾಂತರ ಒಂದುಂಡು ಅಲಿಗುಳಿ ಆತಿನ ಚಿತ್ತಿನ ಗೊಬ್ಬುಲೇನು ಕೂಡ ಎಂಚ ಕನೋಲಿ ಐತ ಒಟ್ಟಿಗೂ ಸಾಹಿತ್ಯವನ್ನು ಕನೋಲಿ ಯಾಪನ್ನು ಚಿತ್ತಿನ ಪ್ರಶ್ನೆ ವಿಶೇಷವಾದ ಒಂಜಿಗೇನದ ಬಂಜಿದ ಗುಜ್ಜಾರ್ಮೆಗು ಬೋಡಾದು ಪುಟ್ಟಿನ ಮಣ್ಣಿಗೆ ಬೆರಿಪಾಡ್ದು ಪೋದು ಬೆಂಗಳೂರುಡ ಬೊಂಬಾಡ ಪಿದೆ ಉರುಡ ಪಿದೆ ದೇಶದ ನಿಲಕಟ್ಟದಿನಂಚಿತ್ತಿನ ತಿಕಾನಿ ತೂತಿನಂಚಿತ್ತಿನ ನಮ್ಮ ತುಳುವೆರು ಅಲ್ಪ ಎಂಚ ತುಳುನು ಒರಿಪೋಲಿ ಪನಿಮರ ಪ್ರಶ್ನೆ ಇಂಚಿತ್ತಿನ ಬೆಂಗಳೂರದಂಚಿತ್ತಿನ ಊರುಡು ನಮ್ಮ ತುಳುನಾಡದ ಆನಿದ ಗೊಬ್ಬುಲು ಕಾಕ್ಯ ಗಿಲು ಪರ್ಯಾವು ಪೆತ್ತ ಪಿಲಿಯು ಪರ್ಯಾವು ದೇವರಾಟ ಪರ್ಯಾವು ಗೊಬ್ಬಾಟ ಪರ್ಯಾವು ತಪ್ಪಾಟ ಪರ್ಯಾವು ಬೆರ್ಚಂಡಿ ಪರ್ಯಾವು ಮರಕೋತಿ ಬಿಲ್ಲಿಸು ಬಚ್ಚ ಉದೇಪುರ ಮುಲ್ಪ ಒರಿಪಾರೆ ಸಾಧ್ಯ ಉಂಡ ಗೊಬ್ಬರ ಸಾಧ್ಯ ಉಂಡ ಒಂಜಿ ತುಳುವರ ಚಾವಡಿ ಬೊಕ್ಕೊಂಜಿ ಯಾನು ಬೊಂಬಾಯಿಡ್ ನಮ್ಮ ಪ್ರಕಾಶ್ ಶೆಟ್ಟರ್ನ ಚಿನ್ನರ ಬಿಂಬ ಈ 2 ಸಂಸ್ಥೆ ಮಲ್ಪುನಂಚಿನ ಕೆಲಸ ಇಂಕ ಇಷ್ಟದಾಯಕ ಬಂಡ ಖಾಲಿ ಒಂಜಿ ಸಂಸ್ಥೆ
ಕಾರ್ಯಕ್ರಮ ಮಲ್ಪುನ್ ತುಳುತ್ತ ಒಂಜಿ ವರ್ಷಗೊರ ಒಂಜಿ ರಡ್ಡ ಮೂಜ ಮಲ್ಪುನು ಬುಡುಪಿನ ಅಂಚತ್ತು ಜೋಕ್ಲೆಗ್ ಯುವಕರೆಗೆ ಜವನೆರೆಗೆ ಅವನ್ ಮುಟ್ಟವನಂಚಿನ ಕೆಲಸ ಮಲ್ತಂಡ ಮಾತ್ರ ತುಳುನು ಒರಿಪೆರ ಸಾಧ್ಯ ಅಂಚಾದ ಈ ರಡ್ಡ ಸಂಸ್ಥದ ಉಲ್ಲೇಖ ಮಲ್ತೀನಿ. ದುಂಬು ತುಳೆ ಇತ್ತಪ್ಪನ ಸಮಸ್ಯೆ ಅಂತ ಪನ್ಪೆಂಚಿನ ಪಂಡ ನಮ್ಮ ಶಿಕ್ಷಣ ವ್ಯವಸ್ಥೆ ಇತ್ತನಂಕ್ ಒಂಜಿ ಮಾತೃಭಾಷೆ ಕನ್ನಡ ಬೊಕ್ಕೊಂಜಿ ಇಂಗ್ಲೀಷು ಅಥವಾ ಹಿಂದಿ ಉಂಡು. ಅಂಚಾದುಪ್ಪನಾಗ ಶೈಕ್ಷಣಿಕ ವ್ಯವಸ್ಥೆಡು ನಂಗೆ ತುಳುನು ಕಂಡ್ರೆ ಸಾಧ್ಯ ಇಜ್ಜಿ ಅವು ವಾಸ್ತವಿಕ ಸರಿ. ತುಳುನು ಆಜನೇ ಕ್ಲಾಸ್ಡ್ ಐದು ಬೊಕ್ಕ ಒಂಜಿ ಒಂಜಿ ತೃತೀಯ ಭಾಷೆ ಆದ ಕಂದೇರು ಐತ ಸಮಸ್ಯೆ ಬೊಕ್ಕ ಬೋಡ ಪಾತೆರು ಐತ ಬೊಕ್ಕ ಉಬೇತೆ ಆಂಡ ಇತ್ತೆ ನಮ್ಮ ದಾದ ಮಲ್ಪೊಡು ಪಂಡ ಪ್ರಜ್ಞಾಪೂರ್ವಕವಾದ ನಮ್ಮ ಇಲ್ಲದ ಜೋಕುಲೆಗ್ ತುಳುನು ಕಲ್ಪವುನ ತುಳು ಸಂಸ್ಕೃತಿನು ತುಳುತ್ತ ಪೆರ್ಮೆನು ಪನ್ಪಿನಂಚಿನ ಕೆಲಸನು ಪ್ರಜ್ಞಾಪೂರ್ವಕವಾದ ಮಲ್ಪೊಡಾಪು ದಯಕ್ ಪಂಡ ಶಿಕ್ಷಣೊಡವು ಬರೋಂದಿಜ್ಜಿ ಅವೇ ನಮ್ಮ ಸುರೂಟು. ದುಮ್ಮೆಂಚೆತ್ತಿನ ಪಂಡ ಅನೌಪಚಾರಿಕ ಶಿಕ್ಷಣ ಅಂದ್ ಪನ್ಪ ನಮ್ಮ ಅನೌಪಚಾರಿಕ ಶಿಕ್ಷಣ ಪಂಡ ಇಂಚಿನ ಪಂಡ ನಮ್ಮ ಜನಜೀವನೋಡೆ ಅಕ್ಕಲಿಗೆ ತರಬೇತಿ ಆವೊಂದಿತ್ತಂಡು. ಉದಾಹರಣೆ ಪನ್ಪುಂಡ ಒಂಜಿ ರಾಮಕ್ಕ ಮುಗೇರ್ ತಿಂದಿತ್ತೇರು ಮಾಮಲ್ಲ ಪಾಡ್ದನದ ಗೊತ್ತುಂಡು ನವೀನ್ ಗೊತ್ತುಂಡು ಆರು ಗಿಡಿಕೆರೆ ಅರೆಗ್ ಒಂಜಿ ಡಾಕ್ಟರೇಟ್ ಪದವಿ ತಿಕ್ಕುನಂಚಿನ ಆತು ಆರೆಗ್ ರಾಜ್ಯೋತ್ಸವ ಪ್ರಶಸ್ತಿ ಪೂರ ಮಲ್ಲ ಬಾರಿ ಮಲ್ಲ ಎನ್ನ ಊರ್ದಾರ ಆರು ಜೋಕ್ಲೆನ್ ಎದುರು ಕುಲ್ಲದು ಯಾನ್ ತೂತೆ ಏತ ಒಂಜಿ ರಡ್ಡು ಮೂಜಿ ಶತಮಾನೋಡು ದುಂಬು ರಡ್ಡು ಮೂಜಿ ದಶಕೋಡು ದುಂಬು 30-40 ವರ್ಷದ ದುಂಬು ಜೋಕ್ಲೆನ್ ಎದುರು ಕುಲ್ದು ಸಾರಿ ಸಾರಿ ನಾಯ್ಕೆದೆ ಸಾರಿ ಲವೇ ಲಪಾದೆ ಸಾರಿ ನಕಲ್ನ ಬೊಟ್ಟುಡು ಪುಚ್ಚೆಲು ಬೂರ್ದು ಸಹಿತ ಸಾರಿ ಸಾರಿ ನಾಯ್ಕೆದೆ ಸಾರಿ ರವೇ ಲಪಾದೆ ಸಾರಿ ನಕಲ್ನ ಬೊಟ್ಟುಡು ಕಕ್ಕೆಲು ಬೂರ್ದು ಸಹಿತ ಇಂಚ ಅವನಕಲ್ ಪನ್ನೋಡು ಜೋರು ಇಂಚ 100-200 ಪಕ್ಕಿಲ್ನ ಪುದರ್ ಪ್ರಾಣಿಲ್ನ ಪುದರ್ ಜಂತುಲ್ನ ಪುದರ್ನ ಜೋಕುಲು ಕಲ್ತೊಂದಿತ್ತ. ಅಂಚನೆ ಕಂಚಿಗಾರ ಮಾಗೆ ಕಂಚಿ ಕೊನೋದು ಬನ್ನಾಗ ತೂಯಾರ ಪೊಣ್ಣುಲೆ ಲೆತ್ತಡಿಯಾರ ಕಂಚಿಗಾರ ಮಾಗೆ ಬೆಂಡಲೆ ಕೊನೋದು ಬನ್ನಾಗ ತೂಯಾರ ಪೊಣ್ಣುಲೆ ಲೆತ್ತಡಿಯಾರ ಕಂಚಿಗಾರ ಮಾಗೆ ಕೊಪ್ಪು ಕೊನೋದು ಬನ್ನಾಗ ತೂಯಾರ ಪೊಣ್ಣುಲೆ ಲೆತ್ತಡಿಯಾರ ಅಂದೆ ಯಾನ್ ಪನ್ಪಿನಿಂಜ ಪಂಡ ಜೋಕ್ಲೆಗೆ ಅನೌಪಚಾರಿಕ ಶಿಕ್ಷಣ ಪಂಡ ಅಂಚ ಶಬ್ದೋಲೇನು ಅಕಲ್ ಕಲ್ತೊಂದೇ ಪೋಪೇರು ಅವೇನು ಕಲ್ತೊಂದು ಪನೊಂದು ತೂವೊಂದು ಪೋಪೇರು ಅವು ಅನೌಪಚಾರಿಕ ಶಿಕ್ಷಣ ಒಂಜಿ. ರಡ್ನೆ ಅದು ಗೊಬ್ಬುಲೇನು ಗೊಬ್ಬುಲು ಯಾನ 152 ಗೊಬ್ಬುಲೇನು ಬಗ್ಗೆ ಬರತ್ತೆ ಐಟ್ 10 ಗೊಬ್ಬುಲೇನು ಸಂಶೋಧನೆ ಮಲ್ದೆ ಗೊಬ್ಬುಲು ಪಂಡ ಖಾಲಿ ನಂಗೆ ಗೊಬ್ಬುಲು ಪಂಡ ದಾಯ ಗೊಬ್ಬುನು ಕೆಂಡ ಎಲ್ಲ ಬಂದ್ಪೇರು ಮನರಂಜನೆ ಅಂದು ಮನರಂಜನೆ ಮಾತ್ರ ಅತ್ತು ಗೊಬ್ಬುಲು ಮೂಜಿ ಒಂಜಿ ಮನರಂಜನೆ ಕೊರ್ಪುಂಡು ದೈಹಿಕ ಬಲ ಕೊರ್ಪುಂಡು ಅವ್ರು ಇತ್ತೆ ಪಂಡೆ ನವೀಂಡ ಭಜನೆ ಮಲ್ಪನಾಗ ಈ ಭಜನೆನು ದಾದ ಸುತ್ತಿರಿತ್ತೆ ಭಜನೆ ಮೂಲು ಅವನ ಅರ್ಧ ಗಂಟೆ ಮಲ್ತೆರಡ ಬತ್ತ ವ್ಯಾಯಾಮಲ ಮಲ್ಪನ್ ಬಿಡ್ಚಿವೆ ಅದ ಅಂಚೆನೆ ದುಂಬು ಎಂಚ ಮಂಡ ಜೋಪುಲ್ ಗೊಬ್ಬೊಂದಿತ್ತ ಪೆತ್ತ ಪೆಲಿ ಗೊಬ್ಬುಪ್ಪು ಅಥವಾ ಕಾಗೆ ಕಕ್ಕೆ ಗಿಳಿ ಗೊಬ್ಬುಪ್ಪು ಐಟ್ ಕುಲ್ಲೋಡು ಲಕ್ಕೋಡು ಉಂತೋಡು ಬಲಿಪೋಡು ಅಂಚಿಪೋಡು ಇಂಚಿಪೋಡು ಕೈ ಕಣ್ಣು ಕೈ ಮನೆಕ್ ಮಾತೆಕ್ಲ ವ್ಯಾಯಾಮ ತೆಕ್ಕೊಂದಿತ್ತಂಡ ಇತ್ತ ಇಜ್ಜವು ಒಂಜಿ ಗಡ್ಡೆ ಕುಲ್ ಎರಡ ಮೊಬೈಲ್ ತುಯ್ಯರಡ ಅವು ರೀಲ್ ತೂವೊಂದು ಬೆದ್ದಾಲಜಿ ಮೂಮೆಂಟೇ ಇಜ್ಜಿ ದುಮ್ ಅಂಚತ್ ಗೊಬ್ಬುಲು ನಕ್ ಗೊಬ್ಬುಲು ಖಾಲಿ ಮಾನಸಿಕ ಬೆಳವಣಿಗೆಗಳ ಕಾರಣ ಹೊಂದಿತ್ತಂಡು ಇತ್ತ ಒಂಜಿ ಕಡ್ಡಿ ಆಟ ಗೊಬ್ಬುನಾಗ ಸೂಕ್ಷ್ಮವತ್ತು ಓಡಾಪಡು ಒಂಜಿ ಪೆತ್ತ ಪಿಲಿ ಗೊಬ್ಬುನಾಗ ಗೊಬ್ಬುಲು ಮಾನಸಿಕ ಮಾತ್ರ ಆತ್ ಸಂಸ್ಕೃತಿಯಿಂದ ಕಲ್ಪ ಹೊಂದಿತ್ತು ನಂಗೆ. ಉದಾಹರಣೆ ಭಾಳ ಕೊಂಚಿತ ದಯಬಂಡ 2 ಜನ ಬೇತಲ ಪಾತ್ರ ಒಪ್ಪನ ಹಿಡ್ದಾತ್ರ ಇತ್ತ ಒಂಜಿ ಕೋಟೆ ಕಟ್ಟುವ ನಮ್ಮ ಕೋಟದ ಪಿರ ಹಿಡ್ದು ಪಿಲಿ ಕೋಟದ ಉಲ ಹಿಡ್ದು ಪೆತ್ತ ಕೋಟೆ ಪೆತ್ತೊಂದು ರಕ್ಷಣೆ ಮಲ್ಪುಂಡು ಮತ್ತೆ ಗೊತ್ತುಂಡು ಅಂಚದೆ ನಾವೇನು ಸೂಕ್ಷ್ಮ ಪಂಡ್ರ ಪೋಪೆ ಪೆತ್ತ ಪಂಡದಾದ ಒಂಜಿ ಸಂಸ್ಕೃತಿ ಅವು ಪೆತ್ತ ಪಂಡ ಪೆತ್ತ ಅತ್ತು ಎಡ್ಡೆಂತಿನ ಗುಡ್ ವ್ಯಾಲ್ಯೂಸ್ ಅವೇನು ಪ್ರೊಟೆಕ್ಟ್ ಮಲ್ಪುಡು ಅವೇನು ರಕ್ಷಣೆ ಮಲ್ಪುನ ಕೋಟದ ಕೆಲಸ ಜನಕಲ್ನ ಕೆಲಸ ಪಿದ ಹಿಡ್ದು ಪಿಲಿ ಉಂಡು ಗೊತ್ತುಜ್ಜಿ ಅಗೋಚರ ಎಂಚಿನಂದು ಗೊತ್ತುಜ್ಜಿ ಒಂಜಿ ಪಿದೈದ ವ್ಯಾಲ್ಯೂ ಉಲೈ ಬನ್ನಗ ಪಿದೈದ ಮೌಲ್ಯನು ಉಲೈ ಪಕ್ಕ ಬರ್ರೆ ಬಿಡುಪುಜೇರು ಒಂಜಿ ವೇಳೆ ಬತ್ತಂಡ ಪಕ್ಕ ನಮ್ಮ ಆಕ್ಸೆಪ್ಟ್ ಮಲ್ಪ ಒಬೇತ ಪ್ರಶ್ನೆ ನಮ್ಮ ಒಂಜಿ ಎಲ್ಪ ವರ್ಷ ತುಂಬು ಏತ್ ಜನ ಪ್ಯಾಂಟ್ ಪಾಡೊಂದಿತ್ತೇರು ಒಂಜಿ 5% ಜನಲ ಇಜ್ಜದ ಅನ್ನ ಇತ್ತೆ ಸ್ವಲ್ಪ 5% ಜನ ಪಾಡುವಿರು ಆ ವ್ಯಾಲ್ಯೂ ನಮಗೆ ಗೆತಂದ ಆಂಡ ಸಾಧ್ಯಾಯಿನತ ನಮ್ಮ ಮೌಲ್ಯನು ಒರಿಪಡು ಪನ್ಪಿನಂಚಿನ ಒಂಜಿ ಸಂದೇಶನು ಸಂವಹನ ಮಲ್ಪುನಂಚಿನ ಕೆಲಸ ಈ ಆಟ ಮಲ್ಪುಡು ಬಹುಶಃ ಕಂಬುಲ ಉಪ್ಪು ಅಥವಾ ಬೇತಗೆ ಉಂಪು ಐತ ಬಗ್ಗೆಲ್ಲ ಇಂಚಿನ ವಿವರಣೆ ಕೊರ್ರೆ ಸಾಧ್ಯ ಉಂಡು ಯಾನ್ ದಾಯಗುನೇನು ಪನ್ಪೆ ಪಂಡ ಇನ್ನಿ ಜೋಕ್ಲೇನು ಗೊಬ್ಬ ಆವೋಡು ಜೋಕ್ಲೇನು ತುಳು ಗೊಬ್ಬಾಲೆ
ತುಳುತ ಭಾಷೆ ಶಬ್ದ ಪೂರಾ ಬರ್ಪುಡಪ್ಪ ಗೈಟ್ ಪದ್ಯೋಲು ಉಪ್ಪುಡು ಪೂರಾ ಉಪ್ಪುಡು ಜೋಕ್ಲೆಗ್ ಅನ್ನೋ ಔಪ ಉದ್ದೇಶಪೂರ್ವಕವಾದ ಪ್ರಜ್ಞಾಪೂರ್ವಕವಾದ ಸಂಸ್ಥೆಯಲ್ಲಿ ಒಂದನ್ನು ಕಲ್ಪವನ ಕೆಲಸ ಮಲ್ಪೋಡು ಅಪಗ ಮಾತ್ರ ಒರಿಪೆರ ಸಾಧ್ಯ. ಸಲ್ಮೇಲು ಡಾಕ್ಟರ್ ಗಣನಾಥ್ ಶೆಟ್ಟಿಯಾಕರ್ ಬಂಡೇರು ಗಿಡಿಗೆರೆ ರಾಮಕ್ಕನ ಅಂಚಿತ ಅದ್ಭುತವಾದ ಗಂಟೆ ಗಟ್ಲೆ ಉಸುಲು ಬುಡಂದೆ ಅತ್ತಂದಾಂಡ ಬಾಯಿಗೆ ಒಡ್ಕೊಕೊರಂದೆ ಪಾರ್ದನ ಪಂಪಿನ ಕುಲಿತೇರು ನನ್ನ ಏರಿ ಕೊಂತಾಲ ದಡಿಟ್ ಗಗ್ಗೆಲುನ ಗಗ್ಗರದ ಒಟ್ಟುಗು ದೈವದ ಪಾರಿ ಬೀರ ಸಂದಿಲು ಗಂಟೆ ಗಟ್ಟ ನಂಗೆ ಏನಂತು ಇನಿ ಐದು ಮಸ್ತು ದೂರ ಆತ ಅವು ಒಂಜಿ ರೀತಿ ಅಲಿಯಾಂತರ ಆತನು ಅಲಿಗುಲಿ ಆತನು ದಾಯಗ ಅಲಿಯಾಂತರ ಆತನು ಐತ ಒಟ್ಟುಗು ನಮ್ಮ ಜೋಜೋ ಪದಕುಲು ಉಪ್ಪರೆ ಓಬೇಲೆ ಉಪ್ಪರೆ ಒರಲು ಉಪ್ಪರೆ ಒಂದು ದಾಯಗ ಅಲಿಂಡು ಎನ್ನು ಎಂಚ ಒರಿಪೋಲಿ ಇನ್ನಿತ ವ್ಯವಸ್ಥೆ ಇರಡ ಕೊಡುಗೆ ಅನ್ನೋದಲ್ಲ ಅಲಿಯಂತ್ರ ಆವೊಂದುಂಡು ದುಂಬುದ ಪದಕುಲು ಅಲಿಯಂತ್ರ ಆವೊಂದುಂಡು ಇಂಚಿ ಸಂದರ್ಭಡು ನಮ್ಮ ಈ ತುಳುವ ಚಾವಡಿ ಮಲ್ಪುನಂಚಿನ ಒಂಜಿ ಇಂಚಿನ ಒಂಜಿ ಸಂವಾದ ಕಾರ್ಯಕ್ರಮದ ಮೂಲಕ ನನಾತ್ ಜನಕ್ ಆ ವಿಷಯಲು ಮುಟ್ಟಡು ಅಲಿಯಂತ್ರ ಆಪುನವು ತಪ್ಪೋಡು ತುಳು ಭಾಷೆ ನನಲ ಬುಳೆಚಿಲ್ ಆವೋಡು ಪ್ರತಿ ಇಲ್ಲದ ಒಂಜಿ ಜೋಕುಲು ತುಳು ಪಾತೆರ್ಲೆಕ್ ಆವೋಡು ಇತ್ತದಾದಾತಂಡು ಪಂಡ ಮಾತ ಅವಿಭಕ್ತ ಕುಟುಂಬಲು ದೂರ ಆತಂಡು ಇತ್ತೆ ನಮ್ಮ ಉಪ್ಪುನವು ಅಪ್ಪೆ ಅಮ್ಮೆ ರಡ್ಡ್ ಜೋಕುಲ ಅತನ ಒಂಜಿ ಬಾಲೆ ಇತೆ ಇಲ್ಲಡು ಉಪ್ಪುನವು ಹಿರಿಯಾಕಲು ಇಲ್ಲಡು ಇಜ್ಜೇರು ದಾದಾಂಡಲಕ್ಕೆ ಏನೋಡು ತುಳು ಪದಕುಲನಕ್ಕೆ ಏನೋಡು ಪನ್ನಗ ನಮ್ಮ ಅಪ್ಪೆಲ್ಲು ದಾದ ಅನ್ಪುವ ಮೊಬೈಲಿನ ತುಪ್ಪ ಜೋಕ್ಲೆಗ್ ಬಾಲೆ ಮಾನವಡು ಪನ್ನಗ ಮೊಬೈಲ್ ಹಿಡಿತಿತ್ತಿನ ಪದಕುಲೆನ್ ಕೇನ್ಪವ ಅವು ತುಳು ಅದುಪ್ಪು ಬೇತೆ ಭಾಷೆದಲ್ಲ ಅದುಪ್ಪು ಇಂಚಿನ ಒಂಜಿ ಸಂದರ್ಭ ಬೈದುಂಡು ದಾಯಗಂದು ಯೋಚನೆ ಮನ್ಪುನಗ ನಮ್ಮ ಅಪ್ಪೆಲ್ಲು ಆ ತುಳು ಪದಕುಲೆನ್ ನಮ್ಮ ಅಪ್ಪೆಲೆಡ್ದು ಕಲ್ತೊಂದುಪ್ಪು ಅತೆ ಐನು ಒಂಚೂರು ಬಾಯಿ ಬಿಡ್ದು ಪನೋಡಾಪನು ನಮ್ಮ ಪೊಂಜನಕಲು ಸಾಧಾರಣದಕ್ಲ ಅತ್ತು ನಮ್ಮ ಪೊಂಜನಕಲು ಸಾಧಾರಣದಕ್ಲ ಅತ್ತು ನಮ್ಮ ಆಶು ಕವಿಕುಲು ಪೊಂಜನಕಲು ಬಾಲೆನು ಮಾನಾನಗ ವಾ ನಮನದ ಪದಕುಲನು ಬರ್ಪ ಪನು ಟುರ್ರೆ ಬಾಲೆ ಇಂಚಿನ ಒಂಜೊಂಜೆ ಪದಕುಲು ಬರ್ಪು ನಾವು ಉಂಡು ಬಾಲೆನು ಮಾನವನ ಪೊಡ್ತುಗು ಅಂಚಿನ ಪದಕುಲನು ನಮ್ಮ ಪನೋಡಾಪುಂಡು ಅವು ಇತ್ತದ ಅಪ್ಪೆಲ್ಲ ಸೇರ್ದು ಅವೇನು ಒರಿಪನ್ನಂಚಿನ ಒಂಜಿ ಕೆಲಸ ಅಂಚಿನ ಪದಕುಲು ಅವತ್ತಂದೆ ನಾನು ಪಂಡ ಇತ್ತೇನೆ ಆ ಕುಪ್ಪುಲದ ಬಗ್ಗೆ ಅಂಚನೆ ನಾಲೈ ತಿರ್ಗೆ ಬೋಡದು ಏತೋ ಅಪ್ಪೆಲ್ಲು ರಂಪೊಣಿದ ಲೆಕ್ಕ ನವೀನರೇ ಗೊತ್ತುಂಡು ನಾಲೈ ರಂಪೊಣಿಗೆ ಲೆಕ್ಕ ತಿರ್ಗ ಓಡಾಂಡ ನಮ್ಮ ಒಂಚೂರು ಭಾಷೆನು ಬೇತೆ ನಮ್ಮನೆಡು ಪಾತೆರೋಡಾಪುಂಡು ಇತ್ತೆ ಕಪ್ಪು ಕುಪ್ಪುಳು ಕೆಂಪು ಕುಪ್ಪುಳು ಕಪ್ಪು ಕುಪ್ಪುಳು ಕೆಂಪು ಕುಪ್ಪುಳು ಕಪ್ಪು ಕುಪ್ಪುಳು ಕೆಂಪು ಕುಪ್ಪುಳು ಕಪ್ಪು ಕುಪ್ಪುಳು ಕೆಂಪು ಕುಪ್ಪುಳು ಏತು ಸರ್ತಿ ನಮ್ಮ ಇಂಚಿನ ಪನೋಲಿ ಅಂಚಿನ ಪೂರ ನಮ್ಮ ಅಪ್ಪೆಲ್ಲು ಕಲ್ಪದೇರು ನಮ್ಮ ಅಂಚಾದು ನಮ್ಮ ಅಂಚಿನ ಪದಕುಲೆನ ಜೋಕ್ಲೆಗ್ ಮುಟ್ಟವಡಾಪುಂಡು ಅವು ಮಾತ್ರ ಅತ್ತು ಮಾಧ್ಯಮಲ ಈ ನಿಟ್ಟಿಡು ಒಂಜಾತ್ ಪರಿಶ್ರಮ ಪಡೆವಡಾಪುಂಡು ಸ್ಥಳೀಯ ಸಂಘ ಸಂಸ್ಥೆಲು ಮಾತ ಉಲ್ಲತ್ತೆ ಆ ಸ್ಥಳೀಯ ಸಂಘ ಸಂಸ್ಥೆಲು ಮಾಧ್ಯಮದೊಟ್ಟಿಗೂ ಕೈ ಜೋಡಿಸವಡಾಪುಂಡು ಉದಾಹರಣೆಗೆ ಪನ್ಪುನ ಅಂಡ ಯಾನ್ ರೇಡಿಯೋ ಮಣಿಪಾಲ ಮಾಹೆ ಸಂಸ್ಥೆದ ಸಮುದಾಯ ಬಾನುಲಿ ಕೇಂದ್ರಡ್ ಕೆಲಸ ಮಲ್ತೊಂದುಲ್ಲೆ ಅಲ್ಪ ಎಂಕ್ಲು ಸ್ಥಳೀಯವಾದ ಮಸ್ತ್ ಪ್ರಯತ್ನ ಬತ್ತ ತುಳು ಸಂಘ ಸಂಸ್ಥೆಲೊಟ್ಟಿಗೂ ಸಾಕಾರದೆ ತೊಂದರೆಗೆ ಪ್ರಯತ್ನ ಮಲ್ತಾ ಒಂಜಾತ ಕಾರ್ಯಕ್ರಮಲು ತುಳು ಕಾರ್ಯಕ್ರಮಲೇನು ಮಲ್ಪೋಡು ಪಂಡದು ತುಳುವೆರೆ ಜಾಲ ಕಾರ್ಯಕ್ರಮ ಮಲ್ತಾ ಒಂಜಾತ ತುಳು ಬಂದುಕ್ಲೇನು ಲೆತ್ತ ಐಟ್ ಪಾರ್ದನ ಪನ್ಪಯ ಅತನ ಫೀಲ್ಡ್ ವರ್ಕ್ ಮಲ್ತದು ಕ್ಷೇತ್ರ ಕಾರ್ಯ ಮಲ್ತದು ಪದ ಪನ್ಪುನಕ್ಲೇನು ಪಾರ್ದನ ಪನ್ಪುನಕ್ಲೇನು ಒಂಚೂರು ಸಂದರ್ಶನ ಮಲ್ತಾ ಇಂಚಿನ ಪೂರ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲ ಅವು ಮಾತ್ರ ಅತ್ತಂದೆ ಇತ್ತೆ ಕೆಲವೇ ತಿಂಗಳು ಉಳ್ಳೇಡು ಇಂದುವೆ ತಿಂಗೊಲ್ದ ಅಕೇರಿಗ್ ಎಂಕಲ್ ಸ್ಥಳೀಯವಾಯಿನ ತುಳುಕೂಟ ಉಡುಪಿ ಮುಕುಲ್ನ ಒಂಜಿ ಸಾಕಾರದೊಟ್ಟುಗು ಪ್ರತಿ ಶಾಲೆಗೆ ಪೋದು ಅಲ್ಪ ಎಂಕುಲು ತುಳು ಪದಕುಲೆನ್ ಜೋಕುಲ್ನ ಟೀಚರ್ನಕ್ಲ ಮಾತ ಸಾಕಾರದೆ ತೊಂದು ಪ್ರತಿ ಶಾಲೆಗೆ ಪೋಂದುಲ್ಲ ತುಳು ಪದಕುಲೆನ್ ಪನ್ಪಾವುನ ಕತೆ ಪನ್ಪಾವುನ ಒಟ್ರಾಸಿ ತುಳುತ ಬಗೆತ ಕಾರ್ಯಕ್ರಮವನ್ನು ಶಾಲೆಗೆ ಪೋದು ಮಲ್ಪೆರೆಗ್ ಒಂಜಿ ಮಲ್ಲ ಪಜ್ಜದೀತ ಇಂಚೆನೆ ಸ್ಥಳೀಯ ಸಂಸ್ಥೆಲು ಮಾತ ಸುತ್ತಮುತ್ತ ಉಪ್ಪುನ ಒವ್ವೇ ಮಾಧ್ಯಮ ಅದು ಪಡು ಆ ಮಾಧ್ಯಮದ ಸಹಾಯವನ್ಲ ದೆತೊನಡಾಪುಂಡು ಅಂಚಾದ್ ನಮ್ಮ ತುಳುಕಾದ್ ಒಂಜಾತ್ ಕೆಲಸ ಮಲ್ಪನುಡೇ ಆಪುಂಡು ಪೊಂಜನಕಲು ಸಾಧಾರಣದಾಗ್ಲ ಹತ್ತಂದು ಯಾನ್ ಪಂಡೆ ಸಾಧಾರಣದಾಗ್ಲ ಹತ್ತು ದಯಪಂಡ ಮಸ್ತ್ ತುಳು ಕೃತಿಕಲ್ನ ಬರೇತೇರಾಗಲು ಅತೆ ಅಂಚಾದೊಪ್ಪುನಗ ಆ ಕೃತಿಕಲೆಲ್ಲ ಡಿಜಿಟಲೀಕರಣ ಮಲ್ಪುನವಲ್ಲ ಅಗತ್ಯ ಉಂಡು ಪನ್ಪುನೇನು ನಮ್ಮ ಏಪಲ ಎನ್ನೋಡು ಒಂಜಿ ವಿಷಯ ಪನೋಡಾಂಡ ಆಗಸ್ಟ್ ಮ್ಯಾನರ್ ಅದುಪುಡು ಲಾರಿ ಹಾಂಕೋ ಅದುಪಡು ಅಕಲು ಪೂರ ವಿದೇಶದಕಲು ವಿದ್ವಾಂಸರು ಅಕಲು ಈ ಒಂಜಿ ಆಲ್ಫಾಬೆಟ್ ಯೂಸ್ ಮಂತದ ಇಂಟರ್ನ್ಯಾಷನಲ್ ನೆಟ್
ಯೂಸ್ ಉಪಯೋಗ ಮಲ್ತದು ಐನು ಇಡೀ ವಿಶ್ವದ ಒರ್ಮೆಲ ತಿಕ್ಕುಲೆಕ ಮಲ್ತದೇರು. ಫೊನೆಟಿಕ್ ಅಲ್ಫಾಬೆಟ್ ಪನ್ಪೇರು, ಇಂಟರ್ನ್ಯಾಷನಲ್ ಫೊನೆಟಿಕ್ ಅಲ್ಫಾಬೆಟ್ ಐನ್ ಉಪಯೋಗ ಮಲ್ಪೊಡು ತುಳು ಲಿಪಿನ ನಮ್ಮ ಈತ್ ಮಾತಾ ಕೋಡಿಡ್ ಕಲ್ಪೆರೆಗೆ ನಮ್ಮ ಪ್ರಯತ್ನ ಮಂತೊಂದುಲ್ಲ. ದೇವಸ್ಥಾನಡು ಕಚೇರಿಲೆಡು ಪೂರೆಟ್ಲ ತುಳು ಲಿಪಿಟ್ ಒಂಜಾತು ತೂನಾಗ ಅತನ ಬೆಂಗಳೂರುಡೆ ಆದುಪಡು ಅಂಚಿನ ಒಂಜಿ ಅಪರೂಪಗ ಬನ್ನಗ ಎಂಕ್ಲು ತುಳು ಲಿಪಿ ಉಂಡತ ಅಂತೂ ನಗ ಬಾರಿ ಒಂಜಿ ಖುಷಿ ಆಪುಂಡು. ಅದನ್ನ ದೇವಸ್ಥಾನಗ ಎಂಕ್ಲ ಊರುಡೆ ದೇವಸ್ಥಾನಗ ಪೋನಾಗ ಅಂದು ನನಾತು ಕ್ರಾಂತಿ ಅವಡೊಂದು ನವೀನನೆಲ್ಲ ಪನೊಂದುಲ್ಲೇರು ಅಂಚಿನ ಒಂಜಿ ಉತ್ಸಾಹ ಸಂಘ ಸಂಸ್ಥೆಲ್ಲ ಸ್ಥಳೀಯ ಸಂಘ ಸಂಸ್ಥೆಲ್ಲ ದೆತನೋಡು ಪುಸ್ತಕಲು ಏಪಲ ಡಿಜಿಟಲೀಕರಣ ಆವಡು ತುಳು ಲಿಪಿ ಮಾತ್ರ ತುಳು ಲಿಪಿನ ಕಲ್ಪನ ಒಟ್ಟಿಗೂ ನಮ್ಮ ಇಂಟರ್ನ್ಯಾಷನಲ್ ಆಲ್ಫಾಬೆಟಿಕ್ ಇಂಟರ್ನ್ಯಾಷನಲ್ ಈ ಫೊನೆಟಿಕ್ ಅಲ್ಫಾಬೆಟ್ನ ಉಪಯೋಗ ಮಲ್ತದು ದುಂಬುವರಿಂದ ಖಂಡಿತ ಅದಲ್ಲ ನಮ್ಮ ತುಳು ಒರಿವುಂಡು ವಿಶ್ವವ್ಯಾಪಿ ಆಪುಂಡು. ಡಾಕ್ಟರ್ ರಶ್ಮಿ ಪಂಡೇರ್ ಡಿಜಿಟಲೀಕರಣ ಅವು ಇರೆಗೆ ಸಂಬಂಧಪಟ್ಟ ಚಿತ್ರ ಒಂದು ವಿಷಯ ಇನ್ನು ನಮ್ಮ ರಾಕೆಟ್ ಯುಗೋಡುಲ್ಲ ಜೆನ್ಜಿ ಕಾಲೋಡುಲ್ಲ ಅಂಚತ್ರ ಇಡೀ ವಿಶ್ವನೇ ಕೈತ ಪುಂಡಿಡು ಉಪನಂಚಿತನ ಈ ಪೊರ್ತುಡು ನಮ್ಮ ಆನಿದ ಸಿರಿ ಪಾರ್ದೋನನ ಅತಂದರ ಬೊಲೇಂದ್ರ ಪಾರ್ದನನ ಬೈದರ್ಲ ಸಂದಿನ ಪಂಡನ್ನಾಂಡ ಜನಕ್ಲೆಗೆ ಪಾರ್ದನ ಓರುಟು ಮಂಡ ಅರ್ಥ ಆಬುಜಿ ಐಕತ್ರ ಈನಿತ್ತ ಆಧುನಿಕ ತಂತ್ರಜ್ಞಾನ ಅವು ಗ್ರಾಫಿಕ್ಸ್ಡ ಅತಂದನ ಐಡ ಒಟ್ರೆ ಡಿಜಿಟಲ್ ವ್ಯವಸ್ಥೆ ಮಲ್ತಿನಂದಾಂಡ ಕೋಟಿ ಚಂಡನ ಕತೆ ಪರ್ಯಾವು ತುಳುನಾಡ ಸಿರಿನ ಪರ್ಯಾವು ಪ್ರತಿಯೊಂಜಿಲ ಚರಿತ್ರ ಪುರುಷರನ್ನ ಕಾರ್ಮಿಕ ಪುರುಷರನ್ನ ಕತೆಗಳನ್ನು ಬಂದ್ರೆ ಸಾಧ್ಯ ಉಂಡ ನೆಕ್ಕ ಪ್ರಯತ್ನ ನಿಕಲದಾದ. ಇತ್ತೆ ನಮ್ಮ ತುಳು ಭಾಷೆ ಫಸ್ಟ್ಗೆ ನಮ್ಮ ಈ ಟೆಕ್ನಾಲಜಿಗೆ ಭಾಷೆಯನ್ನು ಕುಲ್ಲೇರ ಅಂದು ಫಸ್ಟ್ 0 ಬೊಕ್ಕ 1 ಅಂದು ಇತ್ತುಂಡು. ಬೊಕ್ಕ ಇಡಿಬಿಕ್ ಅಂದು ಕೋಡ್ ಬತ್ತುಂಡು, ಆಸ್ಕಿ ಅಮೇರಿಕಾದ ಆಸ್ಕಿ ಬತ್ತುಂಡು, ಬೊಕ್ಕ ಇಸ್ಕಿ ಅಂದು ಒಂಜಿ ಕೋಡ್ ಬತ್ತಿನ ಹಿಡ್ದವರ ಇಂಡಿಯನ್ ಭಾಷೆಯಲ್ಲಿ ಕುಲ್ಲಿಯ ಇನ್ನು ಇಂಡಿಯನ್ ಭಾಷೆಯಲ್ಲಿ ಪೂರ ಯೂಸ್ ಮಾಡೋದಿಲ್ಲ. ಅವು ಅದಕ್ಕೆ ಯುನಿಕೋಡ್ UTF-8 ಅಂದು ಬರೋದುಂಡು. ಟೆಕ್ನಾಲಜಿ ದುಮ್ಮು ಪೋಲಕ ಎಂಚಿನ ಪಂಡ AI ಪನ್ಪುನಿ ಪೂರೆಲ್ಲ ಪಿರಬಾರ್ದು. ಇನಿ ಗ್ರಾಫಿಕ್ಸ್ ಮಸ್ತ್ ಈಸಿ ಆತೀನಿ AI ಹಿಡ್ದು ಗ್ರಾಫಿಕ್ಸ್ ಮಸ್ತ್ ಈಸಿ ಅನ್ನ ನಾವು ಮಸ್ತ್ ಕ್ವಾಂಟಮ್ ಕಂಪ್ಯೂಟಿಂಗ್ಲ ಬರೋದುಂಡು. ಸೊ ಇಂದೆಟ್ ಒಂದು ಎಂಕ್ಲೆಗ್ ಮಸ್ತ್ ಈಸ್ ಬಂತು ಕೊರ್ಪುಂಡು ದುಂಬು ಒಂಜಿ ಕಾಲಾಡು ಒಂಜಿ ಆನಿಮೇಷನ್ ಮಾಡ್ಪಡ ಸಿಕ್ಕ ಬಟ್ಟೆ ಬಂಗ ಇತ್ತಂದ ಆಂಡ ಇತ್ತದ ಕಾಲಾಡು ನಮಕ್ ತುಳುನು ಬುಲೆಪಾಯರ ಬೋರ್ಡ್ ಇತ್ತೀನಿ. ತುಳು ಭಾಷೆಡ್ ಮೂಲ ಸೃಜನಾತ್ಮಕತೆ ಬೋರ್ಡು, ಮೂಲ ಸೃಜನಾತ್ಮಕತೆ ಉದಾಹರಣೆಗೆ ಬನ್ನಡಾಂಡ ಜೋಕ್ಲೆಗ ಎತ್ತವಡಾಂಡ ಐನು ಯಥಾರು ಪಡೆತ್ತಾರ ಪುಜ್ ಇತ್ತೆ ಜೂಮಾ ದಿನ ಪಾಡ್ದಾನ ಪನ್ಪುನಿ ಮಸ್ತ್ ಐಟು ಒಂಜಿ ರೌದ್ರತೆ ಉಂಡು. ಬಲತ ಎಂದೇಟ್ ವಿಷ ಬಲತ ಮಿರೇಟ್ ವಿಷ ಎಡತ ಮಿರೇಟ್ ಅಮೃತ 4 ಕೈಟ್ 42 ಆಯುಧನ ಪತೊಂದು ಮಿತ್ತ ಆನದೇಹ ತೀರ್ಥ ಆನದೇಹ ಮಿತ್ತು ಪೊನ್ನದೇಹ ಇಂಚಿನ ಮಾತ ಜೋಕ್ಲೆಗ್ ಮಾತ ಕೇಂದ್ರ ಆಪುಜ್ ಜೋಕ್ಲೆಗ್ ಇಂದೇನು ಗ್ರಾಸ್ಪ ಮನ್ಪೊಡಾಂಡ ನಮಕ್ ಆ ಪಾಡ್ದಾನ ಇತ ದೈವಾರಾಧನದ ಬಗ್ಗೆ ಬರೆಪುಣ ಅಕುಲು ಕತೆಗಾರರಲ್ಲ ಅದುಪ್ಪೇರು ಐನ್ ಅಕುಲು ಜೋಕ್ಲೆಗೋಸ್ಕರ ಶಾರ್ಟ್ ಮಂತದ್ದು ಆ ನರೇಟಿವ್ ಉಡ್ಬರೆಯೋಡು ಇತ್ತೆ ತುಳು ಭಾಷೆಡು ದಾದ ಬೈಬಲ್ನ ಫಸ್ಟ್ ಬ್ಯಾಸಲ್ ಮಿಶ್ರಣ ನಕಲು ಬರೆಯಿನ ಪೆಟ್ಟಿಗೆ ಅಕಲು ಐಟು ಜೋಕ್ಲೆಗಾದ ಬೈಬಲ್ ಕತೆಗಳು ಒಂದು ಬರಿತೀರು ಆಂಡ ಪಾಡ್ದಾನದ ಬಗ್ಗೆ ನಮ್ಮ ಬರೆನಾಗ ನಮ್ಮ ಜೋಕ್ಲೆಗಾದ ಪಾಡ್ದಾನ ಅಂದು ಬರಿತೀಚ. ತುಳು ಭಾಷೆಡು ಜೋಕ್ಲಿನ ಸಾಹಿತ್ಯ ಉಂಡು. ತುಳು ಭಾಷೆಡು ಪಂಚತಂತ್ರ 300-400 ವರ್ಷ ದುಂಬೆ ಬೈದನು ತಾಡೆಯೊಲೆಡೆ ಉಂಡು. ನಮಟ್ ಪ್ರಾಚೀನ ಕಾಲಡೆ ದಾದ ತಾಡೆಯೊಲೆದ ಸಮಯಡೇ ನಮಕ್ ಮಕ್ಕಳ ಸಾಹಿತ್ಯ ಪನ್ಪುಣಿ ಇತ್ತುಂಡು ಇಚ್ಚಿನ ಪಂಚತಂತ್ರ ಬರೋಂದಿಜ್ಜಾಂಡು. ಸೊ ಬಾಲ ಸಾಹಿತ್ಯ ಪನ್ಪುಣಿ ಪ್ರಾಚೀನ ಕಾಲಡ್ಲ ಇತ್ತಿನ ತಂದೆ ನಮಕ್ ಜೋಕ್ಲೆಗಾದೆ ಒಂಜಿ ಕತೆ ಏನಿತ್ತ ಬಾಲೆ ಮೀನು ಮುಗುಡು ಮೀನ ಕತೆ ಆದುಪ್ಪು ಐನ್ ಎಲ್ಲೆ ಮಂತ ಪನ್ನೊಂದಿತ್ತೇರು. ಸೊ ನಮಕ್ ತುಳು ಭಾಷೆಡು ನನ್ನಲಾತ್ ಕತೆ ಕಾದಂಬರಿಲು ಸೃಜತೆ ಅವು ನಲ್ಲ ಸೃಜಿಸೋಡು ಅವು ಸೃಜಿಸೋಡಾಂಡ ನಮಕ್ ನಮ್ಮ ಕಾದಂಬರಿ ಏನು ಎಲ್ಲೆ ಕತೆಗಳೇನು ಬರೆಯಾರೆ ಶುರು ಮಾಡ್ಬೋದು ಐಕ್ ಒಂಜಿ ಕಂಟೆಂಟ್ ಒಂದು ಬೋರ್ಡು ಆ ಕಂಟೆಂಟ್ ನಮ್ಮ ಇತಿಹಾಸ ಆಡ್ತದೆ ನೋಡಿ ಇತಿಹಾಸ ಆಡ್ದ ನಮ್ಮ ಪೆಜ್ಜಿದ ಬೋಡ್ತಾತ ಕಂಟೆಂಟ್ ತಿಕ್ಕೊಂಡು ನಮಕ್ ಕೆದಂಬಡಿ ರಾಮಯ್ಯ ಗೌಡ್ಯರ್ನ ಬಗ್ಗೆ ಕಂಟೆಂಟ್ ತಿಕ್ಕೊಂಡು ನಮಕ್ ಕುಂದ ಹೆಗ್ಗಡೆ ಪನ್ಪುಣ ಒಂಜಿ ಹೈದರಾಲಿ ಪಂಡ ಅಮರಸುಲ್ಯಗ್ ದುಂಬು ಟಿಪ್ಪು ಸುಲ್ತಾನ್ ಒಂದು ಹೈದರಾಲಿ ನಗರನ ಗೆಂದನಾಗ ತುಳುನಾಡದವರಿಗೆ ಕುಂದ ಹೆಗ್ಗಡೆ ಪನ್ಪುಣಯೇ
ಬೊಕ ಮೂಡಬಿದ್ರೆ ಲಿಂಗಪ್ಪಯ್ಯ ಪನ್ಪುನ ಈ ದಂಗೆ ಎಲ್ಲದು ಒಂಜಿ ವರ್ಷ ಕಾಲ ಸ್ವತಂತ್ರವಾದ ನಗರನ ವಶಪಡಿಸಿಕೊಳ್ಳದು ರೂಲ್ನ ಮಂತೊಪ್ಪಿಯರು ಐತ ಬಗ್ಗೆ ಐನ ಒಂಜಿ ಇಲ್ಲೇ ಕಾನ್ಸೆಪ್ಟ್ ಪತ್ತೊಂದು ನಮ್ಮ ಕಾದಂಬರಿ ಕಥೆಕಲೆಯನ್ನು ಜೋಕ್ಲೆಗೋಸ್ಕರ ಬರೆಯೋಡು ನಮ್ಮನೆ ಒಂದು ಮಾತದ್ದು ಬಂಕಿಮದೇವ ಅಲುಪೇಂದ್ರ ಪನ್ಪುನಾಯಿ ಚೋಲೆರೇನು ಗಿಡತ್ತೆ ವಿಶ್ವನ್ ಗೆಂದಿನ ರಾಜೇಂದ್ರ ಚೋಳನ್ ಆಯೆ ತುಳುನಾಡು ಸೋಪಾಯನಂಚಿನ ಕೀರ್ತಿ ಬಂಕಿಮಚಂದ್ರ ಅಲುಪೇಂದ್ರ ಗೊಂಡು ಅಪ್ಪಣ್ಣ ಬಂಕಿಮಚಂದ್ರನ ಬಗ್ಗೆ ಖಾಲಿ ಇನ್ಸ್ಕ್ರಿಪ್ಷನ್ ಒಂಜಿ ಸಾಲು ಮಾತ್ರ ಒಪ್ಪುನಿ ಐನ ದೆತ್ತೊಂದು ಇನ್ಸ್ಪಿರೇಷನ್ ದೆತ್ತೊಂದು ಬಂಕಿಮಚಂದ್ರನ ಬಗ್ಗೆ ಒಂಜಿ ಕಾದಂಬರಿ ಆತನ ಜೋಕ್ಲಿಗೋಸ್ಕರ ಕಥೆಯನ್ನು ಬರೆಯೋಡು ಇಂಚಿನ ವಿಷಯಲೇಡು ಮಾತ್ರ ಜೋಕ್ಲಿಗೆ ನಮಗೆ ಇನ್ಸ್ಪೈರ್ ಆಪುಡು ಮಹಾರಾಷ್ಟ್ರದ ಒಂಜೊಂಜಿ ವ್ಯಕ್ತಿಗಳ ಶಿವಾಜಿನ ಬಗ್ಗೆ ಜೋಕ್ಲೇಕ್ ಮಲ್ಲಕ್ಲೆಗ್ ಪ್ರಾಯದಕ್ಲೆಗ್ ಅಭಿಮಾನ ಮೂಡುಲಕ ಅಪ್ಪೆನಕುಲು ಜೋಕ್ಲೆಗ್ ಕತೆ ಪನ್ಪೇರು ನಮ್ಮ ಊರುದ ಅಬ್ಬಕ್ಕ ದೇವಿನ ಅದುಪ್ಪು ಕೆದಂಬಡಿ ರಾಮಯ್ಯ ಗೌಡ್ಯರ್ನ ಅದುಪ್ಪು ಅತಂಡ ಗುಡ್ಡೆಮನೆ ಅಪ್ಪಯ್ಯರ್ನ ಕತೆಗಳು ಅದುಪ್ಪು ಐನು ಪೂರ ಜೋಕ್ಲೆಗ್ ಎತ್ತವಲಕ ಪನೋಡು ನಮ್ಮ ಓಲೋಲು ನಾಡೋಡು ನಿಜ ಮಹಾರಾಷ್ಟ್ರ ಅವಳು ಪೂರ ನಮ್ಮ ವೀರರ್ನ ಕತೆಗಳು ನಾಡಜ್ಜಿ ನಮ್ಮ ಇಲ್ಲಡೆ ನಮ್ಮ ಕುಟುಂಬದ ಮೂಲ ಇಲ್ಲಡು ತೂಂಡ ಅವಳು ಅವರು ಒಂಜೊಂಜಿ ವೀರರು ಉಪ್ಪಿಯರು ಆ ವೀರರ್ನ ಪಾತೆರ ದೊಡ್ಡಗು ಅವಿನ ಎಂಚು ಎತ್ತಾವಲಿಂದ ಇತ್ತದ ಜೋಕ್ಲೆಗು ಮುಟ್ಟು ಲೆಕ್ಕ ಒಂಬು ಲೆಕ್ಕ ಇಲ್ಲ ಕೆದಂಬಾಡಿ ಜತ್ತಪ್ಪ ನಮ್ಮ ರಾಮಾಯರೇ ಒಂಜಿ ಪಾತೆರ ಎತ್ತು ಜನ ಗೊತ್ತು ನಮ್ಮ ಪ್ರಥಮ ಸ್ವಾತಂತ್ರ್ಯ ಸಮರ 1857 ನಡತನಂದು ಎನ್ನದ 5 ಸರಿ ಇರುವ ವರ್ಷದ ತುಂಬೆ ಕುಡ್ಲಾಡುವರ ಭಾರತ ಸ್ವಾತಂತ್ರ್ಯ ಆತನು ಅವೇ ನಮ್ಮ ಪೆರ್ಮೆದ ಸಂಗತಿ ಆಯ್ತಾ ಪಿರೋದು ಶಕ್ತಿ ಕೆದಂಬಾಡಿ ರಾಮಾಯರೇ ಅವಿನ ಇನ್ನಿತ ಗ್ರಾಫಿಕ್ಸ್ ಎಂಚ ಮಲ್ಪ ಎಂಚ ಮನ್ಪೊಡ್ಬಂಡ ಈತ ಗ್ರಾಫಿಕ್ಸ್ ನಮಕ್ ಒಂಜಿ ಗ್ರಾಫಿಕ್ಸ್ ಮನ್ಪೊಂಡ ಸಾಕಷ್ಟು ಖರ್ಚಾಪುಂಡು ಸೊ ಐನ್ ಇತ್ತೆ ಯಾನ್ ಕೋಡೆ ಒಂಜಿ ಇಂದಟ್ಟು ತೂದಿತ್ತೆ ವಾಟ್ಸಪ್ ಕೊಡಗುದ ಅಲ್ತ ಭಾಷೆ ದಕ್ಕಲು ಸಿಂಪಲ್ ಗ್ರಾಫಿಕ್ಸ್ ಪತ್ತೊಂದು ಒಂಜಿ ರಡ್ಡು ಮುಜೆಟ್ ಐಟಕ್ಲು ವಾಯ್ಸ್ ಓವರ್ ಕೊರ್ದು ಮಂತೊಲ್ಲಿರು ಕಾಮಿಡಿದ ಕ್ಲಿಪ್ಸ್ ಪೂರ ಪಾಡೊಂದುಲ್ಲೇರು ಐಟ್ ಅವು ಒಂಜಿ ವಿದ್ದ ರಡ್ಡನೇತ ಸಿಂಪಲ್ 2D ಆನಿಮೇಷನ್ ನಮ್ಮ ಜಾಸ್ತಿ ಮೂಮೆಂಟ್ ದಾಲ ಇಜ್ಜಿ ಖಾಲಿ ಬಾಯಿ ಪಾತ್ರ ಮಾತ್ರ ರನ್ ಅಪ್ಪಲಕ ಸಿಂಪಲ್ ಪ್ರೋಗ್ರಾಮ್ ಫ್ಲಾಶ್ ಪೂರ ಮನ್ಪೆರಪಣ ಐತ ಮೂಲಕ ನಮ್ಮ ಆನಿಮೇಷನ್ ಮಾತ್ರ ಜೋಕ್ಲಿಗೆ ಎತ್ತವಲಿ ಅತಂಡ AI ಇದ ಮೂಲಕ AI ಟೆನ್ಷನ್ ಪಂಡ ಖಾಲಿ ಎಂಕಲ್ ಒಂದು ಚಿತ್ರ ಬುಡ್ಪಣ ಅಂಡ್ರು ಆ ಚಿತ್ರನ ಅವು ವಿಡಿಯೋ ಒಂಜಿ ಸ್ಟಿಲ್ ವಿಡಿಯೋನ ಪ್ಲೇ ಮನ್ಪುಂಡು ಸೊ ಅಂಚ ಒಂಜಿ 4 ಚಿತ್ರಕಾರ್ಯರು ಬುಡ್ಪಂಡ ಐನ AI ಮೂಲಕ ಮಂತದ್ದು ಐನ ಸ್ಲೈಡ್ ಮೂಲಕನೆಲ್ಲ ನಮ್ಮ ಒಂದು ಮನ್ಪೋಲಿ ಸೊ ಇಂಚ ಇತ್ತದ AI ಟೆಕ್ನಾಲಜಿ ನಮ್ಮ ಕೆಲಸನ ಈಸ್ ಮಂತಂದು ಸೊ ಆ ಮೂಲಕ ಆ್ಯನಿಮೇಷನ್ಸ್ ಆದುಪ್ಪು ಅತಂಡ ವಿಡಿಯೋ ಗೇಮ್ಸ್ ಆದುಪ್ಪು ಐನ ಮೂಲಕ ಮಂತೊಂಡಲ್ಲಿ ಅವು ಒಂಜಿ ರೀತಿ ಕುಡಂಜಿ ನಮ್ಮ ಇಂದತ್ತ ಈತ ಒಂಜಿ ಕಾರ್ಟೂನ್ ಮನ್ಪೊಡಂಡ ಕಾರ್ಟೂನ್ದ ಕತೆಲು ಬೋರ್ಡು ಬೊಕ ಐತ ಕತೆಲು ಬೊಕ ಐತ ಬಗ್ಗೆ ಆ್ಯನಿಮೇಷನ್ ಮನ್ಪೊಡಪುಂಡು ಆ್ಯನಿಮೇಷನ್ ಮನ್ಪುನಾಗ ಕತೆ ನರೇಶನ್ ಬಾರಿ ಜಾಗ್ರತೆ ಪೋಡು ನಮಕ್ ದಯಪಂಡ ದೈವಾರಾಧನೆಗೆ ಒಂದು ದೋಷ ಯಾರ ಬಲ್ಲಿ ಇತ್ತೆ ಅವು ಎಂಚ ಮನ್ಪೊಲಿ ಇತ್ತ ಕೋಟಿ ಚೆನ್ನಯ್ಯ ಪನ್ಪುಣ ಒಂಜಿ ಪಾಡ್ದನ ಉಂಟು ಕೋಟಿ ಚೆನ್ನಯ್ಯ ಪಾಡ್ದನಡು ಕೋಟಿ ಚೆನ್ನಯ್ಯನ ಆ್ಯನಿಮೇಷನ್ ಮನ್ಪೆರ ಬಲ್ಲಿ ದಯಪಂಡ ಅಕುಲು ನಮ್ಮ ದೈವೋಲು ಕಾರ್ಟೂನ್ ನತ್ತು ಬಟ್ ಕೋಟಿ ಚೆನ್ನಯ್ಯ ಪಾಡ್ದನಡು ಓ ಮಾತ ಆರಾಧನೆಗೆ ಒಲ ಗಾಪುಜಿ ಇದ ಕೋಟಿ ಚೆನ್ನಯ್ಯ ದೇಯ ಬೈದ್ಯತೀರ ಸಾಯನ ಬೈದ್ಯತೀರನ್ನು ಬುಡ್ದು ಕೇಂಜವ ಪಕ್ಕಿಲು ಆರಾಧನೆಗೆ ಒಲ ಗಾಪುಜಿ ಕೇಂಜವ ಪಕ್ಕಿಲು ಬೊಕ್ಕ ಚಂದುಗಿಡಿ ಪೆರುಮಲ ಬಲ್ಲಾಲೇರು ಬೊಕ್ಕ ಎಂಕುಲೆ ಒಂಜಿ ಕ್ಯಾರೆಕ್ಟರ್ನ ಅವಳು ಇಂಟ್ರೊಡ್ಯೂಸ್ ಮನ್ಪೋಡು ರಾಮ ಬೈದ್ಯನ ಸೋಮ ಬೈದ್ಯನ ಇಂಟ್ರೊಡ್ಯೂಸ್ ಮಂತದ್ದು ಜೋಕ್ಲೆಗೋಸ್ಕರ ಕಥೆನೊಂದು ಮಂತದ್ದು ಐಟ್ ಆರು ಕೋಟಿ ಚೆನ್ನಯ್ಯರ್ನ ಅದಕ್ಕೆ ಆಶೀರ್ವಾದದಿತ್ತವನ್ನ ಅಂಚ ಐನು ಮಾತ್ರ ಇಂಟ್ರೊಡ್ಯೂಸ್ ಮನ್ಪೊಲಿ ಬಟ್ ದೈವಲೇನು ಪ್ಲೇ ಮನ್ಪೆರ ಬಲ್ಲಿ ಒರಿಜಿನ ಕ್ಯಾರೆಕ್ಟರ್ ಮತ್ತು ಸೋಕುದ ಇಂದೇನು ಮನ್ಪೊಲಿ ಇತ್ತೆ ಮೈ ಫ್ರೆಂಡ್ ಗಣೇಶ ಅಂದ್ ಬರೋದುಂಡು ಕುಂಭಕರ್ಣ ಅಂದ್ ಬರೋದುಂಡು ಚೋಟ ಭೀಮ್ ಬರೋದುಂಡು ಅವು ಭೀಮ್ ಆರಾಧನೆಗೆ ಒಳಗಾಪುಜಿ ಐಡ್ದವರ ಆಯ್ತು ಆ್ಯನಿಮೇಷನ್ ಐನೇ ಯೂಸ್ ಮಾಡ್ತದ್ದು ಎಂಕುಲುಲ್ಲ ಓ ಈ ನಮ್ಮ ಪಾಡ್ದ ನಡುಪು ಒಂಜಿ ಪಾಡ್ದ ನಡುಬರ್ಪಣ ಕತೆಟ್ ಆರಾಧನೆಗೆ ಒಳಗಾವಂದಿನ ಆರಾಧನೆಗೆ ಒಳಗಪ್ಪನ ವ್ಯಕ್ತಿತ್ವ ಪುರ ದೆತ್ತದ್ದು ನಮ್ಮನೆ ಒಂಜಿ ವ್ಯಕ್ತಿತ್ವನ ಇಂಟ್ರೊಡ್ಯೂಸ್ ಮಾಡ್ತದ್ದು ಬೊಕ್ಕ ಒರಿದಿನ ಕ್ಯಾರೆಕ್ಟರ್ನ ಪತ್ತೊಂದು ಜೋಕ್ಲೆಗೈಕ್ ಎತ್ತ ನೋಡು ಸರಿ ಕೊಡರ ಬರ್ಪೆ ಇದು ವಿಶೇಷವಾದ ಗುರುಕುಲರ್ ಅರಡ ಕೆಲವೊಡ ಸಂಗತಿ ಸುಮಾರು ವಿಶೇಷವಾದ ಸರಕಾರದ ಅಧಿಕಾರಿ ಆತ್ಲ ಅವ್ರು ಕೆಲಸ ಮಲ್ದಿನಾರು ರಾಜ್ಯ ಸರ್ಕಾರಡು ಇತ್ತೆ NEP ಹೊಸ ರಾಷ್ಟ್ರೀಯ ಶಿಕ್ಷಣ ನೀತಿ ವೇದನೆ ಐತ ವ್ಯವಸ್ಥೆಡು ನಮ್ಮ ತುಳುತ ಜಾನಪದನು ಎಂಚ ಸೇರವರೆ ಸಾಧ್ಯ ಉಂಡ ದಾದ ಮಲ್ಪಲ್ಲಿ ಒಂಜಿ ನಿಜವಾದ ಹೊಸ ಶಿಕ್ಷಣ ನೀತಿನ ತೂಂಡ ಒಂಜಿ ಅದ್ಭುತ ಖಂಡಿತವಾದ್ಲ ಆಂಡ ನಮ್ಮ ದೇಶದ ಒಂಜಿ ಸಮಸ್ಯೆ ಎಂಚಿನ ಪಂಡ ಮಾತಕೊಟ್ಟ ನಮ್ಮ ತೂಪ ನಮ್ಮ ಪೊರ್ಲ ಕಂಟದ ಡ್ರಾಫ್ಟ್ ಮಲ್ಪ ಒಂಜಿ ಎಂಜಿನ ಒಂಜಿ ಪೊರ್ಲು ಮಲ್ಪ ಆಂಡ್ ಅನುಷ್ಠಾನಕ್ಕೆ ಬಂದಾಗ ಅವು ಫೇಲ್ ಆಪಂಡು ನಿಮಗೆ ಎಕ್ಸಾಂಪಲ್ ಕೊರಪಾಯ್ಕ ಆ್ಯಕ್ಚುಲಿ ಹೊಸ ಶಿಕ್ಷಣ ನೀತಿ ಎಂಚಿನ ಇತ್ತಿನ ಪಂಡ 5ನೇ ಕ್ಲಾಸ್ ಮುಟ್ಟ
ಪ್ರಾಥಮಿಕ ಶಾಲೆಡ್ ಕಡ್ಡಾಯವಾದ ಮಾತೃಭಾಷೆಯನ್ನು ಕಲ್ಪಾವಡು ಒಂದು ಕಡ್ಡಾಯವಾದ ಆಂಡ ಮುಕುಲ್ ದಾದ ಮಲ್ತೇರ್ ಬಂಡ ಡಿಗ್ರಿ ಲೆವೆಲ್ಗೆ ಕಳೆದ ಸರ್ಕಾರ ಈ ಸರ್ಕಾರ ಅಥವಾ ದುಮ್ಮದ ಸರ್ಕಾರ ಒಪ್ಪನಾಗ ನೇರವಾದ ಡಿಗ್ರಿಗೆ ಅನುಷ್ಠಾನ ಮಲ್ತೇರು ಅಂಚತ್ತವು ಅವು ಬರೋಡು KG ಕ್ಲಾಸದ್ದು ಸ್ಟಾರ್ಟ್ ಮಲ್ದೋಡು 5 ಬೊಕ್ಕ ಏತೋ ವರ್ಷ ಹೊಡೆದು ಬೊಕ್ಕ ಅವು ಡಿಗ್ರಿಗೆ ಬರೋಡುತ್ತಂದು ದಯಪಂಡ ಈಗ ಕೊಂಚ ಕ್ರಮ ಉಂಡು ಯಾನ್ ದಾಯಗುಂದೇನು ಪನ್ಪೆ ಪಂಡ ಅಪ್ಪಗ ತುಳುನ್ನ ನಂಗೆ ಸೇರ್ಸಾವನ್ನ KG ಕ್ಲಾಸದ್ದು ತುಳುನು ಸೇರ್ಸಾವನ ಅಂಚಿನ ಒಂದು ಅವಕಾಶ ಇತ್ತು ಭಾಷೆ ಅದು ಆತ ಮೂಜಿನ ಭಾಷೆ ಆದ 2ನೇ ಭಾಷೆ ಆದ ಸೇರ್ಸವನ ಅಂಚಿನ ಒಂದು ಅವಕಾಶ ಹೊಸ ಶಿಕ್ಷಣ ನೀತಿ ಇತ್ತುಂಡು ಆಂಡ ದಾದ ಮಲ್ತೇರು ಪಂಡ ಹೊಸ ಶಿಕ್ಷಣ ನೀತಿದ ನಿಜವಾಯಿನ ಒಂದು ಗ್ರಹಿಕೆನು ಅರ್ಥ ಮಲ್ತೊನೊಂದೆ ಅವೇನು ಅನುಷ್ಠಾನ ಮಲ್ತೇರು ಅವೇ ನಮ್ಮ ತೋಡು ಅಂಚಾದಪ್ಪನಾಗ ಒಂಜಿ ಒಂದು 2ನೇ ಅದು ಶಿಕ್ಷಣ ನೀತಿದ 5ನೇ ಕ್ಲಾಸ್ಗೆ ತುಳುನು ಅನುಷ್ಠಾನ ಮಲ್ತೇರು ಬಾರಿ ಒಂಜಿ ಮಲ್ಲ ದಯಪಂಡ ಒವೇ ಒಂಜಿ ಭಾಷೆ ಶಿಕ್ಷಣಗೂ ಬತ್ತುಂಡ ಅವು ಹೆಚ್ಚಿ ಪ್ರಬಲ ಆಪುಂಡು ಅವು ಸತ್ಯ ಅಂಚಾದಪ್ಪನಾಗ 5ನೇ ಕ್ಲಾಸ್ ಹಿಡಿದು ಬೊಕ್ಕ ತುಳುನು ತೃತೀಯ ಭಾಷೆಯಾದ ಅನುಷ್ಠಾನ ಮಲ್ತೇರು ಇತ್ತೆಲ್ಲ ಉಂಡು ಇಜ್ಜಿಂದ ಅನ್ಪಂಪ ಆಂಡ ಐಕ್ ನಮ್ಮ ತುಳು ಸಂಘಟನೆ ಕೊರ್ನಂಚಿನ ಬೆಂಬಲ ಭಾರಿ ಕಡಿಮೆ ಅವು ಉಡುಪಿಡ್ಲ ಕೊರ್ತುಜೇರು ಕುಡ್ಲಡ್ಲ ಕೊರ್ತುಜೇರು ತುಳು ಅಕಾಡೆಮಿ ಐಕ್ ಬೋಡ್ತೀನಂಚಿನ ಅಂತ ಪ್ರಯತ್ನ ಮಲ್ದ ನಿಜ್ಜಿಂದೆ ಅನ್ ಪನ್ಪುಜಿ ಆಂಡ ತುಳು ಸಂಘಟನೆಲು ತುಳು ಜನಕುಲು ಐಕ್ ಕೊಡ್ತೀನಂಚಿನ ಬೆಂಬಲ ಕಡಿಮೆ ತೃತೀಯ ಭಾಷೆ ಅದು ತುಳುನು ಗೆತೊಂದು ನಡೆದು ಬೇತೆ ಆಕಲ ಕನ್ನಡಗಾವಡು ಇಂಗ್ಲೀಷಿಗಾವಡು ದಾಲಾ ತೊಂದರೆ ಆಪುಜಿ ಒಂದು ಸುಳ್ಳು ಏನು ಎಂಚಿನ ಮಾಡೋ ನಮ್ಮ ತಪ್ಪು ಕಲ್ಪನೆ ಉಂಡು ಇಂಗ್ಲೀಷ್ ವರ್ಸಸ್ ಕನ್ನಡ ವರ್ಸಸ್ ಕುಡೊಂಜಿ ಅಂಚೆ ಎನ್ನದ ನಮ್ಮ ಸುಳ್ಳವು ತುಳುನು ಏತ್ ಪೊರ್ಲು ಪಾತೆರೋಲಿಯ ಅದೇ ಪೊರ್ಲು ಕನ್ನಡವನ್ನು ಪಾತೆರ ರಾಪಡು ಅದೇ ಪೊರ್ಲು ಇಂಗ್ಲೀಷನ್ ಪಾತೆರ ರಾಪಡು ಎಷ್ಟೋ ಜನ ಗೋವಿಂದ ಪೈನಂಚಿನಕಲು 22 ಭಾಷೆ ಕಲ್ದೇರ್ಗೆ ಆರು ಕಲ್ದೇರು ನಮ್ಮ ಕಲ್ಪ ರಾಪಜ ಬೇತ ವಿಷಯ ಆಂಡ ಒಂಜಿ 2 ಮೂಜಿ ಭಾಷೆನು ನಮ್ಮ ಪೊರ್ಲ ಕಂಟಡು ಕಲ್ಪರ ಆಪುಂಡು ಆಯ್ತ ಉದ್ದೇಶ ಇತ್ತಂದ್ರೆ ಸಾಧ್ಯ ಆಪುಂಡು ಆಂಡ ನಮ್ಮ ಮನಸ್ಸು ಎಂಜಿನ ಉಂಡು ಪಂಡ ಇತ್ತೆಲ್ಲ ಕನ್ನಡ ಅತ್ರ ತುಳು ಅತ್ರ ಇಂಗ್ಲೀಷ್ ಅತ್ರ ಕನ್ನಡ ಕಲ್ತನಂದ ತುಳು ಕಲ್ತನಂದ ಕನ್ನಡ ಕಲ್ತನಂದ ಅವು ಇಂಗ್ಲೀಷ್ನ ಮಿತ ಪ್ರಭಾವ ಬರೋಡು ಇಂಗ್ಲೀಷ್ನ ಒಂದು ಕಡಿಮೆ ಆಪಡು ಖಂಡಿತ ಆಗ್ತಾವ ಒಂದು ಭಾಳ ಪಂಡ ಯಾನ್ ಪನ್ಪಿನ ಎಂಜಿನ ಪಂಡ ಬೋಲು ತುಳುವಾದ ಜನಕಲ್ನ ಮೈಂಡ್ ಸೆಟ್ ಬದಲಾವಡು ಯೋಚನಾ ಕ್ರಮ ಬದಲಾಯಿಜಿನ್ನ ಅಂಡ ಅವೇನು ಶಿಕ್ಷಣೋಡ ಅನುಷ್ಠಾನ ಮಲ್ಪರ ಸಾಧ್ಯನೇ ಇಜ್ಜಿ ಒಂಜಿ ಪಾತ್ರ ಅನ್ ಪನೊಂದುಲ್ಲೆ ದಾದ ಪಂಡ ಇನಿ ಬೊಂಬಾಯಿ ಪಿದಾಯಿ ಪೋತೇರು ಬೊಂಬಾಯಿಡ್ ನಮ್ಮ ಮಕ್ಕಳು ಉಲ್ಲೇರು ಬೊಂಬಾಯಿಡ್ ಇಂಗ್ಲೀಷ್ ಉಂಡ ನಮ್ಮ ಮಕ್ಳಿಗೆ ಮರಾಠಿ ಗೊತ್ತುಂಡು ಅಕ್ಲೆಗೆ ಹಿಂದಿ ಗೊತ್ತುಂಡು ಅವು ಬೇತ ವಿಷಯ ಪಾತ್ರೆ ಹಿಂದಿ ಮರಾಠಿ ಅಕಲ್ಡ ಆಯ್ತಕಲ್ಡ ಪಾತೇರು ಇನಿಕ್ಕಲ ಆಕಲು ಒರ್ದಿನ ಹೋಗ್ಬಂಡ ತುಳುನು ಬೊಂಬಾಯ್ದಾಕಲು ಇನಿಕ್ಕಲ ಬೆಂಗಳೂರ್ದಾಕಲು ಒರ್ದಿನ ತುಳುನು ಅಕಲ ಇಲ್ಲಾಡ ಪಾತ್ರ ತುಳುವೇರು ಬೇತ ಭಾಷೆ ಪಾತ್ರ ಜೇರಕ್ಕಲು ಅಂಚಾದ ತುಳು ಅಳಿವುಂಡು ತುಳು ನಾಶ ಆಪುಂಡು ತುಳು ಉಂದ ಆಪುಂಡು ಸುಳ್ಳವು ಆಪಿನೇ ಇಜ್ಜೆ ಅಂಚ ಸಾಧ್ಯನೇ ಇಜ್ಜೆ ದಯಪಂಡ ಕನ್ನಡೊಂದಲ್ಲ ಕರ್ನಾಟಕ ಕೊಡದು ಪೋತಿನಂಚಿನ ಮಕ್ಕಳು ಕನ್ನಡವನ್ನು ಬೊಂಬಾಯಿಡ್ ಕಲ್ತಜೇರು ಅತ್ರ ಮೂಲ ಇಂಗ್ಲೀಷ್ ಕಲ್ಪನಂಚಿನ ತುಳುವೇರು ತನ್ನ ಜೋಕ್ಲೆಗೆ ತುಳುನ್ ಕಲ್ಪಾದೇರು ಅಂಚಾದುಪ್ಪನಾಗ ತುಳು ಒರ್ರಿ ಉಂಡು ಆಂಡ ಅವೇನು ಒರ್ರಿ ಪೊಡುಂದ ಆಂಡ ಪ್ರಜ್ಞಾಪೂರ್ವವಾಯಿನ ಪ್ರಯತ್ನ ನಮ್ಮ ನನಾತ್ ಅವೇನು ಮಿತ್ ಕನ್ಪಿನ ಜೋಕ್ಲೆಗೆ ಹೊಸ ಶಬ್ದಗಳು ಬರಡು ಹೊಸ ವಾಕ್ಯಗಳು ಬರಡು ಹೊಸ ವಿಚಾರಗಳು ಬರಡು ಉಂದೇನು ಅರ್ಥ ಮಾಡ್ತಾ ನೋಡು ಜಾನಪದೋಡು 4 ಅಂಶ ಒಂಜಿ ಮೌಖಿಕ ಸಾಹಿತ್ಯ ಇತ್ತೆ ನಮ್ಮ ಪಾತ್ರನೊಪ್ಪನ ಸಾಹಿತ್ಯ ಅವು ಕತೆ ಕಾದಂಬರಿ ಅತ್ರ ಪಾಡ್ದನ ಒಗಟ್ಟು ಗಾದೆ ಒಂದು ಪುರ ಮೌಖಿಕ ಸಾಹಿತ್ಯ ಬೊಕೊಂಜಿ ಪ್ರದರ್ಶನ ಕಲೆ ಪಂಡ ನೃತ್ಯ ಆಟಿಕೊಡಂಜೆ ಉಪ್ಪು ಅಥವಾ ಕಂಗೀಲು ಉಪ್ಪು ಒಂದೊಂಜಿ ನೃತ್ಯ ಮೂಜಿನೇ ನಮ್ಮ ಬಹಳ ಮುಖ್ಯ ಭೌತಿಕ ಸಂಸ್ಕೃತಿ ಪಂಡ ಬಟ್ಟೆ ಬರೆ ಉಪ್ಪು ನಮ್ಮ ಉಣಸು ತಿನಸು ಉಪ್ಪು ತುಳುತ್ತ ವಸ್ತುಲು ಉಪ್ಪು ಉಂದೇನು 4ನೇ ಇಂಚಿನ ಪಂಡ ಬಹಳ ಮುಖ್ಯವಾದ ಆಚರಣೆ ಮಕ್ಕದ ನಂಬಿಕೆ ಅಂಚಾದುಪ್ಪನಾಗ ನಮ್ಮ ಅನುಷ್ಠಾನ ಮಲ್ಪನ ಸಂದರ್ಭಡು ಈ 4ನ್ನ ಮಹತ್ವ ದಿವಡು ಫಸ್ಟ್ ದೇಕ ಮಹತ್ವ ಕೊರಡು ಖಂಡಿತವಾದ ಇಂಜಿನ ತುಳುವ ಚಾವಡಿದಕ್ಕಳು ಮಲ್ತೊಂದುಲ್ಲೇರು ಅಥವಾ ಚಿನ್ನರಬಿಂಬದಕ್ಕಳು ಮಲ್ತೊಂದುಲ್ಲೇರು ಅಂಚಿನೇನು ಪ್ರಜ್ಞಾಪೂರ್ವಕವಾದ ತುಳು ಸಂಘಟನೆಲು ಮಲ್ಪೋಡು ಅವು ಬಿಡ್ದು ಒಂಜಿ ದಿನ ಆಟಿಡೊಂಜಿ ದಿನ ಅಥವಾ ಒಂದು ಸೋನೋಡೊಂಜಿ ದಿನ ಅಥವಾ ಒಂಜಿ ದಿನದಲ್ಲ ಮಲ್ತಿದಾದ ಅಲ್ಲದ ಪ್ರಯೋಜನ ಇಜ್ಜಿ ಅಂಚಾದುಪ್ಪನಾಗ ಯಾನ್ ಪನ್ಪಿನೆಂಚಿನ ಪಂಡ ಈ 4 ಅಂಶಗಳನ್ನ ಸರ್ ಪನ್ನೆಟ್ಟು ಯಾನ್ ಒಂಜಿ ಎಂಕ್ ಭಿನ್ನಾಭಿಪ್ರಾಯ ಒಂಚೂರು ಉಂಡು ಎಂಜಿನ ಪಂಡ ದೈವಾರಾಧನೆನು ನಮ್ಮ ನೆಕ್ ಕಂಡ್ರೆ ಆಪುಜಿ ಮಾಧ್ಯಮಗೂ ಕಂಡ್ರೆ ಬಲ್ಲಿ ಪನ್ಪಿನ
ಯಾನು ಪೂರ್ತಿ ಅವೇನು ಒಪ್ಪುಜಿ ಕೆಲವೇನು ದಯಗೆ ಒಪ್ಪುಜಿ ಪಂಡ ಇತ ನಮ್ಮ ರಾಮಾಯಣ ಮಹಾಭಾರತ ಉನೇನು ಪುರ ಕನ್ಪುಜನ ಅಗುಲ್ ದೇವರತ್ತ ಅವೇನು ನಮ್ಮ ಪುರ ಕನ್ಪ ತುಳುಕಾನಾಗ ಮಾತ್ರ ದಯಗೆ ಸಮಸ್ಯೆ ಬರ್ಪುಡವು ಯಾನ್ ದಾದ ಪನ್ಪಿನ ಪಂಡ ಒಂತೆ ಕಾಂಪ್ರಮೈಸ್ ಆಯ್ತು ಮಲ್ತಜಿ ಅಂದ ಆಂಡ ನಾಮ ಬಹುಶಃ ಅವೇನು ಭಾಳ ಒಂಜಿ ನೆತ್ತ ಲೆವೆಲ್ಡೇ ತುಯ್ಯಂದಾಂಡ ಒಂಜಿ ಭಕ್ತಿದ ಲೆವೆಲ್ಡ್ ಒಂಜಿ ಸಾಂಪ್ರದಾಯಿಕ ಲೆವೆಲ್ಡ್ ತುಯ್ಯಂದಾಂಡ ಜನಕ್ಲೆಗೆ ಮುಟ್ಟಾರ ಸಾಧ್ಯ ಇಜ್ಜೆ ಅವೇನು ಅಂಚಾದುಪ್ಪನಾಗ ಒಂಜಿ ಚೂರು ಕಾಂಪ್ರಮೈಸ್ ಮಲ್ಪೊಡ ಆಪುಂಡ ಇಟ್ಲ ಅವೇನು ಭಾರಿ ಭಾರಿ ಭಕ್ತ ಅವೇನು ಕಂಡ್ರೆನೇ ಬಲ್ಲಿ ಸಿನಿಮಾಗೆ ಇನ್ನು ಯಾನ್ಕೇನು ಕಾಂತಾರ ಸಿನಿಮಾ ಬತ್ತಿನ ಹಿಡ್ದ ಹತ್ರ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ನ್ಯಾಷನಲ್ ಲೆವೆಲ್ಡ್ ತುಳುತ ಒಂಜಿ ಸಂಸ್ಕೃತ ಬಗ್ಗೆ ಪರಿಚಯ ಆಂಡ್ ಅಕ್ಲು ಎಂಜಾತನ ಎಂಚ ಮಲ್ದೆ ರೌತ ಐತ ಬಗ್ಗೆ ಚರ್ಚೆ ಬೇತೆ ವಿಷಯ ಅಂಚಾದುಪ್ಪನಾಗ ಏನ್ ಪನ್ಪಿನಿ ಇನಿ ನಮ್ಮ ಪ್ರಜ್ಞಾಪೂರ್ವಕವಾದಿ ಕೆಲಸನು ಮಲ್ಪುನಂಚಿನ ಅಗತ್ಯ ಉಂಡು ಅವು ಎಂಚ ಮಲ್ಪೋಡು ಪನ್ಪಿನ ಪಂಡ ಒಂಜಿ ಜೋಕ್ಲೆಗೆ ಕ್ಲಾಸ್ ಮಲ್ಪೊಡ್ರತ್ತ ತರಬೇತಿ ಮಲ್ಪೊಡು ತುಳು ಗೊತ್ತಂದಿನ ಜೋಕ್ಲೆಗೆ ತುಳು ಕ್ಲಾಸ್ ಮಲ್ಪೊಡು ತುಳುವೇತರರಿಗೆ ಯಾನು ಎತೋ ಕ್ಲಾಸ್ ಇತ್ತೆಲ್ಲ ಮಲ್ತೊಂದಿಲ್ಲ ತುಳುವೇತರಿಗೆ ತುಳು ಕ್ಲಾಸ್ ಮಲ್ತೊಂದಿಲ್ಲ ಅವು ಭಾರಿ ಪರಿಣಾಮ ಆಪುಂಡು ಅಂಚಾದುಪ್ಪನಾಗ ಅವು ತುಳು ಒರಿಪುನಂಚಿನ ಕೆಲಸ ಅಂಚಾದ ಪ್ರಜ್ಞಾಪೂರ್ವಕವಾದ ಈ ಕೆಲಸನು ಮಲ್ಪೊಡು ಜೋಕಲೆ ಗೊಬ್ಬನು ಗೊಬ್ಬ ಅವಡು ನಮ್ಮ ಒಂಜಿ ದಿನ ಅಂಡಲ್ಲ ಗೊಬ್ಬಂಡ 100 ಜೋಕಲು 10 ಜೋಕಲು ಅಂಡಲ್ಲಿ ಇಲ್ಲಡ್ಬೋದು ಬೊಕ್ಕ ಗೊಬ್ಬು ಇರವೇನು ಅಂಚಾದುಪ್ಪನಾಗ ಆ ಕೆಲಸ ಮಲ್ಪುನು ಇನ್ನೀತ ಅತಿ ಅಗತ್ಯ ಭಾರಿ ಮುಖ್ಯವಾದ ನಮ್ಮೆಟ್ಟು ರಾಜಕೀಯ ಇಚ್ಛಾಶಕ್ತಿ ಕೊರತೆ ಉಂಡು ಒವೇ ತುಳುತ ವಿಚಾರ ಬಂದಾಗಲ್ಲ ನಮ್ಮಗಳು ಒಂಜಿ ದಿನ ವಿಧಾನಸಭೆದ ಪಾತಿರುವೇರು ಬುಂಡ ಬೊಕ್ಕವಿನ ಕಂಟಿನ್ಯೂ ಮಲ್ಪುಜೇರಿ ಅಂತ ತೂತೆ ಎತೋ ಜನ ಈಜಿನ ನಂಗೆ ಸಮಸ್ಯೆ ಬೈದಂದು ದಾಲ ಸಮಸ್ಯೆ ಬೈದಂದು ಇನಿಕ್ಲ ತುಳುತ ವಿಧಾನಸಭಾ ಸದಸ್ಯರು ತುಳುತ ವಿಧಾನ ಪರಿಷತ್ ಸದಸ್ಯರು ತುಳುತ ಲೋಕಸಭಾ ಸದಸ್ಯರು ಮನದೀದವೇನು ಐಟ್ ಒಟ್ಟಾಪುಜೇರು ಅವೇನು ಅನುಷ್ಠಾನ ಮಲ್ಪನ ಕೆಲಸ ಮಲ್ಪುಜೇರು ಇಚ್ಛಾಶಕ್ತಿದ ಕೊರತೆ ಖಂಡಿತ ಉಂಟು ಅವು ಸರಿಯಾವಿನ ನಮ್ಮ ಅವೇನು ಹಕ್ಕೊತ್ತಾಯ ಮಲ್ಪುನಂಚಿನ ಅಗತ್ಯ ಉಂಟು ಖಂಡಿತ ಎಕಡೆ ಸುರೂಟೊಂಜಿ ಪಾತ್ರ ಬಂಡೆ ದಾಸರ್ನ ಒಂಜಿ ಸಾಲು ದೊಡ್ಡವರ ಸಭೆಯಲ್ಲಿ ದಡ್ಡನಂತಿರು ಮಾತೆರ್ಲ ಸೇಡ್ತಿನ ಕುಲು ಮಸ್ತ್ ಅನುಭವದ ಕುಲು ಜ್ಞಾನಿಲು ಅಂಚಾತ್ರ ಯಾನ್ ಮುಲ್ಪ ನಡುಟು ಕುಲ್ದುಪ್ಪರ ಯಾವ ಸಮನ್ವಯಕಾರಿ ಹತ್ತುವರಿ ನಿರೂಪಣೆ ಮಾತ್ರ ಬಂಡ ಈ ವಿದ್ವಾಂಸರನ್ನ ಬಾಯಿಗೆ ಕೋಲ್ ಪಾಡ್ನ ಕೆಲಸ ಮಾತ್ರ ಮಲ್ತೊಂದಿಲ್ಲ ಯಾನ್ ಒಂಜಾತು ಪ್ರಶ್ನೆ ಕೇನ್ವೆ ನೀ ಕಳ್ಳಲ ಪ್ರಶ್ನೆ ಇತ್ತಂಡ ಐಕ್ಲ ಅವಕಾಶ ಉಂಡು ಒಂತೆ ಬರ್ತದ ಬಕ್ಕ ಪ್ರಶ್ನೆಗೆ ನೊಲಿತೆ ರಶ್ಮಿ ಇರಡ ಕೂಡಕೇನೊಂದಿಲ್ಲ ಎರಕಡೊಂಜಿ ಬಂಡರು ತುಳುನಾಡ್ದ ಪೊಂಜೋಲು ಸಾಧಾರಣದ ಕುಲು ಖಂಡಿತ ತುಳುನಾಡು ಸಿರಿ ಉಪ್ಪರ್ಯಾವು ತನಿಮಾನಿಗೆ ಉಪ್ಪರ್ಯಾವು ಹತ್ತಂದಾಂಡ ಇಂಚಪದ ನಮ್ಮ ಚರಿತ್ರ ಪೊಂಜೋಲು ತುಳುನಾಡ ಅವು ಆ ರಾಣಿ ಹಬ್ಬಕ್ಕ ಉಪ್ಪರ್ಯಾವು ಚೆನ್ನಭೈರಾದೇವಿ ಅಕಲ ಕತೆ ಏತು ಜನ ಗೊತ್ತುಂಡು ಅವೇನು ಇನಿತ್ತ ಜೋಕ್ಲೆಗ್ ದಾಯಗ ಮುಟ್ಟಾರೆ ಸಾಧ್ಯ ಒಂದುಜ್ಜಿ ಪನ್ಪಿನ ಪ್ರಶ್ನೆ ಇನ್ನು ಒಂಜಿ ಬೇಜಾರದ ಸಂಗತಿ ಜೋಕ್ಲೆ ಬಂದ್ರೆ ಅಪ್ಪೆಲೆಗೆ ಗೊತ್ತುಜ್ಜಿ ಅಂಚಿತ್ತಿನ ಪರಿಸ್ಥಿತಿ ಲೆಕ್ಕದಾದ ಬಂದು ಅಪ್ಪೆಲೆಗ್ ದಾಲ ಗೊತ್ತುಜ್ಜಿಂದ ಏನ್ ನೋಡ್ಸಿ ಅಪ್ಪೆಲೆಗ್ ಮಾತ ಗೊತ್ತುಂಡು ಆಂಡ ಇತ್ತದ ಕಾಲಮಾನಗು ಸರಿಯಾದ ಅಕಲ್ ಐಕ್ ಪೋಂದುಲ್ಲೆರೆ ಪನ್ನ ಮೊಬೈಲ್ ಉಂಡು ಮೊಬೈಲ್ ಎಡು ಸುಲಭ ಆಪುಂಡತೆ ಒಯ್ಕಲ ಪೊಣ್ಣುಲೆಗ್ ಪುಡ್ಸೋತಿಜ್ಜಿತ್ತೆ ಅಪ್ಪೆಲೆಗ್ ಪುಡ್ಸೋತಿಜ್ಜಿಂದು ಪನೊಲ್ಲಿ ಬೇಲೆಗ್ ಪೋಪುನಕ್ಲೆ ಏತೋ ಜನ ಉಪ್ಪುವೆರು ಅಂಚೆನೆ ಕೆಲವು ಅಲ್ಲಿ ಯಂತ್ರ ಆಯ್ನ ವಿಷಯಲು ಏತಲೋ ಉಲ್ಲ ಪದಕುಲ ಅವಡ್ ತುಳುತಗ್ ಸಂಬಂಧಪಟ್ಟನ ಇತ್ತೆ ದುಂಬಾಂಡ 5 ವರ್ಷ 10 ತಿಂಗಳು ಆವಡು ಸಾಲದ ಮೊನೆ ತುಯ್ಯರೆ ಇತ್ತೆ ಅಂಚತ್ ಬಾಲೆ ಪುಟ್ಟದು ಒಂತ ಸಮಯ ಮಾತ್ರ ಬಾಲದ ಅಪ್ಪದ ಮೊನೆ ತುಪ್ಪುನು ಬಕ್ಕ ನರ್ಸರಿಡ ಪ್ಲೇ ಸ್ಕೂಲ್ಡ ಇಂಚೆನೆ ಪೋಪುಂಡು ಸಮಯ ಅಪ್ಪನೊಟ್ಟಿಗೆ ಉಪ್ಪುನಲಕ ಬಾರಿ ಕಮ್ಮಿ ಅಪ್ಪೆ ದಾದ ಮಲ್ಪೊಲಿ ಇಂಚಿನ ಒಂಜಿ ಸಂದರ್ಭಡು ಬೇತೆ ಬೇತೆ ವಿಚಾರಲು ನಮ್ಮ ಐತೆ ಪಟ್ಟೊಂದುಲ್ಲ ಅಂಚನೆ ಒಂಜಾತ ಸಂಘ ಸಂಸ್ಥೆ ಎಲ್ಲ ಭಾಗಿಯಾವಡಾಪುಂಡು ಮಾತ್ರ ಅತ್ ತುಳು ಈ ಒಂಜಿ ಪದಕುಲು ದಾದ ಉಂಡು ಆ ತುಳು ಪದಕುಲೇನು ಅಪ್ಪೆಲ್ಲು ಐನತ್ ಗೊತ್ತಿತ್ತಿನೇನು ಪನೋಡಾಪುಂಡು ಜೋಕ್ಲೆಗ್ ತುಳು ಪಾತೆರಿಯರೆ ನರ್ಗುನ ಉಂಡು ಎತೋ ಅಪ್ಪೆನ್ಲು ಇಲ್ಲಡ್ ಇಂಗ್ಲೀಷ್ಡ್ ಒಂತ ಎಡ್ಡೆ ಅವಡ್ ಪಂಡದು ದಯ ಪಂಡ ಕಲ್ತಿನ ಅಪ್ಪೆಲ್ಲೆ ಜಾಸ್ತಿ ಉಪ್ಪು ನಾವು ಪೇಂಟೆಡ್ ಪೂರ ಹಳ್ಳಿಡು ಉಲ್ಲೇರು ಜಾಸ್ತಿ ಕಲ್ಪಂದಿನಾಕ್ಲ ಉಲ್ಲೇರು ಇಂಗ್ಲೀಷ್ ಬರಂದಿನಾಕ್ಲ ಉಲ್ಲೇರು ಅಕ್ಲು ಕನ್ನಡ ಪಾತೆರುವೇರು ಬಾಕಿದ ಕುಲ್ಲದಂಪೇರು ಅಪ್ಪೆಲ್ಲು ಇಂಗ್ಲೀಷ್ ಪಾತೆರ್ನ ಇತ್ತೆ ಒಂಜಿ ದಮ್ಮು ಇಂಗ್ಲೀಷ್ ಪಾತೆರ್ನೆ ಇಲ್ಲಡ ಅಪ್ಪ ಜೋಕುಲ್ಡ ಪೂರ ಇಂಗ್ಲೀಷ್ ಪಾತೆರ್ನೆ ಆಂಡ ಅವ್ವೇ ಆಂಡ್ ಅಪ್ಪ ತುಳು ಓಲು ಓರಿ ಉಂಡು ಜೋಕುಲು ದಾದ ಅನ್ಪೋಲಿ ಜೋಕುಲು ಇತ್ತೆ ತುಳು ದಾದ ಅಂಡಲ ಪನ್ಲೆ ಪನ್ನಾಗ ದಾಲ ಗೊತ್ತುಜ್ಜಿ ಅಕ್ಲೆಗ್ ಶಾಲೆ ಪೋದುಕೆ ಎನ್ನಾಗಲ್ಲ ಮೊನೆ ತೂಪ ಎಂಗ್ಲ ನಮ್ಮ ಕ್ಯಾಂಪಸ್ ಕಾಲೇಜ್ದ ಕ್ಯಾಂಪಸ್ ಆವಡ್ ಅಂಚೆನೆ ಪಾತೆರ್ನ ಸಂದರ್ಭಡ್ಲ ಕೆಲವೇರು ದಾದ ಅನ್ಪುವೇರು ಇತ್ತೆ ಗೆಸ್ಟ್ ನಕಲು ಬತ್ತುಪ್ಪುವೇರು ಇಂಗ್ಲೀಷ್ ಪಾತೆರುವೇರು ಕನ್ನಡೋಡು ಪಾತೆರುವೇರು ತುಳು ಪಾತೆರೆ ನರ್ಗುನವೆಲ್ಲ ಉಂಡು ಈಗ ಪಾತ್ರ ದೊಡ್ಡ ಅವೇ ಮಲ್ಲ ಸಮಸ್ಯೆ ಅಂದೆ ಕೇಂದ್ರ ಎತ್ತಿಲ್ಲ ಅವೇ ಇನಿ ಜೋಕುಲು ಪಾತ್ರ ಅನಿವಾರ್ಯ ಅದು ಇನ್ನಿತ ವ್ಯವಸ್ಥೆಗೆ ಅಪ್ಪೆಲ್ಲೂ ಅಪ್ಪೆಲ್ಲೇ ಮಾತ್ರ ದೂರ ಪಡಿಜಿ ಅಮ್ಮನ ಕಲೆಗ್ಲ ಏರ್ ಮಾತವ್ರೆ ಇಲ್ಲದ ಕಲೆ ಮಾತಾರಿಗ್ಲ
ಕುಡಂಜಿ ಬಹುಶಃ ಸಮಸ್ಯೆ ಏನಾತಂದ್ರೆ ಅಪ್ಪೆಮ್ಮೆ ರಡ್ಜನ್ಲ ಕೆಲಸ ಹೋಗ್ಪಿನ ಹತ್ರ ಅಕುಲ ಅಕಲ ತುರ್ತುಡು ಗಡಿಬಿಡಿ ಉಪ್ಪನಾಗ ಜೋಕಲಿಗೆ ತುಳು ಬಾತಿರ್ನ ಈ ಕತೆ ಪನ್ಪಿನ ಕುಡಂಜಿ ಬೇಜಾರದ ಸಂಗತಿ ದಾದ ಮಂಡ ದುಮ್ಮು ನಮ್ಮ ಅಪ್ಪೆಲ್ಲು ಉನ್ಪಾವುಡೊಂದಾಂಡ ಒಂಜ ಪದ ಬರೋಂತೀರಿ ಚಂದ್ರನ್ ತೋಜಾದು ಉನ್ಪಾವ್ತೀರಿ ಇನ್ನು ಮೊಬೈಲ್ ತೋಜಾದು ಉನ್ಪಾವನ ಪರಿಸ್ಥಿತಿ ನಮ್ಮಲ್ಲ ಲೆಕ್ಕದಾದ ಮಲ್ಪೊಲಿ ಅವು ಮಾತ್ರ ಅತ್ತಂದೆ ಇತ್ತೆ ಶಿಕ್ಷಣ ವ್ಯವಸ್ಥೆಡೆ ನಮ್ಮ ಪನ್ಪುಂಡ 2018 2025 ಮುಟ್ಟ ಮಂಗಳೂರು ವಿಶ್ವವಿದ್ಯಾನಿಲಯಡ್ ತುಳು MA ತರಗತಿ ಒಂದಿತ್ತುಂಡು ಯಾನ್ಲ ಒಂಜಿ ಬ್ಯಾಚ್ದ ವಿದ್ಯಾರ್ಥಿನಿ ಅಲ್ಪದ PhD ಪೂರ ಆಯಿ ಬಕ್ಕ ಬೆಂಗಳೂರು ತುಮಕೂರು ಪೂರ ಕೆಲಸ ಮಲ್ತದು ಊರಿಗೂ ಪೋದು ತಳ ಊರಿ ಬಕ್ಕ ಅಲ್ಪ ಯಾನ್ ತುಳು ಕಲ್ಪರೆ ತುಳು MA ಮಲ್ಪೆರೆ ಪಿದಾಡಿಯೆ ಆಂಡ ಇತ್ತೆ ಆ ತುಳು MA ಇಜ್ಜಿ ಆ MA ಕ್ಲಾಸ್ಗೆ ತುಳು MA ಕ್ಲಾಸ್ಗೆ ಬಯ್ಯದ ಪಡ್ತದ ಈವ್ನಿಂಗ್ ಕಾಲೇಜ್ ರೆಗ್ಯುಲರ್ ಕ್ಲಾಸಸ್ ಐಕ್ ಪೋಂದಿತ್ತು ನಾವು ಬರೋಂದಿತ್ತಿನ ಏರು ಮಸ್ತು ಜನ ಅಪ್ಪೆಲ್ಲು ಬರೋಂದಿತ್ತೇರು ಅಮೇರ್ನಕ್ಲ ಒಲ್ಲೇರು ಪ್ರಾಯದಲ್ಲ ಇಜ್ಜಂದೆ ಅಲ್ಪ ಒಂಜಿ ಕ್ಲಾಸ್ ಆವಂದಿತ್ತುಂಡು ತರಗತಿ MA ತರಗತಿ ಕೋರ್ಸ್ ಆವಂದಿತ್ತುಂಡು ಅಂದೈತೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಆ ಕೋರ್ಸನ್ನು ಮುಂತಾದುಂಡು ಆಡಳಿತಾತ್ಮಕ ಕಾರಣ ಸರ್ಗ ಗೊತ್ತುಂಡು ಆಡಳಿತಾತ್ಮಕ ಕಾರಣ ಕೊರೊಂದು ಮುಂತಾದು ಬಿಡ್ತುಂಡು ದಾಗಿಂಚ ತುಳು ಸಂಘ ಸಂಸ್ಥೆಯಲ್ಲಿ ಒಂಚಾತು ಒತ್ತಡ ಪಾಡೋಡು ಅವು ಅತ್ತಂದೆ ಖಾಸಗಿ ವಿಶ್ವವಿದ್ಯಾನಿಲಯಗಳು ನಮ್ಮ ಸುತ್ತಮುತ್ತ ಉಲ್ಲ ತುಳು ಕಲ್ಪವನ ಬೇಲೆನು ಅನ್ಯ ಭಾಷಿಗೆರೆಗೆ ಸರ್ ಮಂತೊಂದುಲ್ಲೇರನ್ ಪಂಡೇರು ಅಂಚಿನವೇನು ಮಲ್ಪೆರೆಗೆ ನಮ್ಮ ಸುತ್ತಮುತ್ತ ಇತ್ತಿನ ಸ್ವಾಯತ್ತ ಪರಿಗಣಿತ ವಿಶ್ವವಿದ್ಯಾಲಯ ಖಾಸಗಿ ವಿಶ್ವವಿದ್ಯಾಲಯದಾದ ಉಂಡ ಅಲ್ಪಲ ಒಂಚೂರು ಒತ್ತಡ ಪಾಡೋಡು ಅನ್ಯ ಭಾಷಿಗರು ಉಲ್ಲೇರು ಉದಾಹರಣೆಗೆ ಬೆಂಗಳೂರು ಆದುಪ್ಪ ಅವು ಒವೇ ಪ್ರಾದೇಶಿಕ ವಿಷಯ ನಮ್ಮ ದೆತೊಂಡ ನಮ್ಮ ಕುಡ್ಲಡೆ ಸುತ್ತಮುತ್ತ ಉಪ್ಪನ ಏತೋ ಎಂಜಿನಿಯರಿಂಗ್ ಕಾಲೇಜ್ ಬೇತೆ ಬೆಂಗಳೂರು ಹಿಡ್ದು ಬರ್ಪೇರು ಚೆನ್ನೈ ಹಿಡ್ದು ಬರ್ಪೇರು ಅತ್ತಂಡ ಬೇತೆ ಸ್ಟೇಟ್ ಹಿಡ್ದು ಬರ್ಪೇರು ಅಡೆ ಕಲ್ಪೆರೆಗೆ ಡಾಕ್ಟರ್ ನಕ್ಲಾದ ಕೆಲಸ ಮಲ್ಪುನಕ್ಲ ಆ ಒಂಜಿ ಪರಿಸರಡು ಉಲ್ಲೇರು ಅಂಚಿನ ಆ ಪ್ರಾದೇಶಿಕವಾದ ನಮ್ಮ ಅಲ್ಪ ತುಳುನು ಕಲ್ಪಾಯರೆಗೆ ಒತ್ತಡ ಪಾಡೋಡು ಏರೆಗ್ ಅನ್ಯ ಭಾಷಿಕೆರೆಗ್ ದಾಯಪಣ್ಣ ಮರ್ದ ಕೊರ್ನಾಗ ತುಳು ಬೋಡೆ ಆಪುಂಡು ಎರ ಹಳ್ಳಿ ದಾಯ ಬರ್ತದೆ ಡಾಕ್ಟರ್ಡ ಮರ್ದಗೆ ಎನ್ನಗ ದಾದ ಮನ್ಪುಂಡು ಡಾಕ್ಟರ್ ಒಂಜೆ ಕೊಂಜಿ ಬರೆದು ಕೊರೆಯರೆ ಬಲ್ಲಿಯತೆ ಅಂಚಿನ ಒಂಜಿ ಸಮಸ್ಯೆಯನ್ನು ತಪ್ಪಾಯರೆಗೆ ಬೋಡ ದಾಂಡಲ ಈ ಒಂಜಿ ಕ್ರಮನು ಪ್ರತಿ ಊರುಡೆ ಇತ್ತಿನ ತುಳು ಸಂಘ ಸಂಸ್ಥೆಲು ಗುಮಾನ ಕೊರ್ದು ಪ್ರಯತ್ನ ಮಲ್ಪೋಡ ಆಪುಂಡು ಅಂಚನೆ ವಿಕಾಸರಿಗೆ ರಡ್ಡು ಪ್ರಶ್ನೆ ಒಟ್ಟು ಕೇಂದ್ರ ಓಡ್ಪೆ ಇನೇ ಸಾಮಾಜಿಕ ಜಾಲತಾಣಗಳು ಬಾರಿ ಮಲ್ಲ ಮಟ್ಟದ ಸುದ್ದಿ ಮಲ್ತಂದ್ರು ಕೆಲವರು ಏನು ಅಲ್ಬೆರೊಂಡ ತುಳುನಾಡ್ದ ಒಂಜಾತ ಕಥೆಕ್ಲೇನು ಅತಂದನ ಚರಿತ್ರಕಾರನ ಕಾರಣಿಕ ಪುರುಷರನ್ನ ಬಗ್ಗೆ ಸ್ಟೇಟಸ್ ಮಾಡ್ದ ಅತಂದಂಡ ಎಲ್ಲೇ ರೀಲ್ಸ್ ಮಲ್ತ ಉಡುಪೇರು ಅವು ಎಡ್ಡ ಪ್ರಯತ್ನ ತಪ್ಪುಂದತ್ತು ಅವೇನೆ ಒಂಜಿ ಅಧಿಕೃತವಾಯಿನ ದಾಖಲೆದ ಒಟ್ಟುಗು ಈ ಶಿಕ್ಷಣ ವ್ಯವಸ್ಥೆಗೆ ಕಂಡ್ರೆ ದಾದ ಸಮಸ್ಯೆ ಉಂಟು ಎಂಚ ಮಲ್ಪೊಲಿ ಬೊಕ್ಕೊಂಜಿ ರಶ್ಮಿ ಬಂಡೇರು ತುಳು MA ಅಂದು ಇನ್ನು ತುಳು MA ಮಲ್ತಿನಿರ್ದು ಬೊಕ್ಕದಾದ ಕಲೆಗೆ ಭದ್ರತೆ ದಾದ ಒಂಜಿ ದೇವಣ ಒಂಜಿ ಕಲ್ತಿನಿರ್ದು ಐಕ ದಕ್ಕನ್ನ ಕೆಲಸ ಬೋಡು ಇನ್ನು ಅಲ್ಪ ನಮ್ಮ ತತ್ತು ಬುಡ್ದನ ವ್ಯವಸ್ಥೆ ರಡ್ಡೆಕ್ಲು ಉತ್ತರಗೇನದು ಒಂಜಿನೇತ ಪನೋಡಂಡ ಓಕೆ ಇಂಚಿನ ಪಂಡ ಇತ್ತೆ ನಮ್ಮ ಎತೋ ವಿಷಯಲು ನಮಕಿತ್ತೆ ತುಳು ಭಾಷೆಗೆ ಈತ ವರ್ಷ ಇತಿಹಾಸ ಒಂದು ಗೊತ್ತೇ ಇದ್ದಾನೆ ಇಂಕ ಸತ್ಯವಾದ್ಲ ಗೊತ್ತಿದ್ದಾನೆ 5 ವರ್ಷ ಈ ವಾಟ್ಸಪ್ ಫೇಸ್ಬುಕ್ ದಕ್ಕಲ್ನ ಇಂದೇತ ಮೂಲಕನೇ ಈ ಕಮ್ಯುನಿಟಿ ಬೆಲೆಯೊಂದು ಪೋದು ಎಂಕುಲು ತುಳು ಸಂಶೋಧನೆಗೆ ಜತ್ತದ್ದು ತುಳು ಈತ ಆಲ ಉಂಡು ಉಪ್ಪು ನೀಡ್ದು ಈತ ಒಂದು ಅಂದು ಗೊತ್ತಾಯಿನ್ ఒక ಐಕ್ ಸ್ವತಃ ಇಂಕಲ ಕಾಂಟ್ರಿಬ್ಯೂಷನ್ ಕೊರ್ರಲ್ಲ ಆಯ್ನ್ ನಿಕಲು ಟ್ವಿಟರ್ಡ್ ತೂಂಡ ಎತೋ ಪ್ರತಿಭೆಯಲ್ಲ ಸಂಘ ಸಂಸ್ಥೆದೊಟ್ಟಿಗೆ ಅಕುಲು ಗುರುತು ಬಂದದ್ದು ಇಜ್ಜ ಇತ್ತೆ ತುಳುನಾಡು ಚಾವಾಡಿ ಪನ್ಪುನ ಒಂಜಿ ತುಳುನಾಡು ಚಾನಲ್ ಒಂದು ಒಂಜಿ ಬಾರಿ ಕ್ಯಾಂಪೇನ್ ಮಂತೊಂದುಲ್ಲೇರು ದುಂಬು ಹುಭಾಷಿಕೆ ಪನ್ಪ ಒಂಜಿ ಒಂಜಿ ಏರ ಅನ್ನೋನ್ ವ್ಯಕ್ತಿಲು ಅಕುಲು ಅಕುಲ್ ಪೂರ ಎತೋ ಜನ ತುಳು ರಾಜಬೂಡು ಮಾಹಿ ಮುಲ್ಕಿ PF ಕೊಡಿಯಾಲು ಎತೋ ಜನಕುಲು ಅಕುಲೆ ಸ್ವಂತ ಎಂದೇಟ್ ಪುಕ್ಕುಲೇಡು ಎಂದೇಟ್ ಪೂರ ನಾಡೊಂದು ತುಳುತ ಹೊಸ ವಿಷಯನ ಪೂರ ಪೊಲಬಗು ಪನೊಂದುಲ್ಲೇರು ಸೊ ಇಂಕಲ ಕಮ್ಯುನಿಟಿ ಸೇರ್ದು ಎಂಕುಲು ಎತ್ತೋ ವಿಷಯನ ಪಿದೆ ಕನದ ಉದಾಹರಣೆ ಕೊಡಗುದ ಪಾಲೂರು ದೇವಸ್ಥಾನ ತುಳುಸ್ ಇನ್ಸ್ಕ್ರಿಪ್ಷನ್ ಉಂಡು ಕೊಡಗುದ ಪಾಲೂರು ದೇವಾಲಯ ತುಳುಸ್ ಶಾಸನ ಉಂಡು ಯಾನ್ ಕೋಟೆ ಪೋದು ಓದಿಯೆ ಐಟ್ ಎಂಚಿನ ಬರಿತನಾಡು ಒಂಜಿ ತುಳು ಬ್ರಾಹ್ಮಣೆ ಲಕ್ಷ್ಮೀನಾರಾಯಣ ಪನ್ಪುನಾಯಿ ಆ ಧರ್ಮ ಕೊಡ್ತಿನಂಚಿನ ಒಂಜಿ ಉಲ್ಲೇಖ ಉಂಡು ನಮ್ಮ ವಿಷಯ ಎಂಚಿನ ಪಂಡ ಆ ದೇವಾಲಯದ ಎದುರ್ದ ಭಾಗಡು ಸೂರ್ಯಚಂದ್ರನ ಚಿತ್ರ ಉಂಡು ಐಟೆ ಕೊಡಗುಡು ಕುಡಂಜಿ ದೇವಾಲಯ ಉಂಡು ಅವಳು ಶಾಸನ ಬರೆತಿನ ಗೋಡೆದ ಮಿತ್ ಸೂರ್ಯಚಂದ್ರನ ಚಿತ್ರಲು ಉಂಡು
ಕೊಡಗುದಾದ್ಯಂತ ಏತ್ ದೇವಾಲಯలుండు ಇಗ್ಗುತಪ್ಪ ದೇವಾಲಯ ಆದುಪ್ಪು ಅತಂಡ ಭಾಗಮಂಡಲ ದೇವಾಲಯ ಆದುಪ್ಪು ಅತನ ಪಾಲೂರಪ್ಪ ದೇವಾಲಯ ಆದುಪ್ಪು ಅವಳು ಪೂರ ಸೂರ್ಯಚಂದ್ರನ ಚಿತ್ರ ಉಂಡು ದಾಯಪಂಡ ಕೊಡಗುನು ಒಂಜಿ ಕಾಲಡು ತುಳುವೇರು ಆಲ್ದಿತ್ತೇರು ಕೊಡಗುಡು ದಾದ ಇಂಕುಲು ಕೊಂಗಾಲು ಅಂದ್ ಪನ್ಪೇರು ಆ ಕೊಂಗಾಲು ಪನ್ಪುಣೆ ನಮ್ಮ ಪೂಮಾನಿ ಕಿನ್ನಿಮಾನಿ ದೈವದ ಪಾಡ್ದಾನ ಬರ್ಪುಂಡು ಕುഞ്ഞാಲು ಪನ್ಪುಣ ಗುಣ್ಯಾನು ಬಲ್ಲಾಲನ ಉಲ್ಲೇಖ ಬರ್ಪುಂಡು ಆತೇತ್ ಚೋಳ ದೇಶದ ಪೂಮಾನಿ ಕಿನ್ನಿಮಾನಿ ನಕುಲ್ ಸತಃ ಚೋಲೇರು ತುಳುನಾಡುಗ ದಾಳಿಮಂತಿನ ಸಮಯಡ್ ಬತ್ತಿತ್ತಿನಂಚಿನ ಅಧಿಕಾರಿ ನಕುಲು ಆದು ಪೇರು ಅಕುಲು ಸಹ ಚೋಳ ಅಂದು ಬಿರುದರಿಸಿದಿತ್ತಿನಂಚಿನ ಪ್ರಾಬಬ್ಲಿ ಕೊಂಗಾಲು ಬೇರೆ ಆದುಪ್ಪು ಪನ್ಪುಣ ಒಂಜಿಲ ಒಂದುಂಡು ಬೊಕ್ಕಾಕುಲು ಭಾಗಮಂಡಲಗ ಬತ್ತುಪ್ಪುನಂಚಿನ ಉಲ್ಲೇಖ ಪೂರ ತಿಕ್ಕುಂಡು ಅವು ಶಾಸನಡ್ ನಮಕ್ ಜೋಡಣೆ ಒಂದೇ ಪೋಪುಂಡು ಒಂದು ಪೂರ ಈ ಮಾತ ಹೊಸ ವಿಷಯಲು ನಮಕ್ ಇತ್ತೆ ದಾದ ಇಂಕುಲ ಕಮ್ಯುನಿಟಿ ದಕ್ಕಲು ಇಂಕುಲು ದಾಯೆ ಇಂಚಿನ ವಿಷಯಕ್ಕೆ ಬರ್ಪ ಪಂಡ ಬ್ಯಾತಕ್ಕಲು ತುಳುಕು ದಾಲ ಇತಿಹಾಸ ಇಜ್ಜಿ ತುಳು ಓಲಿತ್ತುಂಡು ಓಲು ತುಳುನಾಡು ಓಲಿತ್ತುಂಡು ಅಂಚ ಮತ ಕೇರ್ನಕಲು ಇತ್ತೇರು ನಿಕಲ್ನ ಧ್ವಜನೆ ಹತ್ತು ದಾಲಜ್ಜಿನ ಸೊ ಅಂಚಿನ ಸಮಯ ಕೆಲವು ಯುವಕಿಯರು ಕಿಚ್ಚಿಗೆ ಹತ್ತದು ನಾಡುದು ಎತ್ತೋ ಬುಕ್ಕುಲೇನು ಅನ್ನುವಂಥದ್ದು ಸಂಗಮ ಸಾಹಿತ್ಯದೊಲೈ ನೀಂದದು ಅಕಲು ಹೊಸ ಹೊಸ ವಿಷಯ ಸ್ವಂತ ಮಂತಿತ್ತೇರು ಸೊ ಇಂಚಿನ ಇಂಚಿನ ಗ್ರೂಪ್ಸ್ಲೇಡು ತುಳುತ ಏತೋ ವಿಷಯಾಲು ನಲ್ಲ ಪ್ರಕಟಾತಿನ ಏತೋ ವಿಷಯಾಲುಂಡು ದಾಪನ ಪ್ರಕಟ ಮನ್ಪೊಡಂಡ ನಮಕ್ ನಮ್ಮ ಸರ್ಕಾರಿ ಪ್ರಾಯೋಜಿತ ಉಪ್ಪುಂಡು ಸರ್ಕಾರಿ ಪ್ರಾಯೋಜಿತ ಪಂಡ ಸರ್ಕಾರದ ಯಾಪಲ್ಲ ಅಕಲ್ನ ರಾಜಭಾಷೆಗೆ ಒಂದು ಮನ್ಪೇರಿ ಹೊರತು ನಮ್ಮ ಇಲ್ಲಿಯ ಬಡ ಭಾಷೆಗೆ ಮಾತ್ರ ಮನ್ಪುಜೇರು ಓಕೆ ಸೊ ಐಡ್ದವರ ನಮಕ್ ಎಂಚಿನ ಪಂಡ ಅವು ಸುಳ್ಳತ್ ಸೊ ಎಂಕುಲು ಯಾಪಲ್ಲ ಎಂಚಿನ ಮನ್ಪಡ ಪಂಡ ಎಂಕುಲು ದಾದ ಇಂಕಲ್ನ ಈ ವಾಟ್ಸಪ್ದ ಕಮ್ಯುನಿಟಿ ಆದುಪ್ಪು ಈ ಜವಾನಿಯರು ದಾದ ಹೊಸತ ವಿಷಯ ನಾಡು ಪತ್ತದ ಇದು ಆರ್ಕೈವ್ಸ್ ಅಂದುಂಡು ಭರತವಾಣಿ ಎಂದುಂಡು ಅವನು ಆತ ಇಂಟರ್ನೆಟ್ ಉಪ್ಪುನಂಚಿನ ಕನಜ ಅಂದುಂಡು ಇಂಚಿನ ಎತ್ತೋ ಜ್ಞಾನ ಭಂಡಾರ ಉಪ್ಪುನಂಚಿನ ಗ್ರಂಥಲೇನು ಓದುದು ಐನು ಹೊಸ ವ್ಯಾಖ್ಯಾನ ಕೊರ್ದು ಐನು ಜನಕಲಿಗೆ ಪ್ರಚಾರ ಮನ್ಪುನಂಚಿನ ವಿಷಯನು ಏತೋ ಜನ ಮಂತದುಲ್ಲೇರು ಪಂಪನ ಆದಿಕಾವ್ಯಡು ತುಳುನಾಡದ ಉಲ್ಲೇಖ ಉಂಡು ಎಂಚ ಉಲ್ಲೇಖ ಬರ್ಪುಂಡು ಪಂಡ ಮಲಯ ಪರ್ವತದ ಉಲ್ಲೇಖ ಬರ್ಪುಂಡು ಆ ಮಲಯ ಪರ್ವತದ ಉಲ್ಲೇಖ ಪಂಡ ಅರ್ಜುನೆ ಉಳುಪಿ ಪನ್ಪರ್ ಉಳುಪಿ ಅಲುಪ ರಾಜಕುಮಾರಿ ನಾಗವಂಶದ ಒಂದು ಒಂಜಿ ಉಲ್ಲೇಖ ಬರ್ಪುಂಡು ಐಟ್ ಇಂಬ ಏರು ಅರ್ಜುನನ ಪತೊಂದು ಮಾಯಾರೂಪಡು ತುಳುನಾಡಿಗೆ ಬರ್ಪುನಂಚಿನ ಉಲ್ಲೇಖ ತಿಪ್ಪುಂಡು ಅಂಡ ಐಟ್ ತುಳುನಾಡಿನ ಮಲಯ ಪರ್ವತ ಅಂದಲೇ ಇದ್ದೀರು ಅಂತ ನಮ್ಮ ಐಟ್ ಆಕ್ಚುಲಿ ತುಳುನಾಡು ಪಂಡ ಎಂಚಿನ ಕನ್ನಡದ ಸಾಹಿತ್ಯಡು ತುಳುನಾಡದ ಇತಿಹಾಸ ಉಂಡು ಕನ್ನಡದ ಶಾಸನಗಳು ತುಳು ಭಾಷೆದ ಪದಕುಲುಂಡು ಇತ ಬೆಲ್ಮಾನ್ ಶಾಸನ ಕನ್ನಡ ಶಾಸನ ಅಂದಂಡ ಐಟ್ ಚೊಕ್ಕಪಾಟಿ ಪನ್ಪನ ಊರು ಚೊಕ್ಕಪಾಟಿ ತುಳುತ ಪದ ಬೆಲ್ಮಾನ್ ಪನ್ಪಣಿ ಶಿವಲ್ಲಿ ತುಳುತ ಪದ ಅಂಚೆನೆ ಎತ್ತೋ ಮಾಣಿ ಪನ್ಪುಣಿ ತುಳುತ ಪದ ಅವು ಪೂರ ಐಟ್ ಬರ್ಪುಂಡು ಸೊ ಆತೆತ್ ಕುಡೊಂಜಿ ವಿಷಯ ಪನ್ಪೆ ಕುಮುದೆಂದು ಪನ್ಪುನ ಒಂಜಿ ಜೈನ ಕವಿ ಇತ್ತಿ ಆ ಕುಮುದೆಂದು ನ ಜೈನ ಕವಿಟ್ ಡಿಕೋಡ್ ಮಂತಂದ ಕನ್ನಡ ಭಾಷೆ ಅತ್ತಂದೆ ಅದ್ಭುತವಾದ ಕೃತಿ ಕೊಡ್ತಾರೆ ಕುಮುದೆಂದು. ಏತೋ ಭಾಷೆಲುಂಡು ಐಟ್ ತುಳು ಭಾಷೆದ ಉಲ್ಲೇಖ ಬರ್ಪುಂಡು ಭೂತ ಭಾಷೆ ಅಂದಲೇ ಇದ್ದೀರು ಈ ಈತ್ ಕೃತಿಟ್ ಡಿಕೋಡ್ ಮಂತನ ಭೂತ ಭಾಷೆದ ಉಲ್ಲೇಖ ಉಂಡು ಅಂತ ಪನ್ಪೇರು ಪಂಡ ಆ ಕುಮುದೆಂದು ಮುನಿತ್ತ ಕೃತಿನ ಡಿಕೋಡ್ ಮಂತಂದ ಐಟ್ ತುಳು ಭಾಷೆದ ಸಾಹಿತ್ಯ ತಿಕ್ಕುಂಡು ನಮಕ್ ದಾಯ ಪಣಂದುಲ್ಲೆ ಪಂಡ ಕುಮುದೆಂದುನ ಕೃತಿ ತಿಕ್ಕತಿನಿ ಮೂಡಬಿದ್ರೇಡ್ ಕುಮುದೆಂದುನ ಕೃತಿ ತಿಕ್ಕತಿನಿ ಮೂಡಬಿದ್ರೇಡ್ ದಾವರ ಅತ ಕುಮುದೆಂದುನ ಒಂದು ಅವು ಶ್ರೀ ಭೂವಲಯ ಪನ್ಪುನಿ ಅವು ನಂಬರ್ಸ್ ಬರೀತೀನಿ ನಂಬರ್ಸ್ ಮಾತ್ರ ಒಪ್ಪುನ ಇಟ್ಟು ಆ ನಂಬರ್ಸ್ಗ ಅಕ್ಷರನ ಪ್ಲೇಸ್ ಮಂತದ್ದು ಎಡ್ಡಾಡ್ದು ಬಲ್ಲದೋಣ್ಣ ಕನ್ನಡ ಬೂರುಂಡು ಮಿತ್ತರು ತಿರ್ತೋಣ್ಣ ಸಂಸ್ಕೃತ ಬೂರುಂಡು ಅಂಚೆ ಬೆತ್ತ ಬೆತ್ತ ರೀತಿ ಓದನ ಬೆತ್ತ ಬೆತ್ತ ಭಾಷೆ ಬರ್ಪುಂಡು ಐಟ್ ತುಳು ಭಾಷೆ ಎಲ್ಲ ಉಂಡು.
ಒಡಕ ಕೊರಡ ಹಾಕೊಂಡು ದೇಪಂಡ ಭಿನ್ನಾದಿ ಗಡಪನ ಚಿತ್ತಿನ ಗುಣರಂಜನನ್ನೇ ಬಹುಶಃ ಡೆಲ್ಲಿಗೆ ಪೋರೆಲ್ಲರಿಗೆ ಅಂಚತ್ರ ಅರಿನ ವೇದಿಕೆಯಲ್ಲಿ ಪುನಃ ಚಿತ್ತಿನ ಪೊರ್ತು ಈ ಕಾರ್ಯಕ್ರಮ ದುಂಪು ಒಬ್ಬಡು ಕುಡರ ಬನ್ಪೆ ನಿಕಲಕ್ಲ ಪ್ರಶ್ನೆ ಚಾವಡಿ ಲೇಸದ ನಡುಟು ತುಳು ಜೋಕುಲೆ ಜಾನಪದ ಪದಕುಲೆನ ಸಂಪೋಲಿಕೆ ಬೂಕುಪಕ್ಕ ತುಳು ಭಜನೆ ವಿಡಿಯೋದ ಬಿಡುಗಡೆದ ಒಟ್ಟಿಗೆ ತುಳು ಜೋಕುಲೆನ ಆನಿಮೇಷನ್ದ ಲೋಕಾರ್ಪಣೆ ಆವೊಂದುಂಡು ಚಾವಡಿ ಪುನಚಿತ್ರ ಬಿನ್ನೇರ್ನಕಲು ದಯಮಲ್ತದ ನಿಕಲು ಕುಲ್ಲುಲೆ ಡಾಕ್ಟರ್ ಗಣ್ಣಾಥ್ ಎಕ್ಕರ್ ಶ್ರೀ ವಿಕಾಸ್ ಅಲಪೆ ಡಾಕ್ಟರ್ ರಶ್ಮಿ ಅಮ್ಮೆಂಬಳ ಅಂಚನೆ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮುಕುಲ್ನ ನಡುಟು ಎಂಕಲ್ನ ಚಾವಡಿದ ಬಿನ್ನೆರು ಮಾನ್ಯಾದಿಗೆದ ಬಿನ್ನೆರು ಐನ ಚಿತ್ರನ ಶ್ರೀ ಗುಣರಂಜನ್ ಶೆಟ್ಟಿ ದಯಮಲ್ತ ಚಾವಡಿಗೆ ಬರಡು ಪಂಡಕ್ಕೆ ಏನೊಂದುಲ್ಲೆ ಕರ್ನಾಟಕ ಕುಸ್ತಿ ಅಕಾಡೆಮಿದ ಗುರ್ಖಾರ್ ಜಯ ಕರ್ನಾಟಕ ಜನಪರ ವೇದಿಕೆದ ಆದಿದ ಗುರ್ಖಾರ್ ಐನ ಚಿತ್ರನ ಶ್ರೀ ಗುಣರಂಜನ್ ಶೆಟ್ಟಿ ಮೇರ್ನ ಕೈಟ್ ಇತ್ತೆ ಜೋಕುಲೆನ ಜಾನಪದ ಬೂಕುಲೆನ ಸಂಪುಲಿಗೆದ ಬೂಕು ಅಚ್ಚನೆ ಚಾವಡಿ ತುಳುವೆರೆ ಚಾವಡಿ ಬೆಂಗಳೂರದ ಗುರುಕಾರ್ಲಾಯಿನ ಚಿತ್ರನ ಮುಂಡಾಲಾಗುತ್ತು ವಿಶ್ವಕುಮಾರ್ ರೈಕುಲು ಅಂಚನೆ ಮಾನ್ಯಾದಿಗೆದ ಗುರುಕಾರ್ಲಾಯಿನ ಚಿತ್ರನ ಶ್ರೀಯುತ ಪುರುಷೋತ್ತಮ್ ಚೇಂಡ್ಲ ರಾಜ್ಯದ ಗುರುಕಾರ್ಲಾಯಿನ ಚಿತ್ರನ ಶ್ರೀ ಶ್ರೀನಿವಾಸರ್ ದಯಮಲ್ತದ ಚಾವಡಿಗೆ ಬರಡು ಪಂಡಕ್ಕೆ ಏನೊಂದುಲ್ಲೆ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಒಂದಕ್ಕೆ ಪ್ರತಿಯೊಂದು ಕಜ್ಜಗುಲ ಬೇರಿ ಸಕಾಯ ಕೊರ್ಪುನ ಚಿತ್ತಿನ ಕರ್ನಾಟಕ ಕುಸ್ತಿ ಅಕಾಡೆಮಿದ ಗುರ್ಖಾರ್ ಜಯ ಕರ್ನಾಟಕ ಜನಪರ ವೇದಿಕೆದ ಆದ್ಯದ ಗುರ್ಖಾರ್ ಸಾಮಾಜಿಕ ಸೇವಕಿಯರು ಶ್ರೀ ಗುಣರಂಜನ್ ಶೆಟ್ಟಿ ಇಪ್ಪತ್ತೊಡು ಚಾವಡ್ಡುಲ್ಲೆರು ಅಂಚನೆ ಅನಿಲ್ ಶೆಟ್ರ್ ದಯಮಲ್ತದ ಚಾವಡಿಗೆ ಬರಡು ಪಂಡಕ್ಕೆ ಏನೊಂದುಲ್ಲ ಶ್ರೀನಿವಾಸರು ಚಾವಡಿದ ಕಟ್ಟಮಟ್ಟದ ಪ್ರಕಾರ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕಲು ದಯಮಲ್ತದಕ್ಲೇನ ಚಾವಡಿದ ಕಟ್ಟಮಟ್ಟದ ಪ್ರಕಾರ ಎತ್ಕೊಂಡು ನೋಡ್ಪಂಡಕ್ಕೆ ಏನೊಂದುಲ್ಲ ಕಂಬ ಬೋದಿಗೆ ತೂಂಕು ಉಚ್ಚಾಲು ಆನೆ ಬಾಕಿಲು ಅವಳು ಸುತ್ತು ಪಡಿಪೆರೆ ನಡುಗು ಉಪ್ಪರಿಗೆ ಪೊರ್ಲುದ ಮಂದೆಲು ಮೆಟ್ರೋ ರೈಲು ವಿಧಾನಸೌಧ ದಿಜ್ಜಿ ಪೇಂಟೆ ಮೂಲ ದಿಂಜಿ ಮೆಜೆಸ್ಟಿಕ್ ಬಿರ್ಸ ಜೀವನಗ ಒಡ್ಕದಾಂತಿ ನಚ್ಚಿತನ ಸಾಲಡು ತುಳುನಾಡ್ದ ಆ ಪೊರ್ಲು ಐಸಿರ ಈ ಚಾವಡಿ ಮೂಡೋಡು ಪನ್ಪಿನ ಚಿತ್ರ ನಿಲೆಟ್ ತುಳುವೆರೆ ಚಾವಡಿ ಅಟಣೆ ಮಲ್ತನ ಚಿತ್ತಿನ ಈ ಪುರ್ತುಡು ಬೆಂಗಳೂರು ಬಿರ್ಸದ ಜೀವನದ ನಡುಟ್ಲ ಇನಿ ಒಂಜಿ ದಿನ ಪುರ್ಸೊತ್ತು ಮಲ್ತೊಂದು ಈ ಪೊರ್ಲುದ ಕೂಟನ ಮಾನಿನ ಚಿತ್ತಿನ ತುಳುನಾಡ್ದ ಅವೇತು ಸಾಧಕೆರೆಯನ್ನು ಊರುಗು ಲೆಪ್ಪಡಾದು ಅಕ್ಲಿಗೆ ಮಾನ್ಯಾದಿಗೆ ಕೊರ್ಪುನ ಚಿತ್ತನ ಈ ಪೊರ್ತುಡು ಎಂಕಲ್ನ ಬಿನ್ನೆರಾದು ತುಳುವೆರೆ ಚಾವಡಿಗೆ ಏಪಲ ಬೆರಿ ತಾಂಗ್ ಕೊರ್ಪುನ ಚಿತ್ತನ ಎಂಕಲ್ನ ಬಿನ್ನೆರು ಶ್ರೀ ಗುಣರಂಜನ್ ಶೆಟ್ಟಿ ಬೇರ್ನ ಕೈಟ್ ಎಂಕಲ್ನ ತುಳು ಜೋಕುಲೆ ಜಾನಪದ ಪದಕಲೆನ ಸಂಪೊಲಿಗೆದ ಬೂಕು ನೆತ್ತ ಬುಡುಗಡೆ ಆಯರುಂಡು ಚಾವಡಿ ಪುನ ಚಿತ್ತನ ಮಾತ ಬಿನ್ನೆರ್ನಕಲ್ನ ಸೇರಿಗೆಡು ಒಂದು ನಡಪೆರೆ ಉಂಡು ಈ ಬೂಕುದ ವಿಚಾರಡು ಒಂತೆ ವಿಚಾರನು ತೆರಿಪಾಯರೆ ಕೂವಿಕು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಲ್ಲೇರು ಕುಶಾಲಾಕ್ಷಿ ವಿ ಕಣ್ಣುತೀರ್ಥ ದಯಮಲ್ತದ ತುಳು ಜೋಕುಲೆ ಜಾನಪದ ಪದಕಲೆನ ನೆತ್ತ ಬಗೆಟ್ ಮದಿಪುನು ಕೊರಿಯರೆ ಇತ್ತುಂದಾಂಡ ಐತ ಪೊಲಬುನು ಕೊರಿಯರೆ ಇತ್ತುಂದಾಂಡ ಕೊರೋಲಿ ಅತ್ತುಂದಾಂಡ ಉದಿಪನಗ ಪೊರ್ತುನು ಕೊರೊಂದುಲ್ಲ ಚಾವಡಿದ ಬಿನ್ನೆರು ಐನ ಚಿತ್ರನ ಶ್ರೀ ಗುಣರಂಜನ್ ಶೆಟ್ಟಿ ಮೇರು ಅವೇನೆ ಬುಡುಗಡೆ ಮಲ್ಪೊಡು ಪಂಡಕ್ಕೆ ಏನೊಂದುಲ್ಲ ತುಳು ಜೋಕುಲೆ ಜಾನಪದ ಪದಕುಲೆನ ಬೇತೆ ಬೇತೆ ಸಾಹಿತ್ಯನಕಲು ಸಂಪೋಲಿಗೆ ಮಲ್ತಿನ ಚಿತ್ತನೆ ಈ ಬೂಕುನು ಬುಡುಗಡೆ ಮಲ್ಪೇರು ಕುಶಾಲಾಕ್ಷಿ ವಿ ಕಣ್ಣುತೀರ್ಥ ಈ ಪೊರ್ತೋಡು ಪೆರ್ಮೆದ ಪೆರಿಯ ಸಾಹಿತ್ಯಲು ಐತ ಪೊಲಬನು ಕೊರಡು ಪಂಡಕ್ಕೆ ಏನೊಂದುಲ್ಲ ತುಳುನಾಡ್ದ ಪುಣ್ಯದ ಮಣ್ಣಿಗೆ ಪುಡ್ಯಪಾಡೊಂದು ತುಳುವೆರೆ ಚಾವಡಿ ಮನ್ಪುನಂಚಿನ ಮಾಮಲ್ಲ ಕಜ್ಜದ ಬಗ್ಗೆ ನಿಕ್ಲೆಗ್ ಈ ತೊರ್ತು ತೆರಿದೆ ಉಂಡು ಒಂಜಾತು ಜೋಕ್ಲೆಗಾದು ಜೋಕಲ್ನ ಬಾಯ್ಡು ತುಳು ಅಪ್ಪೆನ ತೇರ್ನು ಒಯ್ಪಾವಡು ತುಳು ಭಾಷೆನ ನನ್ನ ದುಂಬುಗ್ಲ ಕುನಪುನಕಲು ನಮ್ಮ ಜೋಕುಲು ಅಕ್ಲೆಗಾದು ಒಂಜಿ ಸಾಹಿತ್ಯದ ಒಂಜಿ ಸೇವೆಯನ್ನು ಮನ್ಪಡು ಪಂಡದು ತುಳುನಾಡ್ದ ಒಂಜಾತು ತುಳು ಕವಿಕ್ಲನಕ್ಲೇನು ಒಟ್ಟು ಸೇರ್ಸ ಒಂದು ಈ ತೊರ್ತುಗು ರಡ್ಡು ಮೂಜಿ ಬುಕ್ಕನು ಜೋಕುಲೆ ಉಜ್ಜಾಲು ತುಳು ರೈನ್ಸ್ ಅಂಚೆನೆ ಕನ್ನಡರ್ದು ತುಳುಕು ಮಂತಿನ ತುಳು ಪದಮಾಲೆಲೇನು ಕೊಡ್ತೇರಿ ಇನಿ ನಮ್ಮ ಜನಪದ ಕವಿತೆಲೇನು ಒಟ್ಟು ಮಂತದ್ದು ಅಪ್ಪೆ ಮಟ್ಟೆಲು ಪನ್ಪನ ಒಂಜಿ ಪೊರ್ಲುದ ಬುಕ್ಕನು ಮೂಲು ಬುಡುಗಡೆ ಮಂತೊಂದುಲ್ಲೇರು ನೆಟ್ಟು ನಮ್ಮ ಅಪ್ಪೆಲ್ಲು ಇತ್ತೇನೆ ನಿಕುಲು ಕೇಂಡರ್ ಮಿತ್ತರ್ ಮೇಡು
ಅಪ್ಪೆಲ್ಲ ಆನಿರ್ದಿಂಚಿ ಪನೊಂದಿತ್ತಿನ ಒಂಜಾತ್ ತುಳು ಕವಿತೆಲು ತುಳು ಪದಕುಲು ತುಳು ಪಾರ್ದನಲು ಇಂಚ ಜೋಕ್ಲೆಗೆ ಸಂಬಂಧಪಟ್ಟಿನ ಒಂಜಾತ್ ಕವಿತೆಲೇನು ಒಟ್ಟು ಮಂತದ ಮೂಲು ಪ್ರಸ್ತುತ ಮಂತೊಂದುಲ್ಲೇರು. ಈ ನೆಟ್ ಎಂಕ್ಲೆಗೆ ಒಂಜಾತು ಜನ ಕಬಿನಕಲು ಊರುಡಿತ್ತಿನ ಅಪ್ಪೆಲ್ಲು ಇಲ್ಲಿ ಪೋದಾನಗ ಎಂಕ್ಲೆಗೆ ಒಂಜಾತು ಕಬಿನಕಲು ಅಪ್ಪೆಲ್ಲು ಕವಿತೆಲೇನು ಕೊಡ್ತೇರು ಐನ ಮಾತ ಎಂಕ್ಲು ಒಟ್ಟಿಗೆ ಮಂತ ನೆಟ್ಟು ಪಾರ್ದ ಆ ಎಂಕ್ಲೆ ಕವಿತೆಲೇನು ಕೊರ್ನಂಚಿನ ಮಾತಾ ಅಪ್ಪೆಲ್ಲೆಗೆ ಉಡಲ್ದಿಂಜಿನ ಸೊಲ್ಮೇಲೇನು ಸಂದಾವ ಅಂಚೆನೆ ಈ ತುಳುವೆರೆ ಚಾವಡಿ ಈ ಮಲ್ಲ ಲೇಸ್ಗೆ ಪಿದಾಡ್ನೆಕ್ ನಿಕ್ಲ ಮಾತೆರ್ನಲ ಸಹಾಯನಕೇನೊಂದು ಉದಿಪನ ಮಂತಿನರೆಗ್ ಈ ಬುಕ್ಕುನು ಬುಡುಗನೆ ಮಂತದ್ದು ಜೋಕ್ಲೆಗ್ ಒಪ್ಪಿಯಾಯಿನ ನಮ್ಮ ಮಲ್ಲ ಬಿನ್ನೆರೆಗ್ಲ ಯಾನ ಈ ಅಭಿನಂದನೆ ಪನೊಂದುಲ್ಲೆ ಸೊಲ್ಮೇಲು ಮಲ್ಲಕ್ಕೆ ಇಂದು ಪೊರ್ತುಡು ದಯಮಲ್ತದ ಚಾವಡಿದ ಬಿನ್ನೇರ್ ನಕಲು ಕೊಲ್ಲೋಲೆ ತುಳು ಜೋಕ್ಲೆನ ಆನಿಮೇಷನ್ ಈ ಪೊರ್ತುಡು ಸಮಾಜಗೂ ಅರ್ಪಣೆ ಮಲ್ತೊಂದುಲ್ಲ ದಯಮಲ್ತದ ಚಿತ್ರ ಪರದೆಡು ಬರಿಯರೆ ಉಂಡು ಸತೀಶ್ ಅಕ್ಪಲ ಐತ ಬಗೆಟದಲ ಪನಿಯರಿ ಇತ್ತುಂದಾಂಡ ಮದಿಪುನ ಸಂದ ಐತ ಮಲ್ಪೊಡು ಪಣದಕ್ಕೇನೊಂದುಲ್ಲ ಸತೀಶ್ ಅಕ್ಪಲ ಆನಿಮೇಷನ್ ಪ್ಲೇ ಮಾಡ್ಬೇಕು ಸರ್. ಸೌಂಡ್ ತುಳು ಜೋಕ್ಲೆನ ಆನಿಮೇಷನ್
ಜೋಕ್ಲೆನ ತುಳು ಆನಿಮೇಷನ್ ಇತ್ತೆ ಲೋಕ ಅರ್ಪಣೆ ಅಂಡ್ ಮೇನಿಡ ಇತ್ತುಂಡು ಎಲ್ಯ ಕೊರಿ ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ಚುಯ್ಯ ಚುಯ್ಯ ದೋಸೆ ತೊರೆಪುಗೆಲು ಮೊರಂಪು ಬೊಕ್ಕ ಬಿರೇಲು ಬುಮ್ ಚಿಕ್ ರೈಲು ಇಂಚಿತ್ತನ ಜೋಕ್ಲೆ ಕಲ್ಪವನಂಚಿತ್ತನ ಈ ಪದೊಕ್ಲೆನ ಆನಿಮೇಷನ್ ಮುಖಾಂತರ ಇನಿ ಸಮಾಜಗೂ ಅರ್ಪಣೆ ಮಲ್ತಂಡು ನೇನು ಬುಡುಗಡೆ ಮಲ್ತಿನಾರು ಎಂಕಲ್ನ ಬಿನ್ನೇರು ಕರ್ನಾಟಕ ಕುಸ್ತಿ ಅಕಾಡೆಮಿದ ಗುರ್ಕಾರ್ ಜಯ ಕರ್ನಾಟಕ ಜನಪರ ವೇದಿಕೆದ ಆದಿದ ಗುರ್ಕಾರ್ ಪೆರ್ಮೆದ ಪೆರಿಯ ಉದ್ಯಮಿಲು ತುಳುವೆರೆ ಚಾವಡಿಗೆ ಬೇರೆ ಬಲ ಕುರುಪುನ ಚಿತ್ತಿನ ಶ್ರೀ ಗುಣರಂಜನ್ ಶೆಟ್ಟಿ ಏಕರ್ದ ನಮ್ಮ ಬೊಕ್ಕದ ಲೇಸಡು ಆರು ಪಾಲ್ಪಡ್ಯಾರೆ ಇತ್ತಂಡು ಅರೆಗೆ ಡೆಲ್ಲಿಗೆ ಪೋಯಾರೆ ಇತ್ತಿನ ಹತ್ರ ಅರೇನು ಈ ಪೊರ್ತುಡು ಎಡ್ಡೆ ಬೇಲೆಗೆ ಬೂಕು ಬುಡುಗಡೆದ ಈ ಪಿನ್ನೆರಾದ ಆರು ಎಂಕಲ್ನೊಟ್ಟಿಗೆ ಪಾಲ್ಪಡೈತೇರೆ ಈ ಪೊರ್ತುಡು ರಡ್ಡು ಪಾತೆರಡು ಪಣದಕ್ಕೆ ನೊಂದುಲ್ಲ ಶ್ರೀ ಗುಣರಂಜನ್ ಶೆಟ್ಟಿ ರಡ್ಡು ಪಾತೆರಗು ಅನುಕೊರೊಂದುಲ್ಲ ಈ ಪೊರ್ತುಡು ಮಾತೆರಗಲ ನಮಸ್ಕಾರ. ಹಿರಿಯ ನಮ್ಮ ಸಾಹಿತ್ಯಲ್ಲಿನೊಟ್ಟಿಗೆ ಕುಲ್ಲಾದ ನಮ್ಮಡ ತುಳು ಪಾತೆರರು ಪಂಡ ಮುಲ್ ತಪ್ಪೆ ತಿಕ್ಕು ಹಿರಿಯಗ್ ಬಟ್ ಆಂಡಲ್ಲ ತುಳುವೆರ ಚಾವಡಿ ನೂತನ ಅಧ್ಯಕ್ಷರು ನಮ್ಮ ವಿಶು ಬೊಕ್ಕ ಮಾಜಿ ಅಧ್ಯಕ್ಷರನ್ನು ಪೂಂಜರಿಗೆ ನಮ್ಮ ಅಭಿನಂದನೆ ಸಲ್ಲಿಸುವ ತುಳು ಬೇಲೆ ಮಂತೊಂದುಲ್ಲರು ಇನ್ನಿತ ಈ ಕಾರ್ಯಕ್ರಮ ಉಂಡಿನ ಮನ್ಪೇರೆ ಎತ್ತು ಕಷ್ಟ ಉಂಡು ಡಿಜಿಟೈಸ್ ಮನ್ಪೇರೆ ಗ್ರಾಫಿಕ್ಸ್ ಮಂತದ್ದು ಮ್ಯಾಚ್ ಮಂತದ್ದು ಐನ್ ಲೋಕಾಪುರನೆ ಮನ್ಪುಂಡಂಚಿನ ಬೇಲೆ ಎತ್ತು ಕಷ್ಟ ಉಂಡು ಪನ್ಪುಂಡ ನಮಗೆ ಡಿಜಿಟಲ್ ಬ್ಯಾಕ್ಗ್ರೌಂಡ್ ಹಿಡಿದು ಬತ್ತಿನ ಹಿಡ್ದು ಅದು ಗೊತ್ತಿಕೊಂಡು ಸೊ ನಿಕ್ಲೆಗ್ ಮಂತಿನಕ್ಲೆಗ್ ಇಡೀ ಟೀಮಿಗೆ ಧನ್ಯವಾದ ಪನ್ಪೆ ಬೊಕ್ಕ ದುಂಬು ಬರ್ಪುನಂಚಿನ ನಿಖಲ್ನ ಮಾತ ಬೇಲೆ ಇಡ್ಲ ನಮ್ಮಲ್ಲ ಸಾಕಾರ ಕೊರಪ ಬೊಕ್ಕ ಎಂತಿಗೆ ಬಂದಾಗ ಮುಕ್ಕಲು ನಮ್ಮ ನಿಧೀಶ್ ನಕ್ಲೇನೆಲ್ಲ ತುಯ್ಯೇನು ಜೈ ತುಳುನಾಡುದ ತಂಡದ ಜವಾನಿಯರು ಖುಷಿ ಆ್ಯಂಡ್ ಒಂಜಿ ಸಂಘಟನೆದ ನಮ್ಮ ತುಳುವರನ್ನ ಒಂಜಿ ಸಂಘಟನೆದ ಒಂಜಿ ಕಾರ್ಯಕ್ರಮ ಬೇತೆ ಸಂಘಟನೆ ಬತ್ತು ಒಟ್ಟು ಸೇರೊಂದು ಭಾಗವಹಿಸೋದು ಉಂಡೇಟು ಕಾರ್ಯಕ್ರಮ ಇಪ್ಪುನಂಚಿನ ಒಂದು ತುಳುವರನ್ನ ಒಂಜಿ ಒಗ್ಗಟ್ಟು ಬಂದು ತೋಪವನಂಚಿನ ವೇಲೆಲ್ಲ ಮಂತದರ್ ನಿಖಲ್ ಮನ್ಪುಣ ಎಡ್ಡೆ ಕಾರ್ಯಾಲಯಕ್ಕೆ ದೇವರ ಎಡ್ಡೆ ಮನ್ಪಟ್ಟು ಬಂದ್ಕೊಂಡೊಂದು ಕಂಗ್ರ್ಯಾಚುಲೇಷನ್ ಮನ್ಪು. ಥ್ಯಾಂಕ್ ಯು. ತುಳುವೆರ್ನ ತಂಕಗೆ ಸೊಲ್ಮೆಲಿನ ಸಂದಾದು ತುಳುವೆರನ ಬೆನ್ನಿ ನಲ್ಲಾತ ನಡಪಡ ಪನ್ಪಿನ ಚಿತನ ಉಡಲ ಅಂಬೇದ ಪಾತೆರ ಪಂಡಿನ ಚಿತನ ಎಂಕಲ್ನ ಬಿನ್ನೆರು ಶ್ರೀ ಗುಣರಂಜನ್ ಶೆಟ್ಟಿ ಬೇರ್ನ ಇನಿತ ನೆನಪು ಯುಗ ಯುಗ ಕರೆಂಡಲ ನೆಂಪಾದು ಒರಿಯೋಡು ಪನ್ಪಿನ ಚಿತನ ನಿಲಿಟ್ಟು ಈ ಪೊರ್ತುಡು ಎಂಕಲ್ನ ಗುರುಖಾರ್ಲ ಇನ ಚಿತನ ಮುಂಡಾಲ ಗೊತ್ತು ವಿಶ್ವಕುಮಾರ್ ರೈಕುಲು ಅಂಚನೆ ಮಲ್ಲ ಕಾರ್ಯಂತಿರು ಶ್ರೀ ರಘುವೀರ್ ನಾಯ್ಕ್ ಮುಕುಲು ಈ ಪೊರ್ತುಡು ನೆಂಪದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀನಿವಾಸರಿಗೆ ಚಾವಟಿ ಪುನಚಿತ್ತನ ಎಂಕಲ್ನ ಬಿನ್ನೆರೆಗೆ ಸೊಲ್ಮೆಲೇನು ಸಂದಾಯಿತ ಮಲ್ತುಡು ಪೊರ್ತುದ ತುರ್ತ ಇತ್ತು ನಾಡಲ ಈ ಪೊರ್ತುಡು ಎಂಕಲೊಟ್ಟಿಗೆ ಬತ್ತದ ಈ ಲೇಸಡು ಕೂಡೊನ್ ನಂಚಿತ್ತನ ಎಂಕಲ್ನ ಬಿನ್ನೆರು ಶ್ರೀ ಗುಣರಂಜನ್ ಶೆಟ್ಟಿ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೇನು ಸಂದಾಯಿತ ಮಲ್ತೊಂದು ಲೇಸನು ಮುಂದೇರ್ತೊಂದುಲ್ಲ ತುಳು ಸಾಹಿತ್ಯ ಸಂವಾದ ಪಂಚದ್ರಾವಿಡ ಭಾಷೆಡು ಕಡೀರ ಭಾಷೆ ಅವು ತುಳು ಒಂದು ಪೆರಿಯ ಭಾಷೆ ತುಳುಟು ದಾಂತಿನ ಚಿತ್ತಿನ ಸಾಹಿತ್ಯ ಓಲೈಚಿ ನಂಗೆ ಆಂಡಲ ನಂಗೆ ನಾಕೋಸಿ ದಾಯ ಪನ್ಪಿನ ಚಿತ್ತಿನ ಮಸ್ತ್ ಚರ್ಚೆ ನಡತಂಡು ತುಳುವ ಬಾಲೆ ಅಪ್ಪೆಡ ತುಳು ಕಲ್ತಂಡು ಹೊಸ ಸುತ್ತಲು ಬನ್ನಗ ಪರ ಸುತ್ತು ಅಲಿಯಂತ್ರ ಆ ಒಂದುಂಡು ಪನ್ಪಿನ ಚಿತ್ತಿನ ಬೇನೆ ಬೆಸರ್ಲ ನಂಗೆ ಉಂಡು ಪನ್ಪಿನ ಚಿತ್ತಿನ ವಿಚಾರ ಏನಿತ್ತ ನಮ್ಮ ಚಾವಟಿಪ್ಪನ ಚಿತ್ತಿನ ಪಂಡಿತೇರ್ನ ಕಲ್ಡ ಬತ್ತಂಡು ಅವೇನು ಮುಂದೇರ್ಪಂದುಲ್ಲ ತುಂಬಕೊನ ಪೇರು ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಕೊಡರ ಸಾಹಿತ್ಯ ಗೋಷ್ಠಿಗೆ ಸಾಹಿತ್ಯ ಸಂವಾದಗೂ ನಿಕಲಿನ ಮೋಕಿಡ ತುಕೊಂದಲೆ ಸುರುಟೆ ಬಂಡೆ ಒಂದು ಖಾಲಿ ಮುಲ್ಪುಕೊಲ್ದು ಪಾತ್ರೆಡ ಯಾನಿಕೆ ಎನ್ನೆ ಪ್ರಶ್ನೆಗೆ ಮಾತ್ರ ಉತ್ತರ ತಿಕ್ಕಂಡ ಯಾವಜಿ ಪರಿಪೂರ್ಣ ಅವಡುಂದಾಂಡ ಮಸ್ತ್ ತೆರಿದಿನ ನಿಕೊಲ್ಪ ಕುಲ್ದಾರ್ ಓಲಗಾತಿನ ಮೂರ್ತಾತಿನ ನಿಕಲ್ಡ ಪ್ರಶ್ನೆಲಿತ್ತು ನನ್ನಡ ದಯದಿದಕೆಯಲ್ಲೇ ವೇದಿಕೆಡುಪುನ ಈ 3 ಜನ ನಿಕಲ ಪ್ರಶ್ನೆಲೆಗೆ ಉತ್ತರ ಕೊರ್ಪೇರು ಸುರುಟೆ ಬಂಪ ನೆತ್ತ ಮೂಲ ಆಶಯದಾದಂದು ಬಂಡ ನಮ್ಮ ಬಾರಿ ಕಷ್ಟದ ತುಳು ಶಬ್ದಲೆ ಜೋಕಲೆ ಕಲ್ಪವನತ್ತು ಆ ಚರಿತ್ರೆನ ಸುಲಭಡು ಎಂಚ ಬನಲಿ ಇನಿತ್ತ ಜೋಕಲೆಗೆ ಇನಿತ್ಯ ವ್ಯವಸ್ಥೆ ಎಂಚ ಕಲ್ಪವಲಿ ನೆಕ್ ನಿಕಲ್ನ ಅಭಿಪ್ರಾಯಬೋಡು ಪ್ರಶ್ನೆಲಿತ್ತು ನನ್ನ ಕೇಳ ದಯದೆ ದೈಟಂಜಿ ಮೈಕ್ ವ್ಯವಸ್ಥೆ ಮಲ್ತಾರಡ ಎಡ್ಡೆ ಪ್ರಶ್ನೆಲಿತ್ತು ಕೇನೋಲಿ ಇಜ್ಜಿಂದಾಂಡ ನಿಕಲ್ಲ ಪ್ರಶ್ನೆ ಬರ್ಪಿನ ಒಟ್ಟ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಅಕಾಡೆಮಿ ಮೇರಡಕ್ಕೇನೊಂದಲ್ಲ ಅದು ನನ್ನ 3 ಜನಕ್ಕೆ ಲಾಪುಣವು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ 3 10ನೇ ಮುಟ್ಟ ಪಾಠ ವ್ಯವಸ್ಥೆ ಮಲ್ದಿನು ಅಡ ಬೆಂಗಳೂರಿಗವು ಎತ್ತುಜಿ ದಾಯಿಗೆ ಎತ್ತುಜಿ ನೆತ್ತ ಪಿರವದ ಕಾರಣದಾದ ರಾಜಕೀಯ ಇಚ್ಛಾಶಕ್ತಿದ ದಾದಂಡಲ್ ಕುಂದೆಲಾಂಡ ಖಂಡಿತವಾದ್ಲ ಸುರೂತ ವರ್ಷೋಡು
ಐಕ್ ಉಡುಪಿ ಬೊಕ್ಕ ಕುಡ್ಲಾಡ್ ಬಾರಿ ಒಂಜಿ ರೀತಿದ ಬೆಂಬಲ ತಿಕ್ಕಂಡು ಇತ್ತೆ ಬಾರಿ ಕಡಿಮೆ ಆತಂಡು ಯಾನ್ ಪನ್ಪಿಂದ ಆಡ ಪಂಡ ತುಳು ಸಂಘಟನೆಲು ಅವು ಉಡುಪಿಡುಪ್ಪು ಕುಡ್ಲಡುಪ್ಪು ಅಥವಾ ಬ್ಯಾಂಗ್ಳೂರುಡುಪ್ಪು ಅಕುಲು ಪ್ರಜ್ಞಾಪೂರ್ವಕವಾದ ಈ ಕೆಲಸ ಮಲ್ಪಡು ಆ ಕೆಲಸ ಒಂಜಿ ಒಂಜಿ ಉದಾಹರಣೆ ಕೊರ್ಪೆನಿಕ್ಲೆಗ್ ಇತ್ತೆ ಅನಿಮೇಷನ್ ಮಲ್ತೇರು ನಿಜವಾದ ಒಂದು ಎಡ್ಡೆ ಕೆಲಸ ದಯಪಂಡ ಜೋಕುಲು ನೆನ್ ತುಯ್ಯೇರ್ಡ ತುಳುತ ಶಬ್ದಲೇನು ಕಲ್ಪೋಯರು ಅವೇ ಯಾನ್ ಭಾಷಣ ಮಲ್ತಂಡ ತುಳು ಇತಿಹಾಸ ಅಂಚ ಉಂಡು ಇಂಚ ಉಂಡ ಹಿಡಿದು ಅದನ್ನು ಅಥವಾ ಐದಲ ದಿಂಜ ಪ್ರಯೋಜನ ಜೋಕ್ಲೆಗೆ ಆಪೋಚಿ ಜವನೇರಿಗೆ ಆಪೋಚಿ ಎಂಕ್ಲು ಡಾಕ್ಟರ್ ಶಿವರಾಮ ಕಾರಂತ ಟ್ರಸ್ಟ್ ಅಂದು ಯಾನ ಅಧ್ಯಕ್ಷ ಆಯ್ತ ಕಾರಣ ಒಂಜಿ ವರ್ಷದ ಕೆಲಸ ಮಲ್ತಂದುಲ್ಲ ಐಟ್ ಕೆಲವು ಪ್ರಯೋಗ ಮಲ್ದ ಬಾರಿ ಬಾರಿ ಪರಿಣಾಮ ಆತಂದ ದಾದ ಪಂಡ ಶಿವರಾಮ ಕಾರಂತೆರ್ನ ಕೆಲವು ಕಾದಂಬರಿದ ಅಥವಾ ಆರ್ನ ವಿಜ್ಞಾನ ಪ್ರಪಂಚದ ಅಥವಾ ಬಾಲ ಪ್ರಪಂಚದ ಚಿತ್ರೋಳಿನ ಕೊರ್ತು ಜೋಕುಲ್ಡ ಅವೇನು ಬುಡ್ಪಾಲೆ ಅನ್ಪಿನಿ ಅಕುಲು ಬುಡ್ಪಾವೇರು ಚಿತ್ರೋಳಿನ ಬುಡ್ಪಾವೇರು ಅಥವಾ ರಂಗೋಲಿಡು ಬುಡ್ಪಾಲೆ ಅನ್ಪಿನಿ ರಂಗೋಲಿ ಬುಡ್ಪಾವೇರು ಐಡ್ದು ಬೊಕ್ಕ ಆ ಚಿತ್ರೋಳಿನ ಬೊಕ್ಕ ರಂಗೋಲಿನ ದೀದ್ ಅಕಲೇನು ಶಿವರಾಮ ಕಾರಂತೇರನ ಬಗ್ಗೆ ಪನ್ಪಿನಿ ನಮ್ಮ ಭಾಷಣ ಮಲ್ಪುನ ಹಿಡ್ದಲ ತುಳುತ ಕೆಲವು ಘಟನೆಲೇನು ತುಳು ಕೆಲವು ವಿಶೇಷಲೇನು ಇತ್ತ ಸರ್ ಪಂಡೇರು ಓ ಒಂಜಿ ಶಾಸನನು ದೀದ್ ಅಕಲೆ ತೊಜಿಪಾದ್ ಅವು ತುಳುಕೆಂಚ ಮಹತ್ವ ಅಂತ ಪಂಡ ಅರ್ಥ ಆಪಂಡು ಅವು ಬಿಡ್ದು ನಮ್ಮ ಭಾಷಣ ಉಪನ್ಯಾಸ ಅಥವಾ ಕಾರ್ಯಕ್ರಮ ನಡೆದು ಹೆಚ್ಚಿ ಪ್ರಯೋಜನ ಆಪುಚ್ಚಿ ಎಂಕ ಇಟ್ಟು ಭಾರಿ ಪ್ರಯೋಜನ ಆತಂದ ಅದ ಪಂಡ ಜೋಕುಲು ತುಳು ಶಿವರಾಮ ಕಾರಂತೇರನ ಬಗ್ಗೆ ತೆರೆಯರೆ ಆ ಕಾರಣೋಡದ ಹತ್ರ ಅಕ್ಲೆ ಆಸಕ್ತಿ ಪುಟ್ಟುಂಡು ಅಂಚ ತುಳುಕು ಆಸಕ್ತಿ ಪುಟ್ಟುಲಕ ಮಲ್ಪಡು ಒಂಜಿ ರಡ್ನೆ ಅದು ಬ್ಯಾಂಗ್ಳೂರುಡು ಆವಡು ಕುಡ್ಲಾಡ್ ಆವಡು ಕೊಂಜಿಕೋಟೆಟ್ ಆವಡು ಕೆಲವು ಶಾಲೆಲೇಡು ಪೋದು ಶಾಲೆದ ಜೋಕುಲು ಮೂಜನೇ ಭಾಷೆನು ತುಳು ಗೆತೊನುಡು ಪನ್ಪಿನೇನು ನಮ್ಮ ಒತ್ತಾಯ ಮಲ್ಪೋಡು ನಮ್ಮ ತುಳು ತಕ್ಕಲ್ನ ಶಾಲೆಲು ಉಂಡು ಏತೋ ಶಾಲೆಲು ಉಂಡು ಮ್ಯಾನೇಜ್ಮೆಂಟಲ್ಲಿ ಉಂಟು ಬ್ಯಾಂಗ್ಳೂರ್ಲ ಉಳ್ಳೇರು ಮ್ಯಾನೇಜ್ಮೆಂಟ್ ಉಂಟು ತುಳು ಶಾಲೆದ ಮ್ಯಾನೇಜ್ಮೆಂಟ್ ಉಂಡು ಕುಡ್ಲಾಡ್ಲ ಉಂಡು ಉಡುಪಿಡ್ಲ ಉಂಡು ಹತ್ರ ಬೇತಕೋಡ್ಲ ಉಂಡು ಅಂಚಾದುಪ್ಪನಾಗ ಒಂಜಿ ನಿಕಲ್ ಒಂಜಿ ಗಮನೋಕ ನೋಡಿ ಯಾನು ಏರು ತುಳು ಭಾಷೆನ ಗೆತೊಂದೇರ ಅಕ್ಲಿಗೆ ಎಡ್ಡೆ ಮಾರ್ಕ್ ಬೈದನು ಕನ್ನಡೋಡ್ಲ ಎಡ್ಡೆ ಮಾರ್ಕ್ ಬೈದನು ತೃತೀಯ ಭಾಷೆ ಹಿಂದಿಯ ಅಥವಾ ಇಂಗ್ಲೀಷ ಅಥವಾ ಬಕ್ಕೊಂದಾದ ಗೆತೊಂದು ಐದು ಹೆಚ್ಚಿ ಮಾರ್ಕ್ ತುಳುಟು ಬೈದನು ಎಷ್ಟೋ ಜನಕ್ಕೆ ತುಳು ಅಕಾಡೆಮಿಡ್ ಸನ್ಮಾನ ಮಲ್ದೇರು ಅಂಚೆ ಅದು ಮಾರ್ಕ್ನ ಸಮಸ್ಯೆದ ಅಲ್ಲ ಇಜ್ಜಿ ಐದಾಲ ಸಮಸ್ಯೆ ಆಪೋಜಿ ನಿಕಲ್ನ ಕನ್ನಡಕ್ಕೆ ಆವಡು ನಿಕಲ್ನ ಇಂಗ್ಲೀಷಿಗೆ ಆವಡು ಅಥವಾ ಬೇತೆ ಭಾಷೆ ಹಿಂದಿಗೆ ಆವಡು ಖಂಡಿತ ಸಮಸ್ಯೆ ಆಪೋಜಿ ತೃತೀಯ ಭಾಷೆ ಗೆತೊಂಡಿದ ಹತ್ರ ದಾಲಾ ಸಮಸ್ಯೆ ಆಪೋಜಿ ಅಂಚಾದ ಉಪನಾಗ ತುಳುತ ಸಂಘಟನೆಲು ಖಂಡಿತವಾದಲ ಅವೇನು ಮಲ್ಪಡ ಐಕ್ ಯಾರು ಪನ್ಲಕನೆ ರಾಜಕೀಯ ಇಚ್ಛಾಶಕ್ತಿ ಕಡಿಮೆ ಉಂಡು ದಯಪಂಡ ಒಂಜಿ ದಿನ ದಾನ ಮಾತ ಒಟ್ಟಾದ ಒಂಜಿ ದಿನ ವಿಧಾನಸಭೆ ಪಾತಿರುವೇರು ಅಂಡ್ ಅವೇನು ಫಾಲೋಅಪ್ ಮಲ್ಪುಜೇರು ಮೋಹನ್ ಆಳ್ವೇರು ಒಂಜಿ ರಿಪೋರ್ಟ್ ಕೊಡ್ತೇರು ತುಳು ಎರ್ಮನೆ ಪರಿಚಯದ ಸೇರ್ನ ಬಗ್ಗೆ ಅಥವಾ ಎಂಚಿನ ಮಲ್ಪಡು ಅಥವಾ ಐತ ತುಳು ಎಂಚ ಅನುಷ್ಠಾನ ಮಲ್ಪನ ಬಗ್ಗೆ ದುಂಬುದ ಸರ್ಕಾರ ಉಪ್ಪನಾಗ ಆಡೊಂಜಿ ರಿಪೋರ್ಟ್ ಕೆತ್ತೊಂದು ಬೊಕ್ಕದಾದಾತನಂದು ಇಜ್ಜೆ ಐತ ಬಗ್ಗೆ ಒಂಜಿ ದಿನ ತುಳುತ ಬಗ್ಗೆ ಪಾತಿರುವೇರು ಬುಂಡ ಐತ ಸಮಸ್ಯೆದಾದ ಪಂಡ ಜನಪ್ರತಿನಿಧಿಗಳಿಗೆ ತುಳು ಭಾಷೆದ ಶಕ್ತಿದ ಅರಿವಿಜ್ಜಿ ಒಂದು ಮಲ್ಲ ಸಮಸ್ಯೆ ಅಪ್ಪನು ದಾದ ಪಂಡ ಅಕ್ಲನ ತರಟ್ಲ ಎಂಚಿನ ಪಂಡ ತುಳು ಒಂಜಿ ಪಾತೆರ್ನ ಭಾಷೆ ಐಟ್ ಪ್ರಾಚೀನ ಗ್ರಂಥಲು ಉಪ್ಪುನ ಆವಡು ಐಟ್ ಬೊಡಾಯಿನ ಗ್ರಂಥ ಬೈದಿನ ಆವಡು ಅತ್ರ ಐಕೊಂಜಿ ಒಂಜಿ ಸಂಪದ್ಭರಿತ ಭಾಷೆ ಪನ್ಪಿನ ಆವಡು ಅಕ್ಲೆಗ್ಲ ಆ ಕಲ್ಪನೆ ಇಜ್ಜಿ ಬೊಕ್ಕ ಹೆಚ್ಚಿನ ಅಕಲು ಕೆಲವರು ಉಪ್ಪುನ ಅಕಲ್ನ ಶಿಕ್ಷಣ ಸಂಸ್ಥೆ ನಡಪವನ ಅಕಲು ಅಕ್ಲೆಗೆ ಅವು ಬುಡ್ಚಿ ಅಕಲೆಗೆ ಐದ ಹತ್ರ ತೊಂದರೆ ಆಪುಂಡು ಮನ್ಪಿನ ಒಂಜಿ ಕಲ್ಪನೆ ಎಲ್ಲ ಉಂಡು ಅಂಚಾದ ಉಪ್ಪುನಾಗ ರಾಜಕೀಯ ಇಚ್ಛಾಶಕ್ತಿದ ಕೊರತೆಲ್ಲ ಉಂಡು ಒಂದನ್ನು ಪ್ರಜ್ಞಾಪೂರ್ವಕವಾದ ನಮ್ಮ ಮಲ್ಪೊಡಾಯಿನ ಅಂಚಿನ ಅಗತ್ಯ ಉಂಡು ಸಲ್ಮೇಲೆ ಇತ್ತೆ ಡಾಕ್ಟರ್ ರಶ್ಮಿ ಎರಡಕೆಯನ್ನು ಇನಿ ಶಾಲೆಲೆಡು ತುಳು ಪಾತೆರ ನರ್ಗುವ ನಮ್ಮ ಇಲ್ಲೇ ಪುನಗ ಪಾತೆರು ಅಂತ ಇತ್ತಟ್ಟು ದಂಡಲ ಬೂರೊಂದು ಮುಖ್ಯ ವಿಷಯವೇ ಶಾಲೆಡು ತುಳು ಪಾತೆರನ ದಂಡ ಪಾಡುವರು ನೆತ್ತ ಬಗೆಡು ದಾಯ ಅಪ್ಪೆಮ್ಮೆ ಆಡು ಸಂಘಟನೆಲಾಡು ಮನಿ ಪೂಜಾ ಮಂತ್ರಿನದಲ್ಲ ಆವ ತುಳು ಪಾತೆರ್ನೆಕ್ ದಂಡ ಪಾಡುನ ಇತ್ತೆಲ ಉಂಡು ಒಂದು ಪಂಡ ಒಂಚೂರು ನಮ್ಮ ಐತ ಮಿತ್ ಗಮನ ಕೊರೊಡೆ ಆಪುಂಡು ಸಂಘ ಸಂಸ್ಥೆಯಲ್ಲೂ ದುಂಬು ಬರೋಡ ಆಪುಂಡು ದುಂಬು ಇತ್ತುಂಡು ನಮ್ಮ ಎಲ್ಲಿಯ ಉಪ್ಪುನಾಗ ಶಾಲೆಗೆ ಪೋನಾಗ ಪೂರ ತುಳು ಪಾತೆರೆ ಬಲ್ಲಿ ಬಜಿ ಕನ್ನಡ ಮೀಡಿಯಂನ ಕನ್ನಡ ಮಾತ್ರ ಪಾತೆರೋಡು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲುಡು ಇತ್ತೆಲ್ಲ ಉಪ್ಪು ಕನ್ನಡ ಪಾತೆರೆ ಬಲ್ಲಿ ಅಂಡ ದಂಡ ಪಾಡುನ ಬನ್ನಾಗ ತುಳು ಸಂಘಟನೆಯಲ್ಲಿ ಭಾರಿ ಜಾಗೃತ ಆವಡ ಆಪುಂಡು ದುಂಬು ಬರೋಡ ಆಪುಂಡು ಒಂದು ಕ್ವಶನ್ ಮನ್ಪೋಡ ಆಪುಂಡು ಇಜಿಂಡ ಅವು ಬಕಲ ದುಂಬು ಅರಿವಿನ ಸಾಧ್ಯತೆ ಎಲ್ಲ ಉಂಡು ಇತ್ತೆ ಕರ್ನಾಟಕ ಅಕಾಡೆಮಿದ ವಿಷಯಗೂ ಬನ್ನಾಗ ಬಲೆ ಜೋಕುಲೆ ಓದುಗ ಪನ್ಪನ ಒಂಜಿ ವಿಶೇಷ ಕಾರ್ಯಕ್ರಮನು ಕುಡ್ಲಾಡ್
ಈ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಮಲ್ತೊಂದುಂಡು ತುಳು ಅಕಾಡೆಮಿ ಮಲ್ತೊಂದುಂಡು ಅಂಚನೆ ಕೇರಳಡ್ಲ ತುಳು ಅಕಾಡೆಮಿ ಉಂಡು ಕೇರಳ ತುಳು ಅಕಾಡೆಮಿ ಅವಲ ಉಂಡು ಇಂಚಿತ್ತಿ ಒಂಜಿ ಕಾರ್ಯಲು ಆವಡು ಪಂದ್ ಎನ್ನ ಒಂಜಿ ಅಭಿಪ್ರಾಯ. ಪೂರಕವಾದ ಪನೊಡ್ಡ ಒಂಜಿ ಖುಷಿದಾದ ಪಂಡ ಎಂಕುಲ್ ಕಲ್ತೊಂದು ಉಪ್ಪುನಾಗ ದಂಡ ಪಾಡೊಂದಿತ್ತೇರು ಇತ್ತೆ ದಂಡ ಪಾಡುಜೇರು ಇತ್ತೆ ತುಳು ಪಾತೇರು ಜೋಕುಲು ಖಂಡಿತ ಯಾನು ಸುಮಾರು ಶಾಲೆಲೆಡು ಕಾಲೇಜಿಲೆಡು ತೂತೆ ಕಾಲೇಜಿಲೆಡು ಅಂತೂ ಕ್ಲಾಸ್ ಬುಂಡ ಪಿರೇ ಬತ್ತ ತುಳುವೆ ಬತ್ತರು ಜೋಕುಲು ದುಮ್ಮು ಅಂಚ ಪಾತರೊಂದು ಇತ್ತುಂಡ ಅಪ್ಪಮ್ಮಗ ಕಂಪ್ಲೇಂಟ್ ಬರ್ಪುಂಡು ತುಳು ಪಾತೇರು ಪಂಡದು ಆಂಡ ತುಳು ಪಾತೇರ್ನಾಗ ದುಂಬು ಇತ್ತಿನಂಚಿನದೆ ಔದಾಯ ಕಾರಣ ಪಂಡ ಒಂಜಿ ರೀತಿ ತುಳುತ್ತ ಬಗ್ಗೆ ಏನಿತ್ತಿನ ಆ ಎಂಜಿನ ತುಳು ಬಂದ ಖಾಲಿ ಒಂಜಿ ಕ್ಷುಲ್ಲಕ ಭಾಷೆ ಪಾತೆರ್ನ ಭಾಷೆ ಆ ಅಭಿಪ್ರಾಯವಂತ ಬದಲಾತನಿತ್ತೆ ಅವು ಬದಲಾವಣೆ ಕಾರಣ ಬೇತೆ ಬೇತೆ ತುಳುತ ಸಂಘಟನೆ ಮಲ್ತಿನ ಕೆಲಸ ಒಪ್ಪು ಕುಡೊಂಜಿಪ್ಪು ಅವು ಒಂಜಿಪ್ಪು ಪೂರ ಮಲ್ದೇರು ಅಂಚದುಪ್ಪನಾಗ ಯಾನ್ ಪನ್ಪಿಂದ ಆದ ಪಂಡ ನಮ್ಮ ಕಾರ್ಯಕ್ರಮದ ಮೂಲಕ ಇತ್ತೆ ತುಳು ಅಕಾಡೆಮಿ ಉಪ್ಪಡ ಸಂಘ ಸಂಸ್ಥೆ ಉಪ್ಪಡ ಕಾರ್ಯಕ್ರಮದ ಮೂಲಕ ತುಳು ಕಲ್ಪವನದ ಮೂಲಕ ಅವೇನು ಭಕ್ತಾತ್ ವಿಸ್ತಾರ ಮಲ್ಪನಂಚಿನ ಕೆಲಸ ನಮ್ಮ ಮಲ್ಪೋಡು ಅವು ಅಗತ್ಯ ಬೊಕ್ಕೊಂಜಿ ಅವು ಖಂಡಿತವಾದ ತೊಲೆ ಕುಡ್ಲ ವಿಶ್ವವಿದ್ಯಾನಿಲಯ ತುಳು ಎಮ್ಮೆನು ಉಂತಾಯಿನ ಮಲ್ಲ ಮಹಾ ಅಪರಾಧ ಮಲ್ಲ ತಪ್ಪವು ತುಳುಕು ಮಲ್ತಿನ ದ್ರೋಹ ಅವು ದಾಯಿಗೆ ಅನ್ನು ನೆನಪು ಪನ್ನೊಂದುಲ್ಲ ಪಂಡ ಸರ್ ಕೇಂದ್ರ ಇದು ದಾದ ಪ್ರಯೋಜನ ಉಂಡು ದಾದ ಉದ್ಯೋಗದ ಮಿತ್ತು ಬೈದಿನಕಲು ಹತ್ತು ಕಲ್ಪಾರ ಬೈದಿನಕಲು ಪೂರ ಪ್ರೀತಿದ ಬೈದಿನಿ ಬೊಕ್ಕಲ ಬರೋಂದಿತ್ತೇರು ಜನತದಾಲ ಕೊರತೆ ಇತ್ತುಜಿ ಕ್ಯಾಂಡಿಡೇಟ್ಸ್ ಕೊರತೆ ಇತ್ತುಜಿ ಮಕ್ಕಳಿಗೆ ಹಣಕಾಸ್ತ ಕೊರತೆ ಉಂಡು ಅನ್ಪಿನ ಕಾರಣಗ ಹತ್ರ ಅವೇನು ಉಂತಾದೇರು ಆತೆ ಅವೇ ನಮ್ಮ ಖಂಡಿತವಾದ್ಲ ಖಂಡನೆ ಮಲ್ಪಡಾಪುಂಡು ದಯಗ ಬಂಡ ಐಕ್ ಕ್ಯಾಂಡಿಡೇಟ್ಸ್ ಇಜ್ಜಿ ಸರಿ ಯಾರಲ್ಲ ಕಲ್ಪೆರ ಬತ್ತಜಿ ಏನು ಮಣ್ಣ ಉಂತಾಗ ಖಂಡಿತವಾದ್ಲ ಬತ್ತೇರು ಆಸಕ್ತಿ ಬೈಯಡ್ ಬರ್ಪಿನಕ್ಲಿತ್ತೇರು ತುಳು ಕಲ್ಪೆರ ಆತ ತುಳು ತೆರೆಯೋಡು ಬಂಪಿನ ಕಾರಣಗ ಹತ್ರ ಅಂಚಾದುಪ್ಪನಾಗ ಇಂಚಿನ ಘಟನೆ ನಡಪುನೇನು ನಮ್ಮ ರಾಜಕಾರಣಿಲ್ಲ ಆವಡು ನಮ್ಮ ತುಳು ಸಂಘಟನೆಲ್ಲ ಆವಡು ಅವೇನು ಒಂಜಿ ಸಂಪರ್ಕನೇ ಇಜ್ಜಿಂದ ಆತನಿತ್ತೆ ಅದಾತನ ಬಂಡ ತುಳು ಸಂಘಟನೆಗಳ ನೆಕ್ಕಲ ನಮ್ಮ ವಿಶ್ವವಿದ್ಯಾನಿಲಯಗಳ ಬೊಕ್ಕ ಶಾಲೆಗಳ ಒಂದು ಸಂಬಂಧನೇ ಇದ್ದಿಂದ ಆತನ ಅವು ನಡಪು ನಂಚಿನೆಕ್ ನಮ್ಮ ಪ್ರತಿಕ್ರಿಯೆ ಕೊರ್ಜನ್ನ ಅಂಡ ದುಂಬು ಭಾರಿ ಕಷ್ಟ ಉಂಡು ಅನ್ಪಿನ ನಮ್ಮ ಖಂಡಿತವಾದ ಏನು ನೋಡು ಸೊಲ್ಮೆಲು ಈ ಒಂಜಿ ಸಾಹಿತ್ಯ ಸಂವಾದಗೂ ಸಂಘಟಕರು ಕೊಡ್ತಿನ ಚಿತ್ತಿನ ಪೊರ್ತು 1.5 ಗಂಟೆ ಬಿಟ್ಟ ಏತ್ ಪೊರ್ತು ಬಿಟ್ಟ ಬುಡ್ಪೆರ ಗೊತ್ತು ಜಿದೆ ಪಂಡ ಒಂಜಿ ಪಾತೆರನ್ನುಂಡು ಬಡವದ ಪೊರ್ತುಡು ಭಗವದ್ಗೀತೆ ಎಲ್ಲ ಪಂಡ್ರೆ ಬಲ್ಲಿಗೆ ಅಣ್ಣ ನಿಕಲ್ನ ಪ್ರಶ್ನೆಲೆ ಖಂಡಿತವಲ್ಲ ಒಂತೆ ಬರ್ತಂಡಲ್ಲ ಅವಕಾಶ ಕೊರಪ ಸಂಘಟಕರ ಅವಕಾಶ ಕೊರಿಯರಡ ಜಾಸ್ತಿ ಪೊರ್ತು ಕೊರಪ ನಿಕಲ್ಲ ಪ್ರಶ್ನೆ ರೀತಿನ ದಯದು ಕೇಳಲೆ ಕುಡೊಂಜಿ ವಿಕಾಸ್ ರೇಖೆ ಅನ್ನೋದಿಲ್ಲ ಬೆಂಗಳೂರು ದಂಚಿತಿನ ಪೇಂಟೆದ ನಡುಟ್ಟು ತುಳು ನೋರಿಪೋನ ಮಲ್ಲ ಒಂಜಿ ಮಲ್ಲ ಸವಾಲು ವರ್ಷ ತುಳುವರ ಚಾವಡಿ ಆ ಮಟ್ಟಿಡು ಮಲ್ಲ ಒಂಜಿ ಕೆಲಸ ಮಲ್ತೊಂದು ಅನ್ನೋದು ಈ ಧೈರ್ಯಗೂ ಮೆಚ್ಚೋಡೆ ನಾವು ಆ ರೀತಿ ಕೆಲಸ ಮಲ್ಪೊಲಿ ಹೆಚ್ಚೆಚ್ಚು ಜೋಕ್ಲೇನು ಎಂಚ ಒಯ್ಪೊಲಿ ನನಕ್ಲ ನಮಕ್ ತುಳು ಭಾಷೆಗೆ ನಮ್ಮ ಕೈತಲ್ದ ಭಾಷೆದಕ್ಲೇಗ್ ತುಳು ಭಾಷೆದ ಮಹತ್ವವನ್ನು ತೆರಿಪೋಡು ತುಳು ವಿದೇಶದ ಭಾಷೆ ನಮ್ಮ ತುಳುನಾಡದ ಭಾಷೆ ಮಾತ್ರ ಕನ್ನಡ ನಾಡದ ಭಾಷೆ ಅಲ್ಲ ಅಂತ ಪ್ರಾಚೀನ ಕಾಲಡ್ ತುಳುನಾಡು ಇತ್ತಿನಂಚಿನದಾದ ಕೋಶರ ಪನ್ಪುಣ ಜನಾಂಗದಕ್ಕಲು ತಲಕಾಡಿಗೆ ಹೋದು ಅವಳು ಗಂಗೇರ್ನ ಆಸ್ಥಾನಾಡ್ ಸೈನಿಕರಾದ ಅಕಲ ಶಾಸನ ಕೋಚರ ಮತ್ತ ಗೋಚರ ಅವು ಮಾತ ಇತ್ತಿನ ನಮಕ್ ತಿಕ್ಕೊಂಡು ವಿಜಯನಗರ ಸಾಮ್ರಾಜ್ಯಡ್ ತುಳುವ ಪಡೆಕುಲು ತುಳುವ ರಾವುತೇರು ಕೃಷ್ಣರಾಯ ದೇವರಾಯನ ದಿನಚರ್ಯ ಇಟ್ಟು ತುಳುವ ರಾವುತೇರು ಪನ್ಪುಣ ಪಡೆಕುಲು ಇತ್ತಿನಂಚಿನ ಉಲ್ಲೇಖಗಳು ತಿಕ್ಕೊಂಡು ನಮ್ಮ ಕನ್ನಡದ ಅರಸು ನಕಲು ಬಹಳ ಪೆರ್ಮೇಡ್ ಅಕಲು ತುಳು ರಾಜ್ಯ ಸ್ಥಾಪನಾಚಾರ್ಯ ಬೊಕ್ಕ ತುಳು ನೃಪಲ ಹೃದಯಾಲ ವಿಷ್ಣುವರ್ಧನನ ಒಂದು ಎಂಚಿನ ಬಿರುದು ತುಳು ಮಲೆರಾಯರ ಒಡೆಯ ಅಂದ್ ಶಿವಪ್ಪ ನಾಯಕ ಬೊಕ್ಕ ವೆಂಕಟಪ್ಪ ನಾಯಕನ ಬಿರುದು ಇಂಚ ಅರಸುನಕುಲೆ ಎಂಕುಲು ತುಳುವೇರ್ನ ಸ್ನೇಹಿತೇರು ಪಂಡದು ಹೆಮ್ಮೇಡು ಅಕಲು ಬಿರುದು ಧರಿಸೊಂದಿತ್ತೇರು ನಮ್ಮ ಅಲುಪೇರೆಗೆ ಚಾಲುಕ್ಯ ಅಭಿವೃದ್ಧಿ ಏತುಪುತ ಪನ್ಪುಣಂಚಿನ ಒಂಜಿ ಬಿರುದು ಇತ್ತಂಡು ನಮ್ಮ ತುಳುವೇರು ಖಾಲಿ ತುಳು ಭಾಷೆಗೆ ಮಾತ್ರ ಕೊಡುಗೆ ಕೊಡ್ತಿನತ್ತು ತುಳುವೇರು ಕನ್ನಡ ಭಾಷೆದ ಸುರುತ ಶಾಸನ ಹಲ್ಮಿಡಿ ಶಾಸನ ಅದುಪ್ಪು ಪಂಡ ಅಲುಪೇರಸೆ ಪಶುಪತಿ ಬರಿತಿನಂಚಿನ ಶಾಸನ ಸುರುತ ತಾಮ್ರಪಟ್ಟ ಅದುಪ್ಪು ಸುರುತ ಕೃತಿ ದಾದ ಕವಿರಾಜ ಮಾರ್ಗನ ಬರೆತಿನೇ ಶ್ರೀ ಜಯಾಲ್ವ ಪನ್ಪುಣ ಒಂಜಿ ವ್ಯಕ್ತಿಯಿಂದ ನಮ್ಮ ಮುಳಿಯ ತಿಮ್ಮಪ್ಪೇರು ಐನ ಸಂಶೋಧನೆ ಮಂದಿರು ಆ ತಾಡೆಯವಲ ಇಡಿತಿನಂಚಿನ ಚಕ್ರಬಂಧನ್ ಭೇದಿಸದು ಆರು ತುಳುನಾಡುದಾರು ಇಂದು ಬರಿತಿನ ಕವಿರಾಜ ಮಾರ್ಗನ ಬರಿತಿನಾರು ಆತೇತ್ ನಮ್ಮ ತುಳು ಭಾಷೆ ಕನ್ನಡ ಭಾಷೆದ ಸುರುತ ವ್ಯಾಕರಣನ ಬರಿತಿನಾರು ಕನ್ನಡ ಭಾಷೆದ ಸುರುತ ಅಚ್ಚುಮಲೆಯನ್ನು ಬರಿತಿನಾರು
ಕನ್ನಡ ಭಾಷೆದ ಸುರುತ ದಿನಪತ್ರಿಕೆ ಇಂಚ ಆತೆತ್ ನಮ್ಮ ಕನ್ನಡ ಭಾಷೆದ ಸುರುತ ತಂತ್ರಾಂಶಗಳನ್ನ ಬರೆತಿನಕಲು ನಮ್ಮ ತುಳು ನಾಡುದಕ್ಕುಲೇ ಪನ್ಪುಣಿ ನಮ್ಮ ಕೊಂಚ ಪೆರ್ಮದ ವಿಷಯ. ನಮ್ಮ ಯಕ್ಷಗಾನಡು 100 ಕೃತಿಕಲೇನು ನಮ್ಮ ತುಳು ನಾಡುದಕ್ಕಲು ಕೊಡ್ತೀರಿ. ನಮ್ಮ ಹೆಮ್ಮೆಡು ಬನೊಲಿ ತುಳು ಭಾಷೆದ ಸಾಹಿತ್ಯಡು ಸಿಂಹಪಾಲು ತುಳುವೇರೆ ಕೊಡ್ತೀನಂಚಿನ ಅಂತ. ಮಧ್ವಾಚಾರ್ಯರನ್ನ ಅನುಯಾಯಿ ನಕಲು ಕುಮಾರವ್ಯಾಸರಾದುಪ್ಪು, ಅತಾಂಡ ವಾದಿರಾಜರಾದುಪ್ಪು, ಅತಾಂಡ ಆಲೂರು ವೆಂಕಟರಾಯರಾದುಪ್ಪು. ಕನ್ನಡ ಏಕೀಕರಣ ಆವಡಾಂಡ ಆಲೂರು ವೆಂಕಟರಾಯರು ನಮ್ಮ ಮಧ್ವಾಚಾರ್ಯರನ್ನ ಅನುಯಾಯಿ ನಕಲು ಹಿಡ್ದವರನ್ನೇ ಕರ್ನಾಟಕ ಏಕೀಕರಣ ಆದುಪ್ಪು ನಂಚಿನ ಹಿಡ್ದವರ ನಮ್ಮ ತುಳು ಭಾಷೆಗೆ ಸ್ಥಾನಮಾನ ಕೊಡ್ತೀನಿ ಹಿಡ್ದವರ ಕರ್ನಾಟಕದ ಕೀರ್ತಿ ಬೆಲಗುಂಡು. ನಮ್ಮ ಕನ್ನಡಕ್ಕೆ ಎನ್ಮ ಜ್ಞಾನಪೀಠ ಪ್ರಶಸ್ತಿ ಅಂಡ ತುಳುಕು ಕೂಡ ಎನ್ಮ ಜ್ಞಾನಪೀಠ ಪ್ರಶಸ್ತಿ 14 ಜ್ಞಾನಪೀಠ ಪ್ರಶಸ್ತಿ ಕೊಂಡು ನಮ್ಮ ಕೆದಂಬಾಡಿ ಜತ್ತಪ್ಪ ರೈಕುಲ ಅದು ಪೊಯ್ಕಲ ಕಮ್ಮಿತ್ತಿನ ರತ್ ನಮ್ಮ ಮಂದಾರ ಕೇಶವ ಭಟ್ರಾದುಪ್ಪು ಅಕ್ಕಲೆಗಲ ಜ್ಞಾನಪೀಠ ಪ್ರಶಸ್ತಿ ತಿಕ್ಕೊಂಡಿತ್ತುಂಡು. ತುಳು ಭಾಷೆಗೆ ಶಾಸ್ತ್ರೀಯ ಭಾಷೆ ತಿಕ್ಕುನಂಚಿನ ಒಂಜಿ ಯೋಗ್ಯತೆ ಉಂಡು. ನಮ್ಮ ಮೋಹನ್ ಆಳ್ವೇರ್ನ ವರದಿಡು ಅಂಚೆನೆ ಉಂಡು. ಅಪಕಂಡ ಕರ್ನಾಟಕದ 2ನೇ ಭಾಷೆಗೆ ಶಾಸ್ತ್ರೀಯ ಭಾಷೆ ಸ್ಥಾನಮಾನ ತಿಕ್ಕಲ ಕಾಪುಂಡು. ನಮ್ಮ ತುಳುವೇರು ಖಾಲಿ ತುಳು ಭಾಷೆಯನ್ನು ಮಾತ್ರ ಬುಲೆಪದಿನತ್ತು. ನಮ್ಮ ಮಲಯಾಳಂದ ಸುರುತ ಕೃತಿ ತಿಕ್ಕದೀನಿ ನಮ್ಮ ತುಳುನಾಡದ ನೀಲೇಶ್ವರಟ್ ರಾಮಾಯಣ. ನಮ್ಮ ಕೃಷ್ಣದೇವರಾಯರಂಚಿ ತೆಲುಗು ಭಾಷೆಯನ್ನು ಫುಲ್ಲು ಅಭಿವೃದ್ಧಿ ಮಂತು ಪಾಡ್ದೇರು. ಬೊಕ್ಕ ನಮ್ಮ ತಮಿಳ್ದ ಸಾಹಿತ್ಯ ಅಂತ ತುಳುವೆಲ್ಲ ನಕಲು ಎತ್ತೋ ಕೃತಿಗಳೇನು ಅಂತ ಬರೀತ ಪಾಡ್ದೇರು. ಪೂರಾ ಭಾಷೆನೆಲ್ಲ ಮಲಯಾಳಂ ತುಳುನಾಡದ ಲಿಪಿಯೇ ಪೋದು ಮಲಯಾಳಂ ಬಲಕೆ ಪುಣಂಚಿನ. ಸೊ ಒವ್ವೇ ಭಾಷೆಗಳ ನಮ್ಮ ತುಳುವೇರು ಪೂರ ಭಾಷೆಡ್ಲ ಒಂಜಿ ಚಾತುರ್ಪುನು ಮೇಲೈಸಿನಾರು. ನಮ್ಮ ಎತ್ತೋ ಗ್ರಂಥಲೇನು ತುಳು ಲಿಪಿಟ್ಟು ಸಂಸ್ಕೃತ ಭಾಷೆಡ್ ಬರೀತೀರು. ಸೊ ತುಳುವೇರು ವೈಕಲ ಕಮ್ಮಿ ಮಂತಿನಾಕುಲತ್ತು ಅಂಚ ಪೂರ ಭಾಷೆದಕ್ಕುಲ್ಲ ತುಳು ಭಾಷೆಯನ್ನು ಕಲ್ಪನೆಟಾದುಪ್ಪು, ತುಳು ಲಿಪಿನ ಕಲ್ಪನೆಟಾಪು, ತುಳು ಲಿಪಿನಂಚಿ ಪೂರ ಎಲ್ಲ ಕಲ್ತೊಂದುಲ್ಲೇರು. ತುಳು ಭಾಷೆಯನ್ನು ಪಾತೆರ್ನೇಟಾದುಪ್ಪು ಐಟು ಓಲ ತಪ್ಪಿಜ್ಜಿ ಬದಲು ಅಕಲೆಗಲ ನಮ್ಮ ತುಳುನಾಡದ ದೈವದೇವರನ್ನ ಆಶೀರ್ವಾದ ತಿಕ್ಕೊಂಡು ಐದವರ ಇನಿ ಕನ್ನಡ ವಿಶ್ವವಿದ್ಯಾಲಯ ಉಂಡು. ಆಂಡ ಐಟು ಉಪ್ಪನಕಲು ಪೂರ ತುಳುನಾಡದಕ್ಕಲೆ ತುಳುನಾಡದ ಮಿತ್ತು ಏತೋ PhD ಮಂತುದಿಯರು. ಸಾರ್ವಜನಿಕಲಿಗೆ PhD ಕನಿಷ್ಠ 200-300 PhD ತುಳುನಾಡದನೇ ಅದುಪ್ಪುಂಡು. ಸೊ ಐದವರ ತುಳು ಭಾಷೆಯನ್ನು ಕೈತಲ್ದಕ್ಕಲೆಗೆ ಪಟ್ಟದು ಅಕಲೆಗಳ ತುಳು ಭಾಷೆದ ಬಗ್ಗೆ ಅಭಿಮಾನ ನಮ್ಮ ರಾಜ್ಯದ ಭಾಷೆ ಬಂದು ಒಂದು ಮಂತಂಡ ಅಕಲ ಬೆಂಬಲದೊಟ್ಟಿಗೆ ನಮ್ಮ ತುಳು ಭಾಷೆ ನಮ್ಮ ಕರ್ನಾಟಕ ರಾಜ್ಯ 2ನೇ ಅಧಿಕೃತ ಭಾಷೆ ಅದು ತುಳುನಾಡು ಮಾತ್ರ ಅತ್ತು. ಮಲೆನಾಡು ಬೆಂಗಳೂರುಡ್ಲ ಒಂಜಿ ಮಿತ್ತ ಓರ್ಮೇಡು ಬರ್ಪುಂಡು ಪನ್ಪುಣಿಗೆ ಯಾನ್ ಪಂಡ್ರೆ ಇಷ್ಟಪಡುವೆ. ಖಂಡಿತ ಕೆಲ್ಲೆ ಖಂಡಿತ ಪ್ರಶ್ನೆಲೆಗೆ ಅವಕಾಶ ಉಂಡು. ದಯದೇದು ಪ್ರಶ್ನೆ ಕೇಂದ್ರತನ ಕೇನಲಿ 3 ಜನ ಉಲ್ಲೇರ್ನಿಕಲ್ಲ ಪ್ರಶ್ನೆಲೆ ಉತ್ತರ ಬಂದ್ರೆ. ನಮಸ್ಕಾರ. ಮಾತಾಡಲ್ಲ ಸೊಲ್ಮೇಲು ಪ್ರಶ್ನೆ ಕೇಳೋಣ ಆತ್ ಮಲ್ಲ ಜನ ಅತ್ತೇನ ಆಂಡ ಒಂಜಿ ಸಜೆಷನ್ ಕೊರಲಿ ಇನ್ನಿತ ಮುಖ್ಯ ನಮ್ಮ ಸಂವಹನ ಇತ್ತಿನ ಮೇಯ್ನ್ ಸಬ್ಜೆಕ್ಟ್ ಎಂಚಿನ ಬಂಡದ ಅಂಡ ತುಳು ಭಾಷೆನೆ ನಮ್ಮ ದುಂಬುದ ಸಮಾಜಕ್ಕೆ ಎಂಚ ಮುಟ್ಟ ಹೊಡ್ಬಂಡದು ಐಕ್ ಒಂಜಿ 2 ಸಜೆಷನ್ ಕೊರ್ಪೇನ. ಖಂಡಿತ ದುಂಬು ನಮ್ಮ ಕೂಡು ಕುಟುಂಬ ಇತ್ತುಂಡು. ಕೂಡು ಕುಟುಂಬದ ಅಜ್ಜೇರ್ ಬಂಡೇನಿ ಪುಳ್ಳಿ ಕೇಳೊಂದಿತ್ತೆ, ಅಜ್ಜೇರ್ ಬಂಡೇನಿ ಪುಳ್ಳಿ ಕೇಳೊಂದಿತ್ತೆ ನಡು ಅಮ್ಮೇರ್ನಾಲ ಇತ್ತನಲ್ಲ ಅಜ್ಜೇರ್ನ ನಡತೊಂದಿತ್ತುಂಡು. ಈತ ಸೂಕ್ಷ್ಮ ಕುಟುಂಬ ಆತಂಡು. ಸೂಕ್ಷ್ಮ ಕುಟುಂಬ ಆಯ್ನ ಹಿಡ್ದವರ ಈ ಗ್ಯಾಪ್ ಬರ್ಪುಂಡು. ಗ್ಯಾಪ್ ಅಂಡ ಒಂದು ಅಂತರ ಬರ್ಪುಂಡು. ಈ ಅಂತರ ಬತ್ತಿನ ಹಿಡ್ದವರ ಭಾಷೆದ ಸಂವಹನಕ್ಕೆ ತೊಡಕಾಪುಂಡು. ಐಕ್ ಮುಚ್ಚುಡುಂದಾಂಡ ಮುಖ್ಯವಾದ ನಮ್ಮ ಇತ್ತ ಬ್ಯಾಂಗ್ಳೂರು ನಮ್ಮ ಬಂಜಿದಕರ ಜಿಂಜವರೆಗೂ ಊರುಡ್ದು ಇಡೆ ಬೈದ ಮುಲ್ಪ ನಮ್ಮನೆ ಒಂಜಿ ಸೂಕ್ಷ್ಮ ಕುಟುಂಬ ಉಂಡು. ಒಂಜಿ ಕಂಡನೆ ಬುಡಿದಿ ಒಂಜಿ ಬಾಲೆ ಇಂಗ್ಲೀಷ್ ಮೀಡಿಯಂ ಪೋಡು ನಮ ಇಲ್ಲಡು ಕಂಪಲ್ಸರಿ ಆದ ಎಂಕ್ ಒಂಜಿ ಎನ್ನೊಂಜಿ ಆಫೀಸರ್ ಪಂಡಿನ ಲೆಕ್ಕೊಡು ಇತ್ತಲ ಎನ್ನ ಇಲ್ಲಡು ನಾಯಿ ಪುಚ್ಚಡಲ ಎಂಕಲ್ ಪಾತೆರನ್ ತುಳು ಭಾಷೆ ತುಳುನಿ ನಮ್ಮ ಇಲ್ಲಡು ಪಾತೆರಿ ಎರ್ನಾಂಡ ಆಪುಂಡು ಒಂಜಿ ಒಂದು ಬೆಂಗಳೂರು ದಕ್ಕಲು ಮಲ್ಪೋಡ ಏನ ಕರ್ತವ್ಯ ಬೊಕ್ಕೊಂಜಿ ಊರುಡು ನಮ್ಮ ಮದ್ಮೆಪುರ ಆಪುಂಡು. ಮತ್ಮೆ ಅಥವಾ ಎಡ್ಡೆ ಬಾಡಿಕೆಗೆ ನಾಮ ಮಾತ ಊರು ಪೋಪ ಪರ್ಬಗು ಪೋಪ ಮತ್ಮೆಗೂ ಪೋಪ ಇತ ಮತ್ಮೆ ದಾನಿ ಮದರಿಂಗಿನೊಂಜಿ ಶಾಸ್ತ್ರ ಮಲ್ಪಿಯರು. ಆ ಶಾಸ್ತ್ರಡು ನಮ್ಮ ತುಳುನಾಡುಗು ಮಲ್ಲ ಅಪಚಾರ ಒಂದುಂಡು ಬಜಿ ಪರ್ಪಿಣಿ ಗೊಬ್ಬುನು ತಿಗಲೆ ಬರಿಪಲಕ ಹಾಕುನು ಒಂದೆಟ್ಟು ತುಳು ಉತ್ತರ ಆನಿ ನಮ್ಮ ಮಾತ ಸೇರ್ದು ಪ್ರಜ್ಞಾವಂತರ್ನಗ್ಲು ತುಳುತ ಗಾದೆ ತುಳುತ ಲಿಪಿ ಅಥವಾ ತುಳುತ ಪದ್ಯಗಳು ಅಂತ್ಯಾಕ್ಷರಿ ಬೊಕ್ಕ ತುಳುತ ನಮ್ಮ ಊರುಡು ಸುಮಾರು ಯಾನೊಂಜಿ ಪೇಂಟಿಂಗ್ ಮಲ್ದೈನಿ ಮುಲ್ಪ ಕೊರ್ತೆ ನವೇನಿ ಐಟು ಒಂಜಿ 33 ವಿಷಯ ಯಾನು ಪೇಂಟಿಂಗ್ ಮಲ್ದೆ ಅವೇನು ಯಾನು ವಾಟ್ಸಪ್ ಬಿಡ್ದಿತ್ತೆ 33 ಪುದರ್ ಪಣ್ಣಕ್ಲಿಗೆ ಪ್ರೈಸ್ ಕೊರ್ಪೆ ಬಂತೇನೆ.
ನಮ್ಮ ಊರ್ದನೆ ಪೂರ ಅಂಚ ಆ ಮದ್ವೆದ ದುಮ್ಮನೆ ನ್ಯಾಪಿನ ಮದರಂಗಿದ ಶಾಸ್ತ್ರದ ಪಲ ನಮ್ಮ ಇಂಚಿನ ತುಳುತ ನಮ್ಮ ಎಂಚಿನ ಕ್ರಮ ಉಂಡು. ಉದಾಹರಣೆಗೆ ನೀ ಗಿಂಡಿ ಮುಗಿಲು ಬಂಡೆಂಚಿನದು ಗೊತ್ತಿಜ್ಜಿ, ಬಚ್ಚಿರ ಬಚ್ಚೆ ಕೊರಿಯರು ಅವೇನು ಎಂಚ ಕೊರಡು ಬಂಡಿನ ನಮ್ಮ ಜನಕ್ಲೆ ಗೊತ್ತಿಜ್ಜಿ ಆಯ್ತಾ. ಕೊಡಿ ಕೊರ್ಪಿನ ಕಡೆ ಕುಪ್ಪೋಡು ಅವು ಲಕ್ಷ್ಮಿ ದೆತೊನ್ನೆ ಕೊಡಿ ಆಯಾಗಾದ ಗೆತ ನೋಡು. ಈ ಕಿಂಜ ಮಾತ ವಿಷಯ ಮಾತ ಉಂಡು ನಮ್ಮ ಸಂಸ್ಕಾರದ ಬರ್ಪಿನ ಒಂದು ನಮ್ಮ ಊರಿಗೂ ಮಾತ ನಮ್ಮ ಏಪ ಪೋಪ ನಮ್ಮ ಊರುಡು ಮದರಿಂಗಿದಾನಿ ಪಾಡ್ದು ಗೊಪ್ಪುನತ್ತು ಆಯ್ತಾ. ಅವು ಗೊಪ್ಪಲೆ ಬೊಕ್ಕ ಅಣ್ಣ ಆಯ್ತು ದುಂಬು ಒಂಚೂರು ನಮ್ಮ ಬಿದೈ ಊಡ್ದು ಬತ್ತಿನ ಹಾಕ್ಲಿಗೆ ನಮ್ಮ ಅಜ್ಜಾರನ ಹಾಕ್ಲಿಗೆ ನಮ್ಮ ಪುಳ್ಳಿ ಹಾಕ್ಲು ಅಜ್ಜಾರನ ಇಂಗ್ಲೀಷ್ ಇಡು ಬಂಡ ಅಜ್ಜಾರೆ ಖುಷಿ ಆಪಡು ಅಯ್ಯ ನಮಗೆ ಇಂಗ್ಲೀಷ್ ಇಡು ಬತ್ತಿನ ಹತ್ತು ನಮ್ಮ ತುಳುಟೆ ನಮ್ಮವನಿ ಮಲ್ಪವನು ಪೋಯ್ನ ಸಂವಹನಡ ಅಂತರ ಉಂಡತ್ತೆ ಒಂದಿನ ಕಡಿಮೆ ಮಲ್ಪೋಲಿ ಅಂಚ ಬೊಕ ಪೂರ ಎಡ್ಡೆ ಸಂಗಮವು ನಮ್ಮ ಊರುಡು ಸೇರ್ನಾಗ ಆಯ್ನತ್ತು ತುಳುತ ವಿಷಯನೇ ನಮ್ಮ ಅಲ್ಪ ಸ್ಪ್ರೆಡ್ ಮಲ್ತನ್ನಂಡ ಬೆಂಗಳೂರಿತ್ತಿನ ಅಥವಾ ಪರವೂರಿತ್ತಿನ ತುಳುತ ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ ಅಕ್ಲಿಗೆ ಅವು ಅನುಕೂಲಗೆ ಬರ್ಪಡ ತುಳು ಯಾನು ಒಂಜಿ ಮಲ್ದಿನ ಚಿತ್ರ ಉಂಡು ಮುಲ್ಪ ಒಂಜಿ ಮುರಾಣಿ ಇಂಚಿಗೆ ಏನು ವಾಟ್ಸಪ್ ಬಿಡ್ದಿತ್ತವೇನಿ ನೆಟ್ಟು ಸಾಧಾರಣ 33 ವಸ್ತು ಉಂಡು ಒಂದಿನ ತುಳುಟು ಬಣ್ಣೆ ಹಾಕ್ಲಿಗೆ ಯಾನು 500 ರೂಪಾಯಿ ಕೊರಪೆ ಬಂಟ ಇನಿ ಪೂರ ಬಣ್ಣೆ ಹಾಕ್ಲಿಗೆ 500 ರೂಪಾಯಿ ರಟ್ಟು ಬಣ್ಣೆ ಹಾಕ್ಲಿಗೆ 10 ಏರ್ಲ ಬಡವಲಿ ಇದಿಲ್ಲ ಬಡವಲಿ ಇತ್ತು 6 ಪಣ್ಣೆ ಸಬ್ಜೆಕ್ಟಿಗೆ ಸಮ ಉಂಡವು ಐಟ್ ಆತೆಲ್ಲ ಸಬ್ಜೆಕ್ಟ್ ತಪ್ಪುದಾರೆ ಕರೆಕ್ಟ್ ಬಂಡ್ಯಾರು ನಾನು ತುಳುಟು ಬಂಡು ಇಂಗ್ಲೀಷ್ ಹತ್ತು ಬಂಡ್ಯಾರು ನಾನು ಯಾನು ಪ್ರೈಸ್ ಕೊರ್ಪೆ. ನಮಸ್ಕಾರ. ಸೊಲ್ಮೇಲೆ ಯಾನು ರಾಮಚಂದ್ರ ರಾವ್ ಮಟ್ಟಿ ತುಳುವರ್ ಎಂಕುಲ್ ಸಂಘದ ಯಾನು ಕಾರ್ಯದರ್ಶಿ. ಸೊಲ್ಮೇಲೆ ಎಡ್ಡೆ ವಿಚಾರ ಬಂಡಾರೆ ಸೊಲ್ಮೇಲೆ ಇತ್ತೆ ಡಾಕ್ಟರ್ ರಶ್ಮಿ ಡಕೇನ್ ಬೇತೆ ಪ್ರಶ್ನೆಲಿತ್ತನ್ನೋದಕ್ಕೆ ಏನೋಲಿ ಡಾಕ್ಟರ್ ರಶ್ಮಿರಿಗೆ ಪ್ರಶ್ನೆ ದಾದಂದು ಬಂಡ ಇನಿ ವ್ಯವಸ್ಥೆ ಬದಲಾತನು ದುಂಬು ಅಪ್ಪೆಲ್ಲು ಇಲ್ಲಡೆ ಇತ್ತೇರಿ ಅಂಡ್ ಇನಿ ಅಂಚತ್ತು ಇಲ್ಲದ ಜವಾಬ್ದಾರಿ ಅಂಚೆನೆ ಉಂಡು ಐತ ಒಟ್ಟಿಗೂ ಕೆಲಸದ ಅಲ್ಪದ ಜವಾಬ್ದಾರಿ ಜೋಕ್ಲೆನ್ ತಾಂಕು ನಂಚಿದ್ದಾನೆ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಕೊರಪಿ ನಂಚಿದ್ದೇನೆ ಕೆಲಸ ಈ ಸವಾಲ್ನ ಇತ್ತದ ಪೊಂಜೋಲು ಇಂಚ ಮಲ್ಪ ಐತೊಟ್ಟಿಗೂ ನಮ್ಮ ತುಳು ಸಾಹಿತ್ಯನ ಒರಿಪವನ ಕೆಲಸ ಪೊಂಜನಕ್ಲೆಗ್ ಮಸ್ತ್ ಬೇಲೆನ ಮಲ್ಪೆರೆ ಸಾಧ್ಯತೆ ಉಂಡು. ಇಲ್ಲಡ್ ಬೇಲೆ ಮಲ್ತೊಂದು ಕಾಂಡೆ ಲೆಕ್ಕದ ಕೆಲಸಗು ಬಲ್ಪುನ ಅವೇತು ನಮ್ಮ ಪೊಂಜನಕಲು ಇಲ್ಲ ಮಾತ ನಮ್ಮ ಪೊಂಜನಕಲು ತುಳುಕಾದು ಒಂಜಾತು ಪ್ರೀತಿಡು ಬೇಲೆ ಮಲ್ಪೊಡಾಪುಂಡು. ಇಲ್ಲಡ್ ಪಾತೆರ್ನ ಹಿಡ್ದು ಬತ್ತನ ಜೋಕ್ಲೆಡ್ ಪಾತೆರ್ ನಾವು ಇಂಗ್ಲೀಷ್ಡ್ ಕನ್ನಡ ಪಾತೆರ್ನ ಬುಡ್ದು ಒಂತೆ ನಮ್ಮ ತುಳುಟುಲ ಜೋಕುಲ್ಡ ಪಾತೆರೊಡಾಪುಂಡು ಇತ್ತದ ಜೋಕುಲು ತುಳು ಪಾತೆರ್ನೆಕ್ ಇಲ್ಲಡ್ ಅವಕಾಶ ನಮ್ಮ ಅಪ್ಪೆಲ್ಲೇ ಕೊರೊಂದಿಜ್ಜ ಅಂಚಿನ ಒಂಜಿ ನಿಟ್ಟಡ್ ಈ ಒಂಜಿ ಅಪ್ಪೆಲ್ಲು ಬೇಲೆ ಮಲ್ಪೊಡಾಪುಂಡು ಪಣ್ಣದು ಯಾನ್ಲ ಎನ್ನುವೆ. ಪ್ರಶ್ನೆ ಉಂಡು ಒಂಜಿ ಪ್ರಶ್ನೆ ಉಂಡು ಯಾನ ಜೈತುನ ಸಂಘಟನೆ ಇಡ್ತು ತುಳು ರಾಜ್ಯ ಇಂದು ಕರ್ನಾಟಕ ರಾಜ್ಯ 1950 ಆಜೆಗಾಂಡು 50 ಆಜೆನಗೆ ತುಳುಕ್ಕೆ ಪ್ರತ್ಯೇಕ ರಾಜ್ಯ ಹೋರಾಟ ಇತ್ತನು ಚಾನ್ಸ್ ಅದು ತಪ್ಪಿರೋ ಕಾರಣದಾದ ದಯಗೊತ್ತನ ಇತ್ತೆಲ್ಲ ಅಧಿಕೃತ ಮಾಡ್ಕೊಡಾಂಡ ರಡ್ಡು ಪಕ್ಷನು ಕೈಕಾರ ಬತ್ತೋಡು ಅವು ಆಪುಜಿ ದಾದನ ತುಳುಕ್ತಗಳು ಹೋರಾಟ ಮಾಡ್ಕೊಂಡಾಗ ಭಾರಿ ಕಮ್ಮಿ ಹೋರಾಟ ಮಾಡ್ಲಿಕ್ಕೆ ಬೆಲೆ ತೆಚ್ಚಿ ಒಂಜೋ ನಮ್ಮ ಓವಾಂಡ ಮಲ್ಲ ಸಂಘಟನೆ ಹಿಂದೂ ಸಂಘಟನೆ ಮುಸ್ಲಿಂ ಓವಾಂಡ ಸೇರೋಡು ವೋಟ್ ಬ್ಯಾಂಕ್ ಅವಡು ತುಳುಕ್ತ ವೋಟ್ ಬ್ಯಾಂಕ್ ಇಜ್ಜಿ ಅದಕ್ಕೋಸ್ಕರ ತುಳುಕ್ ನನ್ನೆಲ್ಲ ಅಧಿಕೃತ ಆಪುಣೆ ಬಂದ್ಕೊಂಡ ಅವು ಇತ್ತೆಲ್ಲ ಇಂಕ್ಲೆ ನಂಬಿಕೆ ಇಜ್ಜಿ ದಾವತ್ತು ನಾವು ಒಂಜಿ ಪೊಲಿಟಿಕಲ್ ವೇ ಆತನು ವಿಧಾನಸಭೆ ಪಾತೆರ್ ಪೇರು ತುಳುತ್ತವಾಗೆ ಅಪ್ಪ 4 ಜನ ತಾಟಿ ಒಟ್ಟು ಬೇರು ತುಳುಕ್ ಅನ್ನೋದು ಇದಕ್ಕೆ ತುಳುಕು ಅಧಿಕೃತ ಆಡೋಣ ಮಲ್ಲ ಮಟ್ಟ ಹೋರಾಟ ಆಡು ಇದಕ್ಕೆ ದಾದ ನಿಗಳ ಅಭಿಪ್ರಾಯ ಖಂಡಿತ ಈಗ ಉತ್ತರ ಕೊರ್ಪಾಯ್ತ ಪೂರಕವಾದ ಬಂದ್ಬಿಡೋದು ಒಂದು ಇನಿಕೋಡದ 70 ಬಹುಶಃ ಸಾರತ್ತ ವರ್ಮನತ್ತ 30 ಬರ್ತುಡೆ ಪಣಿಯಾಡಿದಾರು ಪ್ರತ್ಯೇಕ ತುಳು ರಾಜ್ಯದ ಲೆಪ್ಪನ್ ಕೊಡ್ತೀರಿ ಇನಿಕ್ಲ ಸಾಧ್ಯ ಆತಿಜಿದ್ದಾಯ ಇತ ನವೀಂದ್ರ ಪನ್ಲೆಕ್ಕನೆ ಸ್ವಾತಂತ್ರ್ಯ ಹೋರಾಟದ ಒಟ್ಟಿಗೆ ತುಳು ಭಾಷೆದ ಪೆರ್ಮೆನು ಹೆಚ್ಚು ಮಲ್ಪನಂಚಿನ ಹೋರಾಟ ನಡತನ ಹೆಚ್ಚಿನಕ್ಲೆ ಗೊತ್ತುಜ್ಜಿ ನಿಜವಾದ ತುಳುತ್ತ ಚಳವಳಿ ಅವನ್ ತುಳು ಚಳವಳಿಯಿಂದೇ ಬಂತ ಎಂಕಲು 1930 10 ವರ್ಷದ ಕಾಲ ದಾದ ಮಲ್ತೇರು ಪಂಡ ತುಳುವ ಪುಸ್ತಕ ಪ್ರಕಾಶನ ಮಾಲೆಯನ್ನು ಮಲ್ತದು ಐಟ್ ಸುಮಾರು ಪುಸ್ತಕಗಳನ್ನು ಪ್ರಕಟ ಮಲ್ತೇರು ಮಾತ್ರ ಆತ್ ಪನ್ಯಾಡ್ರು ಭಾಳ ಸ್ಪಷ್ಟವಾದ ಪನ್ಪೇರು ಎಂಕಲ್ನ ಹೋರಾಟ ಕನ್ನಡದ ವಿರುದ್ಧಲ ಆತ್ ಕೊಂಕಣಿದ ವಿರುದ್ಧಲ ಆತ್ ಬೇತೆ ಭಾಷೆದ ವಿರುದ್ಧ ಆತ್ ತುಳುವೆರ್ನ ಸ್ವಾಭಿಮಾನದ ಹೋರಾಟ ಅಂದು ಪಂತೇರು ಪಂಡ ಸ್ವಾತಂತ್ರ್ಯ ಹೋರಾಟದ ಒಟ್ಟಿಗೆ ತುಳು ಭಾಷೆದ
ಒಂಜಿ ಭಾಷೆನು ಒರಿಪುನ ಭಾಷೆನು ಬುಳೆಪಾವುನ ಬೊಕ್ಕ ತುಳುನಾಡು ಬೋಡು ಪನ್ಪಿನಂಚಿನ ಒಂಜಿ ಕಲ್ಪನೆದ ಹೋರಾಟಲ ಆತನು ದಾದಾಂಡ ಬಂಡ ಸ್ವಾತಂತ್ರ್ಯ ಹಿಡಿದು ಬೊಕ್ಕ ದಾದಾಂಡ ಬಂಡ ಅವೇನು ಮುಂದುವರಿಪುನ ಪ್ರಯತ್ನ ಆಯ್ಜಿ ನಮ್ಮ ಇತ್ತೆ ತುಳು ಭಾಷೆಗೆ ಕರ್ನಾಟಕಡು ರಾಜ್ಯ ಸ್ಥಾನಮಾನ ಕೊರಳಿ ಪನ್ಪಿನ ಹೋರಾಟ ಮಲ್ಪೋಲಿ ಅತ್ತಂದೆ ಮೋಹನ್ ಆಳ್ವೇರ್ನ ವರದಿ ಪುನ ಐತ ಬಗ್ಗೆನೆ ನಂಗಿತ್ತೆ ತುಳು ರಾಜ್ಯ ಬೋರ್ಡು ಅನ್ಪಿನ ಹೋರಾಟ ಮಲ್ಪರ ಸಾಧ್ಯನೇ ಇಜ್ಜಿ ಆ ಸ್ಥಿತಿ ನಮ್ಮ ದಾಟದ ಆತಂಡು ಎಂಚ ಕಾಸರಗೂಡುನು ನಮ್ಮ ಪಡೆಯರನ ಸಾಧ್ಯನೇ ಇಜ್ಜ ಎಂಜ ಮಲ್ತಂಡಲ ಸಾಧ್ಯನೇ ಇಜ್ಜ ಎಂಚ ಬೆಳಗಾವಿನ ಮಹಾರಾಷ್ಟ್ರದ ನನ್ನ ಪಡೆಯರ ಸಾಧ್ಯನೇ ಇಜ್ಜ ಅಂಚೆನೆ ತುಳುನಾಡು ಪನ್ಪಿನ ಅಂಚಿನ ಒಂಜಿ ರಾಜ್ಯ ನಮ್ಮ ಪಡೆಯರೆ ಕಷ್ಟ ಉಂಡು ಸಾಧ್ಯ ಇಜ್ಜಿ ದಯಪಂಡ ತೆಲಂಗಾಣ ಮಲ್ತೇರು ಆಂಧ್ರನು ಡಿವೈಡ್ ಮಲ್ತೇರು ಅಂಚ ತುಳುನಾಡು ಮಲ್ಪೋಲಿ ಬಂದ್ಮನ ಮೂಲ ಕೊಡಗಲ ಉಂಡು ಇಂಚೋಡ್ದು ಈ ಕಡೆಟ್ ಅಂಚಾದೊಪ್ಪನಾಗ ಆಂಧ್ರಗೂ ಕಂಪೇರ್ ಮಲ್ತಂಡ ಕರ್ನಾಟಕ ಮಲ್ಲ ರಾಜ್ಯ ಆತ್ ಅಂಚಾದ ಭಾರಿ ಸಮಸ್ಯೆಲು ಉಂಡು ಅಂಚಾದ ನಮ್ಮ ಇತ್ತ ಉಪ್ಪುನಂಚಿ ನಾವು ಹೋರಾಟ ಇಂಚಿನ ಪಂಡ ಒಂಜಿ ರಾಜ್ಯ ಸ್ಥಾನಮಾನ ಕೊರ್ರೆ ಸಾಧ್ಯತೆ ಉಂಡು ಅವೇನು ಕೊರೊಂದಿಜ್ಜೇರು ರಾಜ್ಯ ಸ್ಥಾನಮಾನ ಕೊರಿಯರಂದಾಂಡ ನಂಗೆ ಕೆಲವು ಫೆಸಿಲಿಟಿలు ತಿಕ್ಕೊಂಡು ಐದು ಹತ್ರ ಶಿಕ್ಷಣ ಒಡ್ಲ ತುಳು ಬರ್ಪುಡು ತುಳು ಆಡಳಿತ ಭಾಷೆಲ ಆಪುಂಡು ವ್ಯಾವಹಾರಿಕ ಭಾಷೆಲ ಆಪುಂಡು ಬೊಡಾಯಿನಸ ಸ್ಥಾನಮಾನಲು ನಂಗೆ ತಿಕ್ಕೊಂಡು ನಮ್ಮ ಹೋರಾಟ ಮಲ್ಪಡಾಯಿನ ಒಯ್ಕೊಂಡೈತೆ ತುಳುನು ರಾಜ್ಯ ಭಾಷೆದ ಸ್ಥಾನಮಾನ ಕೊರಡು ಪನ್ಪಿನೇಕು ಹೋರಾಟ ಮಲ್ಪೊಡು ಅವೆಂಜಿನ ವರದಿ ಕೊರ್ತೇರ ಐತ ಬಗ್ಗೆ ಚರ್ಚೆ ಆವಡು ಐತ ಬಗ್ಗೆ ಚಳವಳಿ ಆವಡು ಅವೇನು ಸಂಘ ಸಂಸ್ಥೆలు ಮಲ್ಪನಂಚಿನ ಅಗತ್ಯ ಉಂಡು ಅಂತ ಎನ್ನ ಅಭಿಪ್ರಾಯ ಅನ್ನ ಪಾತೆರಗು ಕೆನ್ನಗ ಕಯ್ಯಾರದಾರನ ಸಾಲು ನೆನಪಾಪಡು ಅಂಚಿ ತೆಲಗೇರು ಇಂಚಿ ತಮಿಳೇರು ಎಂಚ ಮೆರೆಪೆರು ಕನ್ನಡೇರು ಕೇರಳಲ ಕಣ್ಣೆದುರೆ ಕೆಲೆತೊಂದುಂಡು ಎನ್ನ ತುಳುನಾಡು ಬುಲ್ತೊಂದುಂಡು ತುಳುನಾಡು ಬುಲ್ಪಂದಿಲಕ ದಾದ ಮಲ್ಪಲಿ ಬಗೆಟೆ ಇನಿ ಸಂವಾದ ಒಂದುಂಡು ಪ್ರಶ್ನೆ ಭಾಷೆ ಪ್ರಶ್ನೆ ಎನ್ನ ತೆಂಗೈ ತುಳುವರ ಚಾವಡಿ ಹಿಡ್ದು ಈ ಥರ ಪನ್ಲೆಕ್ಕನೆ ಡಾಕ್ಟರ್ ಪಂಡೇರು ಬೊಕ್ಕ ಮೂಲೊಂಜಿ ಪೇಂಟರ್ ಪಂಡೇರು ನಮ್ಮ ಜೋಕ್ಲೆಗ್ ತುಳುತ ಸಂಸ್ಕೃತಿನ ಕಲ್ಪಾವುಡು ಪಂಡದು ಸೊ ನಾನಾತ ಕಡೆಟ್ ಬೇತೆ ಊರುದು ಪರ ಊರುಗು ನಮ್ಮ ಬಡವುದ ಬಂಜಿಗೋಸ್ಕರ ಬತ್ತಿನ ನಮ್ಮ ಸೊ ಅಲ್ಲಿ ಕಾರ್ಯಕ್ರಮಲು ನಡಪುನಾಗ ನಮ್ಮ ಇಲ್ಲಲು ಒಂಜಿ ಐತಾರ ತಿಕ್ಕುಣು ನಮ್ಮ ಇಲ್ಲಲು ರೆಸ್ಟ್ ದೆತ್ತೋನುಗ ಪನ್ಪುನ ಬುಡ್ದು ಆ ಜೋಕ್ಲೇನು ಆ ಕಾರ್ಯಕ್ರಮನು ಲೆತ್ತದೊಂದು ಬತ್ತನಾಗ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಆಗ್ಲಿಗೆ ಒಂಜಿ ಅರಿವು ಮೂರುಂಡು ಅವು ನಮ್ಮ ಊರುಡಂಡ ಅವು ಆಟ ಕಂಬಳ ಕೋಲ ಪೂರ ನಡತುಂದಿಪ್ಪುನು ಆಂಡ ಪಿದೆ ಊರದ ಜೋಕ್ಲೆಗ ಐತ ಬಗೆ ಓವೆತ್ತಲ ಅರಿವಿಪ್ಪುಜಿ ಸೊ ಅಂಚಾದಿಪ್ಪುನಾಗ ಪ್ರತಿ ಓರಿ ಇಲ್ಲ ನಮ್ಮ ಬೆಂಗಳೂರು ಆವಡು ಅತಂಡ ಬೊಂಬೆ ಆವಡು ಆಪುನಂಚಿತ್ನ ಕಾರ್ಯಕ್ರಮಗ ಜೋಕ್ಲೆನು ಲೆತ ಬರುಡು ಜೋಕ್ಲೆನು ಲೆತ ಬತ್ತದು ಐತ ಐಸಿರಿಯನನ್ನು ಆಗ್ಲು ತೂವೋಡು ನಾ ಕಲ್ಪೋಡು ಆಗ್ಲಗ್ಲ ಅಪ್ಪಗೆ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ಅವು ಅತ್ತಂದೆ ಯಾನದಾದಕ್ಕೆ ಏನ ಪಂಡ ತುಳುವರ ಚಾವಡಿ ಮಾತ ಸಂಘಗ್ಲ ದಾದಕ್ಕೆ ಏನ ಪಂಡ ಅಲ್ಲಲ್ಲಿ ಐತಾರದ ನೀ ಒಂಜಿ ಕ್ಲಾಸ್ ಲಿಪಿ ಬರೋದುಂಡು ತುಳುತ ಲಿಪಿ ಇತ್ತೆ ಮಲ್ಲಗ್ಲೆಗ್ ವಾಟ್ಸಪ್ ತುಳುತ ಲಿಪಿನ ಕಲ್ಪಾಯೇರು ಒಂತೆ ಒಂಜಿ 10 ತಿಂಗಳದ ಪಿರಾವುಡು ತೋಜೋಡು ಸೊ ವಾಟ್ಸಪ್ ಬಟ್ ಎಂಕ್ಲೆಗ್ ಏಪಲ್ ರೆಗ್ಯುಲರ್ ಅದು ಕ್ಲಾಸ್ ಅಟೆಂಡ್ ಮನ್ಪೆರೆ ಆಯ್ಜಿ ಕೆಲವೊಂಜಾತ್ ಕಾರಣಾಂತರ ಹಿಡ್ದು ರೆಕಾರ್ಡ್ ಮನ್ಪೆರೆ ಆಯ್ಜಿ ಅಟ್ಲೀಸ್ಟ್ ರೆಕಾರ್ಡ್ ಮಂತದ್ದು ಬುಡಿಯರ್ನ ವಾಟ್ಸಪ್ ಎಂಕ್ಲ ಅಕ್ಷರಲೇನು ಕಲ್ಪೋಲಿ ಆ ಟೈಮಡ್ ನಮಕ್ಕಾಗ್ಲಿಗ್ ನಮಕ್ಕ ತಾಗರ ಆಯ್ಜಿನ ವಾಟ್ಸಪ್ ಅಟ್ಲೀಸ್ಟ್ ಅಂಚ ಕ್ಲಾಸಸ್ನ ರೆಕಾರ್ಡ್ ಮಂತ್ ಬುಡಿಯರ್ನ ನಮ್ಮಲ ಲಿಪಿ ಕಲ್ಪೋಲಿ ನಮಕ್ಲ ಕಲ್ಪೋಡು ನಮ್ಮದು ದುಂಬುದ ಪೀಳಿಗೆದ ಜೋಕ್ಲಿಗ್ಲ ನಮ್ಮ ಲಿಪಿ ಕಲ್ಪೋಡು ಆಯ್ನೆಡ್ದಾರ ಮಾತ ತುಳುವ ಚಾವಡಿದ ಸಂಘದಗ್ಲಡಕ್ಕೆ ಏನು ನದಾದ ಪಂಡ ಅಲ್ಪ ಐತಾರದ ಒಂಜಿ ದಿನತ್ತ ಅಟ್ಲೀಸ್ಟ್ ತಿಂಗಳಿಡು 2 ಕ್ಲಾಸ್ 4 ಕ್ಲಾಸ್ಲ ಒಡ್ಚಿ 2 ಕ್ಲಾಸ್ನ ಲಿಪಿತ ಕ್ಲಾಸ್ನ ಮನ್ಪಾಯಂಡ ನಮ್ಮ ಜೋಕ್ಲೆಗ್ ನಮ್ಮ ತುಳುತ ಲಿಪಿ ಕಲ್ತಲೆ ಕಾಪುಣು ನಮ್ಮ ಕಲ್ತನ ಮಾತ್ರ ನಮ್ಮ ದುಂಬುಗು ನಮ್ಮ ಪೀಳಿಗೆಗ್ಲದೆತ ಪೋಲಿ ಇಜ್ಜಿನ ನಮಕು ಗೊತ್ತಿತ್ತನ ಅತ್ಲ ನಮ್ಮ ಜೋಕ್ಲೆಗೂ ಗೊತ್ತಿಪ್ಪರ ಸಾಧ್ಯ ಪೂಜಿ ಅವು ಎನ್ನ ಒಂಜಿ ರಿಕ್ವೆಸ್ಟ್ ಯಾನು ಜಯಪ್ರಸಾದ್ ಬಂದು ಜೈತುನಾಡು ಸಂಘಟನೆದ ಬೆಂಗಳೂರಿಗೆದ ಸ್ಥಾಪಕ ಗುರುಕಾರ ಅದು ಇತ್ತ ಅಕ್ಕೆರೆ ಪಂಡೇರು ಜೈತುನಾಡು ಒಂದು ತುಳುಲಿಪಿ ಕಲ್ಪಡ ಎಂಕ್ಲೆಗ್ ಟೈಮ್ ಇಪ್ಪುಜಿ ವರ್ಕ್ ಬೋದಿಪ್ಪ ಬಯ್ಯಾನಗ ಫ್ರೀ ಆಪ ವಾಟ್ಸಪ್ ರೆಕಾರ್ಡೆಡ್ ವೀಡಿಯೋಸ್ ಓಡ ಇತ್ತನ ಎಂಕ್ಲೆ ಕಲ್ಪರೆ ಈಸಿ ಆಪುಂಡು ಈ ಕೆಲಸನ ಎಂಕ್ಲು ಸುಮಾರು 15 ವರ್ಷದ ಕಡಿಮೆ ಅಂತಂದಿಲ್ಲ ಎಂಕ್ಲು ಅಪಗಪ ಸಾಮಾಜಿಕ ಜಾಲತಾಣಡು ಪಾಡೊಂದೇ ಉಲ್ಲ ಜೈ ತುಳುನಾಡು ಸಂಘಟನೆ ದಿನೋಲ ಲಿಪಿ ಕ್ಲಾಸ್ನು ಕೊರೊಂದುಂಡು ಸುಮಾರು ಜೈ ತುಳುನಾಡು ಸಂಘಟನೆ 500 ಟೀಚರ್ನ ಅಕ್ಲೇನು ತುಳು ಲಿಪಿಗಾದೆ ಅಕ್ಲೆಗ್ ವರ್ಕ್ಶಾಪ್ ಕೊರ್ದು ಟ್ರೈನಿಂಗ್ ಕೊರ್ದು ಎಂಗ್ಲ ಅಕ್ಲೇನು ಡೆವಲಪ್ ಮಾಡ್ತದ ಅವನ್ನ ನಿಕ್ಲಿತ ಸೀದಾ ತುಳು ಲಿಪಿನ ತೂನ ನಿಕ್ಲೆ ಕಲ್ಪನೆ ಐದಿಂಚ ಬರೆಪನೆ ವೇ ಪಡ್ಡ ನಿಕ್ಲೆ ಗೊತ್ತಾಪಚ್ಚಿ ಇದು ಮಾತ್ರ ಮಾನ್ಯರಾಗ ಗೊತ್ತುಂಡು ನವೀನ್ ಸರ್ ಮಾತ್ರ ಗೊತ್ತು ನೀರಾಗ ಮಾತ ಜೈ ತುಳುನಾಡು ಸಂಘ ನಿಕ್ಲೆ ರೆಡಿ ಇತ್ತಾರನ ವಾ ದಿನ ಬೋಡನ ಇಂಕ್ಲು ರೆಡಿ ಇಲ್ಲ
ಟೀಚರ್ ನಾಕ್ಲಿನ ಅವಡು ನಿಕ್ಲು ಜನ ಸೇರ್ಸಲಿ ಎಂಕ್ಲು ಟೀಚರ್ ನಾಕ್ಲಿನ ಐಕೋಡೈನ ಓವು ಸವಲತ್ತು ಬೋಡು ಅವನ ಮಾತ್ರ ಜೈತುನಾಡ್ ಸಂಘಟನೆ ಅಂಚನೆ ತುಳುವೆರೆ ಚಾವಡಿ ಕೂಡ ಜೈತುನಾಡ್ ಸಂಘಟನೆ ಸ್ಟಾರ್ಟ್ ಆಗಿರೋ ದುಂಬೆ ತುಳುವೆರೆ ಚಾವಡಿ ಈ ಕೆಲಸನ ಮಂತದ ಅಕ್ಲಿನ ಮಾರ್ಗದರ್ಶನ ಎಂಕ್ಲು ಮಾತ ಡೆವಲಪ್ ಆತ ಎಂಕ್ಲು ಯಂಗ್ ಜನ್ರೇಷನ್ ಮುಲ್ಪ ಪುರುಷೋತ್ತಮ ಚೇಂಡ್ಲ ಸಾರ್ ಉಳ್ಳೇರು ಮಾತಾರಲ್ಲ ಹಿರಿಯಾಕ್ಲು ಉಳ್ಳೇರು ಮುಕ್ಳು ಮಾತ ಎಂಕ್ಲು ಮಾರ್ಗದರ್ಶನ ಮಂತನಾಗ್ಲಿ ಎಂಗ್ ದಾಯಪಂಡ ಎಂಕ್ಲು ಫಸ್ಟ್ ಕಾರ್ಯಕ್ರಮ ಮನ್ಪನಾಗ 50 ಜನ 100 ಜನ ಟಾರ್ಗೆಟ್ ದಿದ್ದು ಮಂತೋಯ್ತ ಒಂಜಿ ದಿನ ಎಂಗ್ಲಿಗೆ ತುಳುವೆರೆ ಚಾವಡಿದ ಪುರುಷೋತ್ತಮ ಚೇಂಡ್ಲೇರ್ ಬಂಡ ನಿಕ್ಲಿ ಮಾತ ಈತ ಮಾತ ವರ್ಕ್ ಮಂತೊಂದಿಲ್ಲ ನಿಕ್ ದಾಯ್ ಮಲ್ಲ ಮಟ್ಟಡು ಯಂಗ್ ಜನ್ರೇಷನ್ ಅಟ್ರಾಕ್ಷನ್ ಮನ್ಪನಂಚಿನ ಕಾರ್ಯಕ್ರಮ ಮನ್ಪರಬಲಿಂದ ಆ ದಿಟ್ಟಿಟ್ಟು ಎಂಗ್ಲಿ ಕಾರ್ಯಕ್ರಮ ಮಂತೊಂದಿಲ್ಲ ಸುಮಾರು 4 ವರ್ಷ ಕಾರ್ಯಕ್ರಮ ಮಂತೊಂದಿಲ್ಲ ಸುಮಾರು ಲಾಸ್ಟ್ ಇಯರ್ಲಿ 15,000 ಜನ ಸೇರ್ದೇರು ನನ್ನಲ್ಲ ಬರ್ಪಿನ ಆಗಸ್ಟ್ 9 ತಾರೀಕು ದಾನಿ ತುಳುವೆರೆ ಆಟಿ ಪನ್ಪನ ಕಾರ್ಯಕ್ರಮ ಮಂತೊಂದಿಲ್ಲ ಅಂದು ಎಂಕ್ಲನ ಅಜೆಂಡಾ 10 ಎಂಕ್ಲನ ಕೆಲಸ ಎಪ್ಪನೆ ಡಾಕ್ಯುಮೆಂಟರಿ ಕೆಲಸ ಎಂಕ್ಲದಾದ ಕೆಲಸ ಮನ್ಪಣೆ ಮಂಡ ತುಳು ಲಿಪಿ ತುಳು ಭಾಷೆ ಒಂದು ಅಲ್ಪ ಅಳಿಯೊಂದು ಪೋಂದು ಒಂದು ಅಲ್ಪ ಅಜ ತತ್ತೊಂದುಂಡು ಅವೇನು ಎಂಕ್ಲು ತೆರಿಪವನ ಕೆಲಸ ಮಂತೊಂದುಲ್ಲ ಎಂಕ್ಲು ಈ ಕಾರ್ಯಕ್ರಮ ಮಂತೊಂದಿಪ್ಪುನಿ ತುಳುವೆರೆ ಆಟಿ ಮನ್ಪನ ಕಾರ್ಯಕ್ರಮ ಮನ್ಪುನಿ ಕೆಲವು ಯುವ ಜನ್ರೇಷನ್ಗೆ ಅಟ್ರಾಕ್ಷನ್ ಮನ್ಪಡಪ್ಪು ನಮ್ಮ ಚೂರು ಅಕ್ಲೆಗೆ ಮಜಾ ಬೋಡು ಅಕ್ಲೆಗೆ ಒಂಥರ ಮನರಂಜನೆ ಬೋಡು ಆ ಮನರಂಜನೆದ ಒಟ್ಟಿಗೂ ನಮ್ಮ ತುಳು ಹೋರಾಟದಂಚೆ ಅಕ್ಲೆಗೆ ಒಯ್ತೊಂಡಂಚ ಕೆಲಸ ಮಂತೊಂದಿಲ್ಲ ಈ ದಿಟ್ಟಿಡು ಏರು ಅಕ್ಕ ಭಂಡಾರಿಯರು ತುಳುಲಿಪಿರೆ ಕಲ್ಪರೆ ಮನಸುತ್ತನ ಇಂಕ್ಲು ಅಪಕ ಮಾತ ಗ್ರೂಪ್ ಪಾಡೊಂದಿಪ್ಪ ತುಳುಲಿಪಿ ಕ್ಲಾಸ್ ಉಂಡು ತುಳು ಲ್ಯಾಂಗ್ವೇಜ್ ಕ್ಲಾಸ್ಲ ಕೊರಪ ನಿಕ್ಲನ ಜೋಕ್ಲೆಗೆ ಎರೆಗ್ಲ ತುಳು ಲ್ಯಾಂಗ್ವೇಜ್ ಬರ್ಪುಂಜಿತ್ತಂಡ ಈ ನಿಕ್ಲ ಒಂದುಂಡು ಇತ್ತಿನಿ ನೈಟ್ಲ ಎಲ್ಮಂಟೆಗೆ ತುಳು ಭಾಷೆ ಕ್ಲಾಸ್ಲ ಒಂದುಂಡು ತುಳು ಲಿಪಿ ಕ್ಲಾಸ್ಲ ಒಂದುಂಡು ನಿಕ್ಲು ರಿಜಿಸ್ಟರ್ ಆವಂದು ಎಂಕ್ಲೆಗೆ ನಿಕ್ಲಿನ ಕಾಂಟ್ಯಾಕ್ಟ್ ಮನ್ಪರ ಬಚ್ಚಿ ದಯಪಂಡ ಎಂಕ್ಲೆಗೆಲ್ಲ ಕೌಂಟ್ ಬೋಡಪ್ಪು ಇದು ಜನಕ್ಕೆ ಕಲ್ಪ ಬಂಡದು ಸೊಲ್ಮೇಲು ನಿಕ್ಲು ಮಾತಾರಲ್ಲ ಎಂಕ್ಲೆ ಕಲ್ಪ ಒಂದಿಲ್ಲ ನಿಕ್ಲು ರೆಡಿ ಆದಿಪ್ಪಲೆ ಅವನದು ಸಲ್ಮೇಲಣ್ಣ ಮತ್ತೆ ಪ್ರಶ್ನೆ ಎತ್ತನಕ್ಕಿಯಾನಲ್ಲಿ ಹಾಕಿಲ್ಲ ಇನ್ನೊಂದು ಪ್ರಶ್ನೆ ತುಳುತ ಸಂಸ್ಕೃತಿ ಅಥವಾ ತುಳುತ ಏರಿಯಾ ಬುಕ್ಕ ಪೊಲಿಟಿಕ್ಸ್ ಪಾಲಿಸಿ ಮೇಕಿಂಗ್ ಇತ್ತೆ ನಮ್ಮ ಪೇಟದಾಗ ಲಕ್ನಾಗ ನಮ್ಮ ಕಂಬಳದಾಗ ಲಕ್ಕದೆ ಐದು ಬುಕ್ಕ ಲಕ್ಕಣ ಮತ್ತೆ ಕೋರ್ದಾಟಲ್ ಬೆಂಜಿನ ಸಮಥಿಂಗ್ ಬ್ಯಾನ್ ಆನಾಗ ಬುಕ್ಕ ಹೋರಾಟ ಹಾಕೊಂಡು ಯಕ್ಷಗಾನದ ಶಡೌನ್ ಪೂರ ಮಂತದ್ದು ಮೈಕ್ ಪೂರ ಒಯ್ತು ಪೋನಾಗ ನಮ್ಮ ಲಕ್ಕೊಂದಿಲ್ಲ ಸೊ ನಮ್ಮ ರಾಜಕೀಯದಾಗಲ್ಲ ಇನ್ನೊಂದು ಅಡ್ವಾನ್ಸ್ ಆದ ಒಂದು ಕಲ್ಚರ್ಗೆ ಡಿಫ್ರೆನ್ಸ್ ಬರ್ಕೊಂಡು ಅದನ್ನ ಐಕ ಇನ್ನೊಂದು ಪಾಲಿಸಿ ಬೋರ್ಡು ನಮ್ಮ ರಾಜಕೀಯ ಓಕೆ ತುಳುಕ ಅಲೈನ್ ಆತನ ಅದಾಗಲೇ ಒಂಜಿ ತುಳುತ ಒಂಜಿ ರೆಪ್ರೆಸೆಂಟ್ ಒಂದು ಫನೋಲಿ ಎತ್ತದ ನಮ್ಮ ತುಳುತ ಪೊಲಿಟಿಕ್ಸನ್ ಸಾಧಿತಪ್ಪರ ನಮ್ಮಲ್ಲ ರೀಸನ್ ಆದಿಪ್ಪು ಓಕೆ ಪಾರ್ಲಿಮೆಂಟ್ ಆಗ್ಲೇ ಒಂಜಿ ಪಾತೆರ ಪಾಡೋಣಲ್ಲ 25 ಸರ್ತಿ ಒತ್ತು ಮಸ್ತ್ ಅಲ್ಪನ ಕೆಲವು ವಿಷಯ ಹಿಂಗೆಲ್ಲ ಇನ್ಪುಟ್ ಕೊಡ್ತೀನಿ ಉಂಡು ಆಗಲೇ ರೆಡಿ ಮಾಡ್ಬೋದು ಆಗಲೇ ರೆಡಿ ಅವರ ದಾಯ ಆಪುಜಿ ಅಥವಾ ಆ ಥರ ಮಾಡ ತುಳುತ ಒಂಜಿ ಟ್ರೂ ರೆಪ್ರೆಸೆಂಟ್ ನಮ್ಮ ತುಳುತ ಪೊಲಿಟಿಕ್ಸ ಅಥವಾ ಆಗಲೇ ನಮ್ಮ ಅಜ ತಪ್ಪ ಒಂದಿಲ್ಲ ನಮ್ಮ ಮಾತ ಸಂಘ ಸಂಸ್ಥೆಗಳು ಅಜ್ಜ ತಪ್ಪ ಒಂದಿಲ್ಲ ಅಥವಾ ಆಗಲೇ ಒಂಜಿ ಪೋಡಿಗೆನ ಅಥವಾ ಆಯ್ತಾ ಬಗ್ಗೆ ಒಂಜಿ ಮಲ್ಲ ಸಮಸ್ಯೆ ಪುನ ಪಂಡ ಕರ್ನಾಟಕ ಉಡುಪುನ ಪಂಡ ದಕ್ಷಿಣ ಕನ್ನಡ ಉಡುಪಿದ ಉಲೈ ಬೊಕ್ಕ ಪಿದೈಡು ಪುನ ತುಳು ಸಂಘಟನೆದ ನಡುಟು ಒಂಜಿ ಕೋಆರ್ಡಿನೇಷನ್ ಇಜ್ಜಿ ಅಕುಲ ಕಾರ್ಯಕ್ರಮ ಮಲ್ಪೇರು ಭದ್ರಾವತಿದು ಅಕುಲು ವರ್ಷದ ಕಾರ್ಯಕ್ರಮ ಅಕುಲು ಮಲ್ಪೇರು ಅಲ್ತ ಅಕುಲು ಪುರ ಒಟ್ಟಾಪೇರು ಮಾತ ಮಲ್ಪೇರು ಆಂಡ ಈ ಸಮಸ್ಯೆನ ದೀವೊಂದು ಚರ್ಚೆ ಮಲ್ಪುನಂಚಿನ ಕೆಲಸ ಓಲ್ಲಾತುಜಿ ಅಖಿಲ ಭಾರತ ತುಳು ಒಕ್ಕೂಟ ಉಂಡು ಅಕುಲ್ಲ ಆಕ್ಟಿವ್ ಆದಿಜ್ಜರು ಮಾತ್ರ ಆತ್ ಅಕುಲ್ ಮಾತೆರನ್ನೆತ್ತದು ಅವನ್ ಚರ್ಚೆ ಮಲ್ಪನಂಚಿನ ಒಂಜಿ ವೇದಿಕೆಯನ್ಲ ಮಲ್ತುಜೇರಿ ತೋರ್ತು ಮುಟ್ಟ ಅಕಲು ವರ್ಷಕೊರ ಮಲ್ಪುರ ಅಕಲ್ನ ಬಿಲ್ಡಿಂಗ್ ಉಂಡು ಕಾವೂರುಡು ಪೂರ ಉಂಡು ಬಟ್ ಒಂಜಿ ವಿಷಯದೇ ಇದು ಒಂಜಿ ಎಂಚಿನ ಮನ ಒಂಜಿ ಅವಿನ ಆವಡೆ ಪನ್ಪಿನಂಚಿನ ಒಂಜಿ ನೆಟ್ಟು ಮಲ್ತೆರುನ್ನ ಅಂಡ ಅಪಗ ಸಾಧ್ಯ ಪಡವು ತುಳು ಒಕ್ಕೂಟದ ನಡುಟು ವಾವಾ ತುಳು ಸಂಘಟನೆ ಉಂಟು ಬ್ಯಾಂಗ್ಳೂರು ಉಪ್ಪುನಂಚಿನ ತುಳು ಸಂಘಟನೆ ಇಡೀ ಅಖಿಲ ಕರ್ನಾಟಕ ಉಪ್ಪುನಂಚಿನ ತುಳು ಸಂಘಟನೆ ಒಟ್ಟಾದು ಯಾನ್ ಪನ್ಪಿನಿ ತುಳುವರ ಚಾವಡಿ ಉಪ್ಪಡ ಅಥವಾ ಬೇತ ಏರೆ ಉಪ್ಪಡು ಇಂಚಿನ ಒಂಜಿ ಕೆಲಸ ಮಲ್ತಂಡ ಬಾರಿ ಎಡ್ಡೆ ಅಂದ್ ಒಂಜಿ ಸಮ್ಮೇಳನ ಮಾತ ಒಕ್ಕೂಟ ಓಲು ಇಡೀ ಕರ್ನಾಟಕದ ಮಾತ ಒಕ್ಕೂಟ ಅವು ದಕ್ಷಿಣ ಕನ್ನಡದಾಗಲು ಇವನ ಉಡುಪಿದ ತುಳುಕೂಟ ಭಾರಿ ಸ್ಟ್ರಾಂಗ್ ಉಂಡು ಒಂದು ಇತ್ತಿನೆಟ್ಟು ಒಂದು ಎಡ್ಡ ಕೆಲಸ ನಕ್ಲಾಗ್ಲು ಓಲು ಇತ್ತೆಲ್ಲ ತುಳುತ ಬಗ್ಗೆ ಕೆಲಸ ಮಲ್ಪನೆಟ್ಟು ಉಡುಪಿದ ನವೀನರು ಉಪ್ಪು ಇರಂದೆ ಎನ್ನದೆ ಆನ ತುಳುತ ಕೆಲಸ ಮಲ್ಪನೆಟ್ಟು ಅಂತ ಭಾರಿ ಸ್ಟ್ರಾಂಗ್ ಉಪ್ಪು ನೆಟ್ಟು ದಕ್ಷಿಣ ಕನ್ನಡ ಉಡುಪಿಟ್ಟು ಕಂಪೇರ್ ಮಲ್ತಂಡ ತುಳುಕೂಟ ಉಡುಪಿ ಅಕಲ್ನ ನೇತೃತ್ವ ಒಡ್ಲಪ್ಪು ನಿಕಲ್ನ ನೇತೃತ್ವ ಒಡ್ಲಪ್ಪು ಒಂಜಿ ಒಟ್ಟು ಮಲ್ತದು ಇತ್ತೆ ನಮ್ಮ ದಾದ ಮೂಲ ಚರ್ಚೆ ಮಲ್ತಾನ ಆ ಸಮಸ್ಯೆನು ಚರ್ಚೆ ಮಲ್ತದು ಅವೇನು ನಮ್ಮ ಜನಪ್ರತಿನಿಧಿಗಳನ್ನ ಗಮನ ಕನ್ಪಿನಂಚಿನ ಪ್ರಯತ್ನ ಮಲ್ತಂದಾಂಡ ಮಾತ್ರ ಸಾಧ್ಯ
ನಮ್ಮ ಪಾತೆರುವ ಬುಡುಪಾಡೆ ಮುಗಿಂಡ್ ಬೊಕ್ಕ ಇಂದು ಮಲ್ಲ ಸಮಸ್ಯೆ ಅಖಿಲ ಭಾರತ ತುಳು ಒಕ್ಕೂಟಲ ಈ ಕೆಲಸ ಮಲ್ತೊಂದಿಜ್ಜಿ ಅತ್ರ ಅಕ್ಲು ಅವಳು ಯಾನು ಪಂಡ್ರಬ ಪೂಜಾ ಏನು ಪುರ ದಾದ ಪಂಡ ಅವಳು ಖಾಲಿ ನೆತ್ತ ಉದ್ದೇಶಕ್ಕೆ ಹತ್ರ ಅವೊಂದುಂಡು ಪೋಷದ ಉದ್ದೇಶಕ್ಕೊಂದು ಅವೊಂದುಂಡು ಪಂಡ ವಾಸ್ತವ ಆಯ್ನ ಸಮಸ್ಯೆನ ಚರ್ಚೆ ಮಲ್ತೊಂದು ಇಜ್ಜೇರು ಇದು ಭಾಳ ಮುಖ್ಯ ಅಂತ ನನ್ನ ಅಭಿಪ್ರಾಯ. ಸರ್ ಈರ್ಪಣ್ಣೆ ಒಂಜಿ ವಿಷಯ ಅಂದು ಒಂಜಿ ವಾರ ಪಿರವಡು ಬೆಂಗಳೂರು ಒಂಜಿ 27 ತುಳು ಸಂಘ ಉಂಡು. ಒಂಜಿ ರಡ್ಡತ್ತು 27 ತುಳು ಸಂಘ ಉಂಡು. ಮೊರಣಿ ತುಳುವೆರೆಂಕುಲು ಸಂಘದ ಅಡಿಟ್ ಮಾತ ಈತ ಜನತಾ ಅಧ್ಯಕ್ಷರ ಕಾರ್ಯದರ್ಶಿನಕ್ಲಿನ ಬರ್ರೆ ಬಂಡದು ಹೋಟೆಲ್ ಸ್ವಾತಿಡ್ ಒಂಜಿ ಸಭೆ ಆತಂಡು ನೆತ್ತ ಬಗ್ಗೆ ಮಾತ ಸೇರ್ದು ಬೆಂಗಳೂರದ ಪೂರ ತುಳು ಸಂಘದಕ್ಕಲು ಸೇರ್ದು ಒಂಜಿ ಒಕ್ಕೂಟ ಮಲ್ಪೋಡು ಮಲ್ತದ್ದು. ಆ ಒಕ್ಕೂಟದ್ದು ನಮ್ಮ ಎಂಚಿನ ಸಾಧನೆ ಮಲ್ಪೋಡು ಪಂಪಿನೇನಿ ಮಲ್ಪಾರ ತಯಾರನ್ನುಲ್ಲ ದೇವ್ರದ ಇಟ್ಟು ಆಂಡಂದ ಆಂಡ ಎಂಕಲೆಗಳ ಉಡುಪಿದ ಲಕ್ಕನೆ ಪುದರ್ ಬರೋದು ಖಂಡಿತ ಕಂಡ್ರೆ ಯಾನು ಉಡುಪಿದ ಪನ್ನೆತ್ತು ಯಾನ್ ಪನ್ನೆ ನಿಕುಲು ಬ್ಯಾಂಗ್ಳೂರದ 27 ಸೇರ್ನಾಕುಲ್ಲ ದಕ್ಷಿಣ ಕನ್ನಡ ಉಡುಪಿದ ಸಂಘಟನೆಲ್ಲ ಸೇರೋಡು ಒಂದು ಮಾತ ಒಟ್ಟಾದ ಮಲ್ತನ ಮಾತ್ರ ಸಾಧ್ಯ ಒಂದು ಅವಳು ಚರ್ಚೆ ಮಲ್ತನ ಮಾತ್ರ ಸಾಧ್ಯ. ನಮ್ಮ ಪ್ರತ್ಯೇಕವಾದ ಕಾರ್ಯಕ್ರಮ ಮಾತ್ರ ಮಲ್ತನೊಂದು ಸಾಧ್ಯ ಇಜ್ಜಿ ನಾನು ಪನ್ಪೇನೆ. ಸ್ವಲ್ಪ ಕಂಬುಲದ ವಿಷಯ ಬರ್ತನೆ ಕಂಬುಲಗ ಒಂಜಾತ್ ಕೊಡ್ತಾರೆ ಒಂಜಾತ್ ಐಕ್ ತಡೆ ಮಲ್ಪನಂಚಿತ್ತಿನ ಕೆಲಸಲಾಂಡ್ ಆಂಡ ಐಕ್ ಎಡ ಕೊರ್ಜ ಕಂಬುಲ ಆ ಒಂದುಂಡು ಬಹುಶಃ ಕಂಬುಲದ ಬಗೆಟ್ ಐತ ಉಲಮರ್ಮದಾದ ಐತ ಪಿರೌಡ ಸತ್ಯದಾದ ಸತ್ವದಾದ ಅತ್ತ ನಂಡ ಐತ ಪಿರೌಡು ಉಪನಂಚಿತ್ತಿನ ತುಳುನಾಡುಗು ಬೋಡಾಪಿನಂಚಿತ್ತಿನ ತಂತ್ರದಾದ ಒಂದುಲ ಬಾರಿ ಮುಖ್ಯ ಬಣ್ಣ ತೆರೆಪೋನೆಟ್ ನಮ್ಮ ಅಲ್ಪನ ತತ್ತು ಬುರ್ದ ಇನ್ನಿತ ತಂತ್ರಜ್ಞಾನ ತೆರೆಪೋಲೆ ತುಳುನಾಡದ ಕಂಬುಲ ಪರ್ಯಾವ ಅತ್ತ ನಂಡ ನಾಗಾರಾಧನೆ ಪರ್ಯಾವ ದೈವಾರಾಧನೆ ಪರ್ಯಾವ ಅತ್ತ ನಂಡ ದೇವತಾರಾಧನೆ ಪ್ರತಿಯೊಂಜಲ್ಲ ಅಂಕಾಯನ ಕೋಲ ಕಂಬುಲ ಅಂದ ಮನ್ಪ ವಾ ರೀತಿ ತೆರೆಪೋಲಿತ್ತದೆ. ಇನ್ನಿತ ತಂತ್ರಜ್ಞಾನದ ಮೂಲಕ ಇತ್ತೆ ಏನೊಂದು ವಿಷಯ ಬಂದ್ಪೆ ಈ ಎಂಕುಲು ಎಲ್ಲಿಯಪ್ಪನಾಗ ಒಂಜಿ ಇಂದು ತೊಂದಿತ್ತ ಆ್ಯನಿಮೇಷನ್ ತೊಂದಿತ್ತ ಬೇಬ್ಲೇಡ್ ಅಂದು ಪಂಡ ದುಂಬು ಒಂಜಿ ಜಪಾನ್ ಒಂಜಿ ಗೇಮ್ ಇತ್ತಂಡ ಆಯ್ತಾ ಪುದರ್ ಬೆಗೋಮ ಅಂದ್ ಬೆಗೋಮ ಪಂಡ ಬುಗುರಿ ಒಂಜಿ ಸಿಂಪಲ್ ಬುಗುರಿ ಅಂಡಕುಲು ಎಂಚ ಕತೆ ಮನ್ಪೇರು ಪಂಡ ಆ ಬುಗುರಿ ದೌಲಾಯಿ ಆತ್ಮೋಲು ಬತ್ತ ಸೇರುಂಡು ಶಕ್ತಿಲು ಅಕುಲು ನಂಬನ ಆತ್ಮೋಲು ಓವು ಡ್ರ್ಯಾಗನ್ ಉತ್ತರ ಬಂಡ ಅಕಲ 4 ದಿಕ್ಕದ ಅಂದುಲು ಉತ್ತರಗ್ ಡ್ರ್ಯಾಗನ್ ಸೌತ್ಗ್ ಫೀನಿಕ್ಸ್ ಈಸ್ಟ್ಗ್ ವೈಟ್ ಟೈಗರ್ ಈಮೇಕ್ ಸೀಲ್ ಅಂಚ ಅವು ಬತ್ತ ಸೇರ್ನಿ ಅಕ್ಲಾಟ್ ದದನ ಗಲಟ್ ಒಂದು ಬ್ಯಾಟಲ್ ಪೊರಾಪುನಿ ಐಕ ಆನಿಮೇಷನ್ಗೆ ಎಂಚಿನ ಫಾಲೋವರ್ಸ್ ನಕಲು ಉಲ್ಲೇರು ಪಂಡ ವರ್ಲ್ಡ್ ವೈಸ್ ಕ್ರೇಜ್ ಉಂಡು. ಇಂಕುಲು ತೂಪುನಂಚಿನ ಇಂಗ್ಲಿಷ್ ದ ಕಥೆಲ್ಕುಲು ದಾದುಂಡು ಫೇರಿ ಟೇಲ್ಸ್ ಆದುಪ ಅವು ಪೂರ ಅಕ್ಕಲ ಜನಪದ ಐಡ್ದಾರ ನಮ್ಮ ತುಳುವೇರು ನಮ್ಮ ವಿಷಯನೇ ನಮ್ಮ ಒಂದು ಅದು ದೇತ ನೋಡು ಐನೊಂಜಿ ಆಸಕ್ತಿ ಆದ ಅವೇ ಎಂಕಲ್ನ ಒಂಜಿ ಟ್ರೆಂಡ್ ಅದು ದೇತ ನೋಡು ನಮ್ಮ ಜನಪದ ಇಜ್ಜಿ ಪಂಡ ನಮ್ಮ ಐಡೆಂಟಿಟಿ ಇಜ್ಜಿ ಇದ ಕೇಂಜಾವ್ ಪಕ್ಕಿಯಲ್ಲಿ ಒಂದುಂಡು ಕೇಂಜಾವ್ ಪಕ್ಕಿಲೇದ ಬಗ್ಗೆ ಒಂಜಿ ನೃತ್ಯ ಉಂಡು ಕೇರಳಾಡು ಪೋದು ಅವೊಂಜಿ ನೃತ್ಯ ಆಪುಂಡು ಅವು ನೀವು ಕೇಂದ್ರ ಚಕ್ಕಿ ಎನ್ನಡೆಚ್ಚುವ ಉನ್ನೆರೆದು ತಕದಯ್ಯ ಚಕ್ಕಿ ಅಂಡೆ ನೆರಡು ತಾನಯ್ಯ ಪಂಡ ಪಕ್ಕಿದ ರೂಪಾಡಕಲು ಗೊಬ್ಬನಂಚಿನ ಐಕ ಮೂಲ ಪ್ರಾಬಬ್ಲಿ ಕೇಂಜಾವ್ ಪಕ್ಕಿಲು ಅದು ತುಳುನಾಡದ್ದು ಏತೋ ವಿಷಯಲು ಕಲರಿ ಪೋದು ಅವು ತುಳುನಾಡನ್ ಕಲರಿ ಆದು ಅವು ಕುಂಫು ಆದು ಮಾರ್ಷಲ್ ಆರ್ಟ್ಸ್ ಆದು ಬೆಲೆ ದಿನ ಉಂಡು ತುಳುನಾಡ್ದು ಪೋಯಿನಂಚಿನ ದಾದ ಬೆರ್ಮೆರ್ನ ಕಂಬ ಮಲ್ಲಗಂಬ ಅದು ಅವು ಅದು ಬೆಲೆ ದಿನ ಉಂಡು ನಾಗವಂಶೀಯರು ನಾಟುಪತ್ತಿನಂಚಿನ ದಾದ ಉಂಡು ಯೋಗ ದೈವಾರಾಧನೆ ಬರ್ಪುಣತಿ ಆ ದೈವಾರಾಧನೆ ಮೈತ ಮಿತ್ತು ಬರ್ಪುಣ ಅವು ಯೋಗನೇ ಜೋಗ ಅಂತ ಪನ್ಪುಣ ಅವು ಯೋಗ ಅದು ಐಟ್ಲ ಯೋಗ ನಿದ್ರೆ ಅಂತ ಬರ್ಪುಂಡು ಅವು ಬುಲೆ ಉಂಡು ಎತ್ತೋ ವಿದ್ಯೆಲು ನಮ್ಮ ತುಳುನಾಡದ್ದು ಪೋದು ಬುಲೆತಿನ ಉಂಡು ನಮ್ಮ ಯಕ್ಷಗಾನನೇ ಅಂಚಿಪೋದು ಕಥಕಲಿ ಆತಂಡು ಕುಡಂಜಿಕಟ್ಟೆ ಯಕ್ಷಗಾನ ಮಾಂಡು ಕುಡಂಜಿಕಟ್ಟೆ ಇಟ್ಟು ದಶಾವತಾರ ಆಟ ಆಂಡು ತುಳುನಾಡದೆ ಪೋತಿನ ಅಂಚಿನ ಐಡ್ದವರ ನಮ್ಮ ತುಳುನಾಡದ ಪನ್ಪುಣೆ ಬ್ರ್ಯಾಂಡ್ ದಾದುಂಡು ಆ ಬ್ರ್ಯಾಂಡ್ ಬಗ್ಗೆ ನಮಗೆ ಪೆರ್ಮೆ ಬೋಡು ಬೊಕ್ಕ ಐನ ನಮ್ಮ ಪನ್ಪುಣ ಬೋಡು ಅವು ಏರ್ನ ಪನ್ಪುಣ ಅಂಚಿನ ಒಂದು ಹತ್ತು ಐಡ್ದವರ ಇತ್ತದ ಐನು ಒಂಜಿ ಮಲ್ಲ ಮಟ್ಟಡು ಮನ್ಪೋಡು ನಮ್ಮ ಸರ್ಕಾರ ಎಂಚಿನ ಅನ್ಪುಂಡು ಪಂಡ ಕಂಬಲನ್ನು ಜಾನಪದ ಅಂತ ಅನ್ಪುಂಡು ಜಾನಪದ ಅಂತ ಆಂಡ ತಮಿಳ್ನಾಡು ದಾಖಲು ಜಲ್ಲಿಕಟ್ಟು ಇಂಟರ್ನ್ಯಾಷನಲ್ ಮಟ್ಟದಲ್ಲಿ ತಂದುಕೊನಪ್ಪಿಯರು ಜಪಾನ್ ದಾಖಲು ಅಕಲ ಜನಪದ ಕಿಟ್ಟ ಸೂಮೋನು ಇಂಟರ್ನ್ಯಾಷನಲ್ ಮಟ್ಟದಲ್ಲಿ ತಂದುಕೊನೋದು ಐಕೆ ಎಂಚಿನ ಕಾಂಪಿಟೇಷನ್ಗೆ ಐನು IPL ದಲಕ ಮತ ಮಂತದ್ದು ಐಕೆ ಸ್ಪಾನ್ಸರ್ಶಿಪ್ ನಕಲು ಐಟು ಚಾಂಪಿಯನ್ ಮಲ್ಲ ಚಾಂಪಿಯನ್
ಜಲ್ಲಿಕಟ್ಟು ಇಂಚಿನ ಒಂಜಿ ಉಂದು ಇಂಚಿನ ಎರುಕುಲು ಇಂಚ ಚಾಂಪಿಯನ್ ಹೋರಿಲು ಬಕ ಮಧುರೈದ ಟೀಮ್ ಅಕ್ಕಲ ಟೀಮ್ ಐತ IPL ದಲಕ ಒಂದು ಆಪನಂಚಿನ ಬಕ ಐಟ್ ತಂತ್ರಜ್ಞಾನ ಬಳಸಿದಾಗ ಇದು ಒಂದು ಈತು ಸ್ಕೋರ್ ಮಂತನು ಒಂದು 10 ಸ್ಕೋರ್ ಮಂತಂಡು ಒಂದು ಈತು ಜನಕ್ಕೆ ಒಂದು ಮಂತನು ಈತು ಸ್ಪೀಡ್ ಪೋಪುಂಡು ಈತು KG ಉಂಡು ಜಲ್ಲಿಕಟ್ಟದ ಒಂದು ಈತು ಕೊಂಬುಲು ಮಲ್ಲ ಉಂಡು ಈತು KG ಉಂಡು ಈತು ಗೆಂದುದುಂಡು ಈತು ಅಂಚ ಸ್ಟ್ಯಾಟಿಸ್ಟಿಕ್ಸ್ ಡೇಟಾ ಮನ್ಪೇರು ಕ್ರಿಕೆಟ್ ಅಂಚ ಸ್ಟ್ಯಾಟಿಸ್ಟಿಕ್ಸ್ ಡೇಟಾ ಮನ್ಪೋ ಅಂಚ ಸೊ ಎಂಕುಲ್ಲ ಅಂಚನೆ ಕಂಬಲಾಡು ಅದುಪು ಆತನ ಬ್ಯಾತೆಟ್ ಅದುಪು ಈ ರೀತಿ ದಾದ ಇತ್ತ ಆಧುನಿಕ ತಂತ್ರಜ್ಞಾನ ಬಳಸುದು ಐಟ್ ದಾದ ಬೆತ ಟೈಪದ ಒಂದುಲು ಉಂಡು ಕ್ರಿಕೆಟ್ ಎಂಚ ಬೆತ ಟೈಪದ ಒಂದು ಮನ್ಪೇರು ಕ್ರಿಕೆಟ್ ಖಾಲಿ ದಕ್ಕುನ ಕೊಟ್ಟುನ ಆತಿ ಅಂಡ್ ಐನ್ ಎಂಚ ಸ್ಕೋರು ಗೀರು ಪೂರ ಮಂತದ್ದು ಒಂದು ಮನ್ಪ ಕಂಬಲಡ್ಲ ಅಂಚೆನೆ ಬೆತ ಸ್ಟ್ಯಾಟಿಸ್ಟಿಕ್ಸ್ ಯೂಸ್ ಮಂತದ್ದು ಐತ ಒಂಜಿ ಎಂಚಿನ ಐತ ಒಂಜಿ ಬೆತ 360 ಡಿಗ್ರಿನ ತೊಚ್ಪೋಗಲಿ ಸೊ ಅವು ಪಕ್ಕ ಬ್ಯಾತಕಲ್ ಇಟ್ಲ ಐತ ಪಕ್ಕ ಇಂಟ್ರೆಸ್ಟ್ ಮೂಡುದು ಐಕ್ಲ ಕಂಬಲಾಡ್ಲ IPL ದ ಟೈಪದ ಅದುಪು ಅತಂಡ ಆ ಟೈಪದ ಬರ್ಪುಣಿ ಐಕ್ಲ ಸ್ಪಾನ್ಸರ್ಶಿಪ್ ನಕಲು ನಮ್ಮ ಮಲ್ಲ ಮಲ್ಲ ಕಂಪೆನಿಲು ಮತ್ತು ಉಲ್ಲ ಅಕುಲು ಐಕ ಸ್ಪಾನ್ಸರ್ಶಿಪ್ ಕೊರ್ಪುಲ ಕಾವಡು ಕಂಬಲಾಗ ಸ್ಪಾನ್ಸರ್ಶಿಪ್ ಕೊರ್ಪುಲ ಕಾವಡು ಸೊ ಅಪ್ಪಗ ಮಾತ್ರ ಒಂದು ಬೆಲೆ ಬೊಕ ಯುವಕರೆಗಳ ಐತ ಬಗ್ಗೆ ವಿಶೇಷವಾದ ಕುತೂಹಲ ಮೂಡ್ರೆ ಮತ್ತ ಕಾರಣ ಹಾಕೊಂಡು ಒಂಜೆಲೆತ್ತಿ ಬೆಟ್ಟಿಂಗ್ ಆಂಡಲ್ಲ ಪರವಾಗಿಜ್ಜಿ ಬೆಟ್ಟಿಂಗ್ ಆಂಡಲ್ಲ ಅವು ಐಕೊಂಜಿ ಒಂಜಿ ಇಂಡಸ್ಟ್ರಿ ಬೆಳೆಯುಂಡು ಐಕೊಂಜಿ ಮಿತ್ತರ್ಮೆಗೆ ಪೋಪುಂಡು ಸೊ ಕಂಬಲ ಆದುಪ್ಪು ಚೆನ್ನಮನೆ ಆದುಪ್ಪು ಇಂಚಿನೇಕ ಪೂರ ಒಂದು ಮಂತದ ಬೊಕ ಐತ ಬಗ್ಗೆಲ್ಲ ವಿಡಿಯೋ ಗೇಮ್ ಬರ್ಪುಲಕ ಮಾತ ಆಪುನಂಚಿನ ಪರಿಸ್ಥಿತಿ ಬರ್ಪುನಿ ಐತ ಬಗ್ಗೆ ಸ್ಟ್ಯಾಟಿಸ್ಟಿಕ್ಸ್ 360 ಡಿಗ್ರಿ ಐತ ವಿಜುವಲೈಸೇಷನ್ ಬೋರ್ಡು ಅಪಕ ಮಾತ್ರ ಆಪುನಂಚಿನ ಕ್ರಿಕೆಟ್ ಬಂಡೆ ಎಂಚಿನ ಒಂಜಿ ಖಾಲಿ ಕುಟ್ಟುನ ಅಂಚಿನ ಗೇಮ್ ಎಂಚ ಮಲ್ಲ ಮಟ್ಟಗೆ ಪೋಂಡ ಕಂಬಲಲ್ಲ ಅಂಚೆನೆ ಮಲ್ಲ ಮಟ್ಟ ಕೊಂಡ್ರೆ ಸಾಧ್ಯ ಉಂಡು ಇತ ಪ್ರೋ ಕಬಡ್ಡಿ ಪೋಯಿಜ ಅಂಚೆನೆ ನೆಕ್ ಸಂಬಂಧಪಟ್ಟನೆ ಸರ್ ಯಾಕಡೆ ಯಾನು ಇತ್ತ ಕಂಬಳದ ಬಗ್ಗೆ ಎಂಚಿನ ಇಮೋಷನಲ್ ಸಂಬಂಧ ಉಂಡ ಅವು ತುಳು ಭಾಷೆ ಸಾಹಿತ್ಯದ ಬಗ್ಗೆಲ್ಲ ಬೋಡು ಒಂದು ಇತ್ತ ಕಂಬಳದ ಬಗ್ಗೆ ತುಳೆ ಕಂಬಳಗೂ ಅನುದಾನ ಗೆತ್ತೆಕ್ಕಿಯರು ಮೈಸೂರದ ದಸರಾಗೂ ಕಂಬಳನು ಕೊನೆಯರು ಒಂದು ಪೂರ ಸಾಧ್ಯ ಅಂಡಾಕ್ಲೆಗ್ ಅಂಡ ತುಳು ಭಾಷೆಗೆ ಬಂದಾಗ ಸಾಧ್ಯ ಆಪುಜಿದಾಯಗವು ಆ ರೀತಿದ ಒಂಜಿ ಇಮೋಷನಲ್ ಉಂದು ತುಳು ಭಾಷೆನ ಬುಳೆಪಾಡು ಬಂದಕ್ಕೆ ಇಜ್ಜಿ ಕಂಬಳಗುಂಡು ಕಂಬಳನು ಯಾನು ಈಗಳೇನತ್ತು ಕಂಬಳ ಕೊರ್ನ ಎಡ್ಡಾಂಡ್ ನಮ್ಮನೆ ಸಂಸ್ಕೃತಿ ಅವು ಆಂಡ ಅವೇ ಇಮೋಷನಲ್ ಅವೇ ಒಂಜಿ ಇಚ್ಛಾಶಕ್ತಿ ಉಂಡತೆ ಅವು ತುಳು ಭಾಷೆನ ರಾಜ್ಯ ಭಾಷೆ ಮಲ್ಪೊಡು ತುಳು ಭಾಷೆಗೆ 8ನೇ ಪರಿಚಯದ ಕೊರಡು ತುಳು ಭಾಷೆನ ಶಿಕ್ಷಣ ಕನ್ನಡ ಪನ್ಪಿನ ಆ ಇಮೋಷನಲ್ ಬರಡು ಅನ್ಪಿನ ಅವು ಬರೊಂದು ಇಜ್ಜಿ ಕಂಬಳಗೂ ಬರೊಂದುಂಡು ಕಂಬಳಗೂ ಚೂರು ವ್ಯತ್ಯಾಸ ಆಯ್ತು ಲಡಾಯಿ ಮಲ್ಪುವೇರು ಅವು ಮಲ್ಲ ಪಾತಿರುವೇರು ಸರ್ಕಾರದ ಅನುದಾನ ಕಂಬಳ ತಿಕ್ಕೊಂದುಂಡು ಕಂಬಳನು ದಸರಾವು ಕಂತೇರು ಕಂಬಳವು ಮಾತ ತಿಕ್ಕೊಂದುಂಡು ಯಾನು ಕಂಬಳದ ಬಗ್ಗೆ ಅಧ್ಯಯನ ಮಲ್ದಿನೇ ಐತ ಬಗ್ಗೆ ಎಂಕದಾಲ ಇಂದು ಇಜ್ಜಿ ಆಂಡ ಕಂಬಳ ಒಂಜಿ ತುಳುನಾಡದ ಒಂಜಿ ಕಲ್ಚರ್ ಯಾನ್ ಪನ್ಪಿನಿ ತುಳುನಾಡದ ಮಾತ ಕಲ್ಚರ್ಗಳ ತುಳು ಭಾಷೆಗಳ ತುಳು ಇಡೀ ತುಳುನಾಡದ ಸಂಸ್ಕೃತಿಗೆ ಆ ರೀತಿದ ಒಂಜಿ ಇಮೋಷನಲ್ ಟಚ್ ಕೊರ್ದು ಆ ಸರ್ಕಾರದ ಗಮನ ಅಲೆಬುಲಕ ಮಲ್ಪೋಡು ಉಂಟು ರಶ್ಮಿ ಇರಡಾಕೆ ಅನ್ನೋದಿಲ್ಲ ಶಾಲೆಯಲ್ಲಿ ಕೆಲವು ಶಾಲೆಯಲ್ಲಿ ಕಾಲೇಜಿಡು ವರ್ಷಗೊಂಜಿ ದಿನ ತುಳುತ ಕಾರ್ಯಕ್ರಮ ಮಲ್ಪೇರು ಆ ವರ್ಷಗೊಂಜಿ ದಿನ ಹೊಡೆದು ಅಂತ ಹೆಚ್ಚ ಮಲ್ತಂಡು ಎಂಚ ಪ್ರಯತ್ನ ಎಂಚ ಮಲ್ಪುಲಿ ಇರು ಗುರುಲಾದು ನಿರ್ಧಾರ ವರ್ಷಗೂ ಒಂಜಿ ದಿನ ತುಳು ಕಾರ್ಯಕ್ರಮನ ಮಲ್ಪು ನಾವು ಸಾಮಾನ್ಯ ಆದು ಪೋತುಂಡು ಇತ್ತೆ ವಿಶೇಷವಾದ ತುಳುತ ಮಿತ್ ಸಂಘ ಸಂಸ್ಥೆ ಎಲ್ಲ ಒತ್ತಡ ಪಾಡ್ದು ಒಂಜಾತ್ ಇಂಗ್ಲೀಷ್ ಪಾತೆರ್ನಂಚಿನ ಸಂಸ್ಕೃತಿ ಓಲುಂಡ ಅಂಚಿನ ವಿಶ್ವವಿದ್ಯಾಲಯಡವಡ್ ಖಾಸಗಿ ಶಾಲೆ ಕಾಲೇಜುಲೇಡವಡ್ ಒತ್ತಡ ಪಾಡ್ದು ಒಂಜಾತ್ ತುಳು ಕಾರ್ಯಕ್ರಮಲು ಆ ಪುಲಕ ಮಲ್ತದೇರು ಬೆಂತೇರು ಬೇತೆ ಸಂಘ ಸಂಸ್ಥೆಲು ಅಂಚಾದ ಮ್ಯಾನೇಜ್ಮೆಂಟ್ ಎಲ್ಲ ಒಂಜಾತ್ ಒತ್ತಡ ಪಾಡೊಂದು ಪ್ರತಿ ಕ್ಯಾಂಪಸ್ ಲೇಡ್ ತುಳು ಆಟಿದ ಪೊಲಬಾದುಪ್ಪು ಅಂಚಿನ ವಿಶೇಷ ಕಾರ್ಯಕ್ರಮ ತುಳು ಪಾತೆರ್ನಂಚಿನ ವಿಶೇಷ ಕಾರ್ಯಕ್ರಮ ಮಂತೊಂದುಪ್ಪು ನಾವು ಈ ಒಂಜಿ ಕಾರ್ಯಕ್ರಮ ಇರ್ನ ಪ್ರಶ್ನೆ ಪಿರರು ಪನೊಲಿ ಎಚ್ಚ ಮಲ್ಪುನೆ ಎಚ್ಚ ಮಲ್ಪೆರ ಪ್ರತಿ ಕಾಲೇಜುಡು ಅಂಚಿನ ಆಸಕ್ತರು ಉಪ್ಪೊಡಾಪುಂಡು ಇತ್ತೆ ನಮ್ಮ ತುಳು ಬಂದುಲು ಕುಲ್ಲುದು ಮುಲು ತುಲಿಪು ಮಲ್ತೊಂದುಲ್ಲ ಅಂಚಿನ ಆಸಕ್ತರು ಪ್ರತಿ ಕಾಲೇಜುಡು ತುಳುವೇರು ಉಲ್ಲೇರು ಪ್ರತಿ ಕಾಲೇಜುಡ್ಲ ನಮ್ಮ ಪ್ರಾದೇಶಿಕವಾದ ನಮ್ಮ ತುಳುನಾಡು ಎತ್ತುಂಡ ಅಕುಲು ಹೆಚ್ಚ ಒತ್ತಡ ಮ್ಯಾನೇಜ್ಮೆಂಟ್ಗೆ ಪಾಡೋಡಾಪುಂಡು ಸಂಘ ಸಂಸ್ಥೆಲ ಒತ್ತಡಲ ಆ ಮೂಲಕ ಬೂರ್ಲೆಕ ಆಂಡ ಖಂಡಿತವಾದಲ್ಲ ಒಂದು ನೆರವೇರುಣ್ಣು ಪಂದಿ ಎನ್ನ ಅಭಿಪ್ರಾಯ ಸೊಲ್ಮೆಲು ಈ ಸಾಹಿತ್ಯ ಸಂವಾದವನ್ನು ಮುಗಿಪನ ಚಿತ್ತನ ಪೊರ್ತು ಕೈತಲೆತ್ತದಂಡು ಒಂಜಾತ ಪ್ರಶ್ನೆ ಎತ್ತಂಡು ಪೊರ್ತಾಯಿ ಕನುಮಲ್ತು ಕೊರೊಂದುಜಿ ಬಡವದ ಬಡದುರಿಕೆಯನ್ನು ಸರಿಲಾತವನ್ನು ಚಿತ್ತನ ವಿಚಾರೋಡು ವಿಶೇಷವಾದ ಆರಂಜಿ ಆ ಕಡೆ ಚಿತ್ರಕೊರೆ ಚೆನ್ನದ ಮನೆ ಎತ್ತನು
ಚೆನ್ನದ ಮನೆಟ್ಟು ಒಂಜಿ ವಿಶೇಷ ಉಂಡು ಐತ ಬಗ್ಗೆ ಬೋರ್ತಿನ ಅಧ್ಯಯನ ಮಲ್ತಿನಾರು ಮುಲ್ಪ ಬರಿಟ್ಟುವರೆ ಡಾಕ್ಟರ್ ಗಣನಾಥ ಶೆಟ್ಟಿ ಅಕ್ಕಾರ ನಮ್ಮ ಇಲ್ಲಿ ಅಪ್ಪನಾಗ ಚೆನ್ನೈಗೆ ಬಂದಿತ್ತ ಐಟ್ ಏನ ಒಂಜಿ ರಡ್ಡು ಗೊಬ್ಬು ಮಾತ್ರ ಗೊತ್ತಿತ್ತೀನಿ ಅರಸು ಫೆರದನೆ ಪೈಕೆ ಬಂದು ನಂಚಿತ್ತಿನ ಅಂಡ್ ಐಟ್ಲ ಬಹುಶಃ ಕೈತಲ್ಲ ಮುಪ್ಪ ಮುಟ್ಟ ಗೊಬ್ಬಲೇನು ಗೊಬ್ಬರ ಸಾಧ್ಯ ಉಂಡು ಒಂದು 650 ಕೊಡ್ತಾರೆ ಐತ ಪಿರೋಡು ತಿರೋಡಿನ ಸಂಗತಿ ಒಂಜಿ ಲೆಕ್ಕಾಚಾರ ಉಂಡು ಆ ಚೆನ್ನದ ಮನೆಟ್ಲ ಒಂಜಾತು ವಿಶೇಷವನ್ನ ಲೆಕ್ಕಾಚಾರ ಒಡೆಮುಟ್ಟ ಮಣ್ಣೆ ಕಿಚ್ಚ ಒಂಜಿ ಮಾಹಿತಿ ತಿಕೊಂಡು ಐಟು ಭವಿಷ್ಯಲ ಬನೊಂದಿತ್ತೆರಿಗೆ ಚೆನ್ನದ ಮನೆ ತೋಣುಂದಾಂಡ ಮಿತ್ತಡಿ 7 ಗುರಿ ತಿರ್ತಡಿ 7 ಗುರಿ ಉಂಡು ಒಟ್ಟು 14 ಗುರಿ ಉಂಡು ಅವು ತಿಂಗೊಲ್ದ 14 ದಿನ ನಡುಟೊಂಜಿ ದಂಡುಂಡು ಅವು ಸಂಕ್ರಾಂತಿ ಕೃಷ್ಣ ಪಕ್ಷ ನಮ್ಮ ಶುಕ್ಲ ಪಕ್ಷ ಅಂತ ಮನ್ ಪೈತ ಬರಿಟ್ಟು ಮಂಜೊಟ್ಟಿ ಬಣ್ಣಂಚಿತ್ತಿನ ಜಾಗವು ಪುಣ್ಣಮೆಲ ಅಮಾಸೆಲ್ನ ಪ್ರತಿನಿಧಿಸೋಣಿಗೆ ಐತ ಆಧಾರೋಡು ಒಂಜಾತ ಲೆಕ್ಕಾಚಾರ ಮಲ್ತದು ಭವಿಷ್ಯಲ ಬಣ್ಣಂಚಿತ್ತಿನ ಕೆಲಸಲ ಚೆನ್ನದ ಮನೆ ಟಾತನದು ಬನ್ಪೇರು ಆಡು ಮೂಜಿ ಜನ ಮಸ್ತ್ ಜನ ತೆರಿದಿನ ಕಲ್ಲ ನಟ್ಟು ಈ ಮೂಜಿ ಜನ ಅಕಲ್ಲ ವಿಚಾರನು ಪಣ್ಣುಂಡೇರು ಅಕಲ್ನ ಬಾಯಿಗೆ ಕೋಲ್ಪಣ್ಣ ಕೆಲಸ ನಾನು ಮಲ್ತೆ ಮಲ್ತಿನೆಟ್ ದಾದಂಡಲ ಯಥೋಸೆತ್ತು ನನ್ನ ದಯದಿಡ್ ಸಂದು ಪತ್ತಂದೆ ಮಾಪು ಕೊರ್ಲೆ ಪಂದು ಬಂದು ಮೊಕ್ಕಲಿಗೆ ಮೂಜಿ ಜನಕ್ಕೆ ಅಂಜನೆ ಕೇನೆ ನಿಕಲೆ ಮಾತೆರಗ್ಲ ಒಂಜೇ ಪಾತೆರಡು ಉಡಲಗಂತದ್ದು ಸೊಲ್ಮೆನೆ ಸಂದಾದು ಈ ಒಂಜಿ ಸಾಹಿತ್ಯ ಸಂವಾದನು ಮುಗಿತಲ್ ಮಲ್ತಂದಲ್ಲ ಸೊಲ್ಲು ಚಾವಡಿ ಪುನಚಿತ್ತನ ಗೇನದ ಬಂಡಾರೊಲೆಗೆ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ತುಳುವೆರೆ ಬೆನ್ನಿಗೆ ಉಮೇದು ಕೊರಡು ತುಳುವ ಭಾಷೆದ ನಾಕೋಸಿ ಬುಡ್ದು ಬಿಡೋಡು ತುಳು ಭಾಷೆ ಬುಲಿಚಿಲ್ಗೆ ರಾಜಕೀಯ ಬಲಬೋಡು ತುಳುವ ತುದೆಕುಲು ತಿರ್ಗೊಂದುಂಡು ಕಾಯೊಂದುಂಡು ಆಜೊಂದುಂಡು ಮುಂದಕ್ಕೆ ಎಚ್ಚರ ಆಲೆಂದು ಪನ್ನೊಂದು ತುಳುವೆರೆ ತಾಟಿದ ಸ್ವರ ಗಟ್ಟಿ ಆವಡು ಪನ್ಪಿನ ಚಿತ್ತನ ಉಡಲ ಧ್ವನಿ ಈ ಚಾವಡಿ ಪುನಚಿತ್ತನ ನಮ್ಮ ಮೂಜಿ ಪಾಂಡಿತ್ಯನ ದಿಂಜಿನ ಚಿತ್ತನ ಪಂಡಿತರೆಡ್ದು ಲೇಸನ ಮಾನಾಯಿನ ಚಿತ್ತನ ಎಂಕಲ್ನ ತಮೆರಿ ನವೀನಣ್ಣನ ಉಡಲ ಬಾಮೊಡ್ದು ಬಾರಿ ಪೊರ್ಲುದ ಒಂಜಿ ತುಲಿಪು ಮೂಲು ನಡತಂಡು ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ದಯಮಲ್ತದ ಕೂಟದ ತುಳುವೆರೆ ಚಾವಡಿದ ಗುರ್ಖಾರ್ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೇಕಲು ಸುರುಕಾದ ಗಣನಾಥ ಎಕ್ಕಾರ್ರೆಗೆ ನೆಂಪುದ ಕಾಣಿಕೆ ಸಂದಾಯಿತ ಮಲ್ಪೋಡು ಪಂಡಕ್ಕೆ ನೊಂದುಲ್ಲ ಏನಿತ್ತ ದಿನ ನಡತಿನ ಚಿತ್ತನ ಈ ಪೊರ್ಲುದ ತುಳು ಸಾಹಿತ್ಯ ಸಂವಾದದ ಈ ಪೊರ್ಲ ಲೇಸಣ ನಡಪಾಯಿನ ಚಿತ್ತನ ಹಿರಿಯಾರು ಪೆರಿಯಾರು ಗಣನಾಥ ಎಕ್ಕಾರು ಅಂಚನೆ ರಶ್ಮಿ ಅಮ್ಮೆಂಬಳ ಶ್ರೀಮತಿ ರಶ್ಮಿ ಅಮ್ಮೆಂಬಳ ಮೆರೆನ ಮಾನಾವಡು ಈ ಪೊರ್ತೊಡು ದೂರದ ಊರುಡ್ದು ಪತ್ತಿನ ಚಿತ್ತಿನ ಗಣನಾಥ ಎಕ್ಕಾರು ಮೇರೆಗೆ ಈ ಪೊರ್ತೊಡು ಚಾವಡಿದ ಗುರ್ಖಾರು ಅಂಚನೆ ಮಾನ್ಯಾದಿಗೆದ ಗುರ್ಖಾರು ಅಂಚನೆ ಕಾರ್ಯಾಂತೆ ನಕಲು ಅಂಚನೆ ರಶ್ಮಿ ಅಮ್ಮೆಂಬಳ ತುಳುನಾಡ್ದು ಬತ್ತದ ಇನಿ ಬೆಂಗಳೂರುದ ಈ ಬುಡುಡು ತನ್ನ ಗೇನದ ಚಾತುರ್ಪುಡು ಇತ್ತಿನೇನು ಈ ಮೂಲು ಚಾವಡಿಡ ಬೆರ್ಕಿನ ಚಿತ್ತಿನ ರಶ್ಮಿ ಅಮ್ಮೆಂಬಳ ಬೆರೆಗೆ ಬಿಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಅಚ್ಚನೆ ಪೊರ್ಲ ಲೇಸನ ಮಾನಾಯಿನ ಚಿತ್ತಿನ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೆಗೆ ಈ ಪುರ್ತುಡು ಮಾನ್ಯಾದಿಗೆ ಚಾವಡಿದ ತುಳುವೆರೆ ಚಾವಡಿ ಬೆಂಗಳೂರದ ಗುರ್ಖಾರ್ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕುಲು ಮಾನ್ಯಾದಿಗೆದ ಗುರ್ಖಾರ್ಲು ಪುರುಷೋತ್ತಮ್ ಚೆಂಡ್ಲ ಮಲ್ಲ ಕಾರ್ಯಂತೆರು ರಘುವೀರ್ ನಾಯಕ್ ನಮ್ಮ ಟಿವಿದ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಬೆರೆಗೆ ಬಿಡು ಉಡಲ್ದ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ವಿಕಾಸ್ ಅಳಪೆ ಬೆರೆಗೆ ಈ ಪುರ್ತುಡು ಪೊರ್ಲುಡು ತನ್ನೊಲ ಇತ್ತಿನ ಚಿತ್ತನ ತನ್ನ ಬಾಮೊಡು ಇತ್ತಿನ ಚಿತ್ತಿನ ವಿಚಾರನು ಪೊಲಬನು ತೆರಿಪಾಯಿನ ಚಿತ್ತಿನ ವಿಕಾಸ್ ಅಳಪೆ ಬೆರೆಗೆ ಸೊಲ್ಮೆನ ಸಂದಾಯಿತದ ಒಟ್ಟಿಗೆ ಈ ಕಾಣಿಕೆನ ಸಂದಾಯಿತ ಮಲ್ತೊಂದುಲ್ಲ ದಿನ ಎದ್ದು ಕರಿಣ ನಾಡಲ ಈ ನೆಂಪಾದು ಒರಿಯೋಡು ಇನಿ ಮುಲ್ಪ ಬಿರ್ಕಿನ ಚಿತ್ತಿನ ವಿಚಾರ ದಾರೆಲು ಅವು ತುಳುವೆರ್ನ ಉಡಲ್ಡು ಇಪ್ಪೊಡು ಆ ಮೂಲಕ ಅವು ಬೆನ್ನಿದ ರೂಪನು ಪರೆಯೋಡು ಪಂಪಿನ ಚಿತ್ತಿನ ಉಡಲಾಸೆದ ಒಟ್ಟಿಗೆ ತುಳು ಸಾಹಿತ್ಯ ಸಂವಾದ ಈ ಲೇಸನು ಮುಗಿತೊಂದುಲ್ಲ ಸೊಲ್ಮೆಲು.